ಇತ್ತೆ ಸಭಾ ಕಾರ್ಯಕ್ರಮ ಉದ್ಘಾಟನೆ ಸ್ವಾಮೀಜಿಲು ಶಾಸಕರು ನಮ್ಮ ನರಿಗಾನ ಕಂಬಳ ಸಮಿತಿಯ ಗುರಿಕಾರರು ಐಕೆ ಗ್ರಾಮದ ಒಂಜಾತಿ ಜನಕುಲು ಸೇರ್ನಂಚಿನ ಕಂಬಳ ನರಿಗಾನ ಕಂಬಳ ಬದು ಕಲೆ ಆದಿ ಕಂಬಳಾಯಿನ ಇತಿಹಾಸವನ್ನು ತಂಡ ಲಕ್ಷಸಂಖ್ಯೆಯನ್ನ ಸಾರಥ್ಯ ಮಿತ್ತಕೋಡಿ ಪ್ರಶಾಂತ್ ನರಿಂಗಾನ ಕಂಬಳೋತ್ಸವದ ಕುರ್ಲು ದಿಂಜೊಂದುಂಟು ಇತ್ತೆ ದೀಪ ಬೆಳಗಾರಲಿ ಸ್ವಾಮಿಲು ಮಾತ ಕಾರ್ಯಾಧ್ಯಕ್ಷರು ಅಂಜಲಿ ಅಧ್ಯಕ್ಷರು ಮಾತಿರ್ಲ ಒತ್ತು ಸೇರಿಗೆ ಟೀಮ್ ಕರೆಕ್ಟ್ ಆಗಿ ಮೇಂಟೈನ್ ಮಾಡ್ತಾರಲ್ಲ ಊರ ವ್ಯವಸ್ಥೆ ಸರಿಯಾದ ನಡಪುಂಡು ಆ ಜವಾಬ್ದಾರಿ ನಿಕ್ಕಲು ಬಿತ್ತು. പോലെ ವೇದಿಕೆಡೆ ಏರೆ ಮಾತ್ರ ತೋಜೋಡು ದಾಸೋಡ ದಯಮಂತ ಬಲೆ ದಯಕೆಡದಂಡ ಒಂಜಿ 16 ಗಂಟೆ ಲೋಕ ಪೊಲೀಸ್ ಸರ್ಪಗಾವಲು ರಕ್ಷಣೆ ಉಂಟು ಮೂಲು ಸಿಎಂ ಬರದಿಲ್ಲ ಅಂಚಾದ ಬೊಕ್ಕ ಏರಿಗಳ ಬಿತ್ತು ಬರ ಅವಕಾಶ. ನರಿಗಾನ ಕಂಬಳೋತ್ಸವ 2025 ಒಂದನಕ್ಕೆ 3ನೇ ವರ್ಷದ ಕಂಬಳೋತ್ಸವ ಬಾರಿ ಪೊರ್ಲದ ಲೇಸಿಗೆ ಪ್ರಾರ್ಥನೆ ವಿಶೇಷವಾದ ಜನ ಪ್ರಾರ್ಥನೆ ಕಟೀಲು ಮೇಳದ ಆಂಜನೇಯ ಮೇಳದ ಭಾಗವತರು ಪ್ರದೀಪ್ ಕುಮಾರ್ ಗಟ್ಟಿ ಮದ್ದಲೇಡು ಅಂಜನೆ ಇರ ಮನುಷ್ ಶೆಟ್ಟಿ ಪಾವಂಜ ಮೇಳದಾರು ಎಲ್ಲೆ ಪರಡೆ ಮಲ್ಲ ಪುದಂತಿದ್ದಿನಾರು ಭಾಗವತಿಗೇಡು ಯುವ ಪ್ರತಿಭೆ ಜವನೆ ಬಾಲಸುಬ್ರಹ್ಮಣ್ಯ ಈ ಒಂಜಿ ಪ್ರಾರ್ಥನೆ ಪಾಲ್ಪಡೆಯರಲಿದೆ. ಮೆತ್ತಕೋಡಿ ಪ್ರಸಾದ್ ಕಾಜೇರಿ ಕಾರ್ಯಾಧ್ಯಕ್ಷರಿಗೆ ಆಸೆ ಇರ್ತದೆ ಪ್ರಾರ್ಥನೆ ಬೇತನೆ ಶ್ರೀ ನಮಃ ಗಜಮುಖ ನಿನ್ನ ಪಾದವನಿನಿವೆ ನಮ್ಮ ಕಂಬಳ ಬನ್ನಿ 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 ಬಂಧುಗಳೇ ನಮ್ಮ ಕಂಬಳ ಬನ್ನಿ ಬಂಧುಗಳೇ ನಮ್ಮ ಕಂಬಳ ನಮ್ಮ ಕಂಬಳ ಮಣ್ಣಿನಾಟ ಸುಖದ ನೋಟ ಇರಲಿ ಬೆಂಬಲ. ಮಣ್ಣಿನಾಟ ನೋಟ ಗಿರಣಿ ಬೆಂಬಳ. ಶ್ರೀ ಪ್ರಶಾಂತ ಕಾಜವರ ದಕ್ಷಮತಿ ಗತಿ, ಶ್ರೀ ಪ್ರಶಾಂತ ಕಾಜವರ ದಕ್ಷಮತಿ ಗತಿ, ಆಪ್ತರಾಗಿ ಸೇರಿದರಿಲ್ಲಿ ಘನಸಭಾಪತಿ, ಆಪ್ತರಾಗಿ ಸೇರಿದರಿಲ್ಲಿ ಘನಸಭಾಪತಿ. ಲವಕುಶರ ಹೆಸರುಗಳ ಜೋಡು ಕರೆಯಲಿ, ಲವಕುಶರ ಹೆಸರುಗೊಂಡ ಜೋಡು ಕರೆಯಲಿ, ಲವಲವಿಕೆಯ ಸರಸ ರಭಸ ಸ್ವರ್ಗ ಧರೆಯಲಿ. ಕಂಬಳ ಬನ್ನಿ ನರಿಂಗಾನ ಕಂಬಳ, ಆಪ್ತರಾಗಿ ಸೇರ್ದರಿಲ್ಲಿ ಘನಸಭಾಪತಿ, ನಮ್ಮ ಘನಸಭಾಪತಿ ಯುಡಿಗಾಲರವರೇ. ಕಂಬಳ ನರಿಂಗಾನ ಕಂಬಳ. ಬಂಧುಲೆ, ಈ ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಮಿತ್ತಕೋಡಿ ಪ್ರಶಾಂತ್ ಕಾಜಿಯವರು ಒಂಜಿ ಆಸೆ ಇತ್ತೇನೆ. ಈ ಕಂಬಳಗ ಬರ್ಪಣಗಳಿನ ವಿಶೇಷವಾಯಿನ ಒಂಜಿ ಶೈಲಿಡ್ ಲೆಪ್ಪೊಡುದು, ಪ್ರಾರ್ಥನೆ ವಿಶೇಷವಾದ ಉಪ್ಪೊಡುದು. ಅಂಚಾದ ಮಯೂರ್ ನಾಯಿಗ ಮೇರೆಗೆ ವಿಶೇಷವಾಯಿನ ಒಂಜಿ ಟ್ಯಾಲೆಂಟ್ ಉಂಟು. ಅರಡ ಸಾಹಿತ್ಯ ಬರೆಪಾದು ಮನುಷ್ ಶೆಟ್ಟಿ ಪಾವಂಜ ಮೇಳದ ಕಿರಿಯ ಭಾಗವತಿರು, ಅರಡ ಪದ ಪನ್ಪಾದು ಕಟೀಲು ಮೇಳದ ಆಜನೇ ಮೇಳದ ಭಾಗವತಿಯರು ಪ್ರದೀಪ್ ಕಟ್ಟೆರಡ ಮದ್ದಲೆಡಿ ಬಾಲಸುಬ್ರಹ್ಮಣ್ಯರು ಯುವ ಕಲಾವಿದರು ಅರ್ಣ ಚೆಂಡೆಡೆ ಇವೊಂಜಿ ಪೊರ್ಲುಡೆ ಪತ್ತಿಂಜಿ ಮಾತ ಕಂಬಳಾಭಿಮಾನಿ ಎದ್ಕೊಂದುಲ್ಲೇರು. ದನ ಕಾರ್ಯಾಧ್ಯಕ್ಷ ನಿಲೆಟ್ಟು ಬತ್ತಿ ಸೇರಿಂಜಿ ಮಾತ ಬಿನ್ನೆರೆನು ಪ್ರಾಸ್ತಾವಿತ ಒಟ್ಟುಗು ಸ್ವಾಗತ ಮನ್ಪೆಲ್ಲರು ಮೋಕೆ ಎದ್ಕಿರಲಿರು ನಮ್ಮ ಕಾರ್ಯಾಧ್ಯಕ್ಷರು ನವಾಜ್ ನರಗಣ್ಣ ದಯವಿಟ್ಟು ಒಂಜಾತ ದಾಖಲೆಗೆ ಸೇರಿದಿಲ್ಲ. ಸುರುತ್ತ ವರ್ಷ 188 ಏರು ಮೂಲತ ಪಂತೋಡು ಪಾಲ ಪಡೆದ ದಾಂಡ 2ನೇ ವರ್ಷ 204 ಏರು ಕುಲಿತ್ತ ಒಂಜಿ ಕರೆ ನಿರ್ಮಾಣ ಆಪುಂಡ ಕನಿಷ್ಠ ಒಂಜಿ ಒಂಜಿ ವರ್ಷ ಉಂಟು. ಐಕೊಂಜಿ ಯೋಜನೆ ಯೋಚನೆ ಮಸ್ತ್ ಉಂಡು. ಆಂಡ ನಮ್ಮ ಸಭಾಧ್ಯಕ್ಷರು ಮಂಗಳೂರು ಕ್ಷೇತ್ರ ಜನಪ್ರಿಯ ಶಾಸಕರು ಈ ಕಂಬಳ ಸಮಿತಿ ಅಧ್ಯಕ್ಷರು ಶ್ರೀಮಾನ್ ಯುಟಿಕಾದರ್ ಸರ್ ಆರೊಂಜಿ ಟೀಮ್ ಮಾಡ್ತೀರಿ. ಆ ನೇತೃತ್ವನ ಮೆತ್ತಕೋಡಿ ವೆಂಕಪ್ಪ ಕಾಜವೇರ್ನ ಗೌರವಾಧ್ಯಕ್ಷತೆಯಡಿ ಮೆತ್ತಕೋಡಿ ಪ್ರಶಾಂತ್ ಕಾಜವೇರ್ನ ಸಾರಥ್ಯ ಆ ಧೈರ್ಯೊಡೆ ಕರೆ ಆದ ಒಂಜಿ ತಿಂಗೊಲ್ದಲೈ ಮೂಲ ಕಂಬಳ ಆತಂಡು ಬಾರಿ ಪುಗರ್ಲ ಬತ್ತಂಡು ಮಲ್ಲ ಕರೆ ಪನ್ಮಣ ಪುದರ್ ನಂಗೆ ದಿಕ್ಕಂಡು. ಅಂಜನೆ 2ನೇ ವರ್ಷಡೆ ಎಲ್ಲೆ ಒಂಜಿ ಅವಧಿಡು 204 ಏರು ಗಿಡೆಯರೆ ಸಾಧ್ಯ ನಂಜಿನ ಕರೆ ಪನ್ಮಣ ಪುದರ್ಲ ಈ ನರಿಂಗಾನ ಕಂಬಳ ಬತ್ತಂಡು. ಒಂದು 3ನೇ ವರ್ಷದ ನರಿಂಗಾನ ಕಂಬಳೋತ್ಸವ. ನವಾಜ್ ನರಿಂಗಾನ ದಯವಿಟ್ಟು ವೇದಿಕೆ ಬರಬೇಕು. ನರಿಂಗಾನ ಗ್ರಾಮ ಪಂಚಾಯತ್ ಪೂರ್ಣ ಪ್ರಮಾಣದ ಸಹಕಾರ. ಒಂಜಿ ಕಾಲುಡು ಮೂಲು ಬೇತೆ ಬೇತೆ ಜಾನುವಾರುಲು ಅಂಜನೆ ಪಿಲಿ ಬಲಿಪುನ ಜಾಗ ಇತ್ತು. ಅಂಚಿನ ಪುದರ್ದ ಪಿಲಿತ್ತ ಮಾಟಿತ್ತನ ಜನ ಈ ಒಂಜಿ ಮೋರ್ಲ ಬೋಳ ಇನಿ ಲೋಕೋರ್ಮೆ ನರಿಂಗಾನ ಕಂಬಳೋತ್ಸವದ ಮೂಲಕ ಆ ಪುದರ್ಡು ಜನಕುಲೆ ಗೊತ್ತಾವಂದುಂಡು ನರಿಂಗಾನದ ಒಂಜಿ ಪುದರ್ ಏತ್ ಮಲ್ಲ ಪಂಡು. ಇನ್ನು ನರಿಂಗಾನ ಪಂಡಿ ಸಾತಿಗೆ ಕಂಬಳಗೆ ಮಲ್ಲ ಪುದರುಂಡು. ಒಂದು ಒಂಜೇ ಒಂಜಿ ಯೋಜನೆ ಅತ್ತು ಸುಮಾರು 14 ಎಕರೆ ಜಾಗಡೆ ಮಲ್ಲ ಯೋಜನೆ ಪಾಡುದುಂಡು. ನಮ್ಮ ಶಾಸಕರ ಯೋಜನೆ ಉಂಡು ಅವಿನ ಆರೆ ಪನುವಿರು ಈತ ಮಲ್ಲ ಜಾಗಡೆ ಕರಿಸಾರಿ ಒಂಜಿ ಬರಿಟ್ ಪಾಯೆತ್ತನು ಅವೇನು ಪೂರ ಸಂಪೂರ್ಣವಾದ ಸುಮಾರು 17 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದೆ ಅವೇನು ನಿಗಿತ್ತಿದೆ. ಈ ಸಾರಿ ಎರುತಕ್ಲ ಬತ್ತಿರ್ನಲ್ಲ ಯಜಮಾನರು ಬತ್ತಿರ್ನಲ್ಲ ಒಟ್ಟುಗಿತ್ತನಾಗ ಬತ್ತಿರ್ದಂಡ ಆ ಎರುನು ಮೋಕಡೆ ಸಾಂಕುಳಾಗ ಬತ್ತಿರ್ದಂಡ ಅಕ್ಲೆ ಒವೇ ಒಂಜಿ ತೊಂದರೆ ಆರೆ ಪಲ್ಲಿ ಪಂಡದ ಅವಳು ವ್ಯವಸ್ಥೆ ಮಲ್ತದ. I ತೊಟ್ಟುಗೊಂಜಿ ಎಂಗಳ ವಿನಂತಿ ಎರುತ್ತ ದನಿನಕ್ಲೆಗೆ ಬತ್ತಿನಗಲಿ ಒಟ್ಟು ಸೇರಿನಗಲಿ ಅವಳು ದೈ ಉಂಡು ಜಲಾನ ಇಲಾಖೆ ಕೃಷಿ ಇಲಾಖೆ ಅಕಲ್ ವ್ಯವಸ್ಥೆ ಮಂತ್ರಿಗಳು ದಯಮಂತ ಐಕಿ ಒಂಜಿ ಚೂರದ ಬೇನ ಒಂದು ಲೆಕ್ಕ ತೂವಲ್ಲಿ ನನ್ನ ಪತ್ತಿಂಜಿ ಮಾತ ಬಿನ್ನೆರೆಲ್ಲ ತಿರುವಾಯಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳು ಸರ್ ಓಲಿತ್ತರನ್ನ ಸರ್ ಬಿತ್ತ ಚಾವಡಿ ಬರೋಡು ಸರ್ ಎಂಗಲ ಮಹಾನ್ ಪೋಷಕರು ಸುರತ ಕಂಬಳದಿಂಚ ಎಂಗಳಿಗೆ ಮಲ್ಲ ರೀತಿಯಲ್ಲಿ ಸಲಹೆ ಸಹಕಾರ ಕೊಡು ನಿತ್ಯ ನಿರಂತರವಾದ ನರಿಗಾನ ಕಂಬಳ ಯಶಸ್ಸುಡು ಇರ್ನಲ ಮಲ್ಲ ಪಾಲುಂಡು ದಯಮಂತ ಸರ್ ಇರು ಮಿತ್ತ ಚಾವಡಿದಿಂಚ ಬರೋಡು ಪಂಡು ಕಾರ್ಯಾಧ್ಯಕ್ಷರಿಗೆ ನವೀನ್ ಚಂದ್ರ ಆಳ್ವ ತಿರುವೆಯಲ್ಲಿ ಗೊತ್ತು ಕಂಬಳದ ಯಜಮಾನರು ದಯಮಂತ ಇರು ಮಿತ್ತ ಚಾವಡಿದಿಂಚ ಬರೋಡು ಸರ್ ಅಂದಿ ಖಂಡಿತ ಅರ್ನ ದಕ್ಷತೆ ಅವಳು ಇತ್ತಿನದವರ ಸರಿಯಾದ ಸಮಯಕ್ಕೆ ಕಂಬಳ ಶುರು ಹಾಕೊಂಡು ಸರಿಯಾದ ಸಮಯಕ್ಕೆ ಕಂಬಳ ಮುಗಿಪಣ್ಣ ಕೀರ್ತಿ ಅರಿಗುಂಡು. ಇಲ್ಲಿತ ಈ ಒಂದು ವಿಶೇಷ ಪ್ರಾರ್ಥನೆ ಮಂತ್ರಂಜಿನ ಪ್ರದೀಪ್ ಕಟ್ಟಿ ಕೊಣಾಜೆ, ಅಂಜನೆ ಮನ್ವಿತರೈ ಭಾಗವತಿರು, ಅಂಜನೆ ಬಾಲಸುಬ್ರಹ್ಮಣ್ಯಂ ಚೆಂಡೆಡು ಮುಕ್ಲೆಗೆ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪಡ್ದು ಕಾರ್ಯಾಧ್ಯಕ್ಷ ಕೇನೊಂದಿಲ್ಲ ಅವೆಟ್ಟೆ ಕಜೋಡ್ ಪಾಡ್ಲಿ ಅಂಜನೆ ಅವಳು ದೈ ಉಂಡು ರಡ್ಡು ಸಾರ ದೈ ಉಂಡು ದಯಮತ್ತದ ಏರುತ್ತ ಯಜಮಾನರಲ್ಲಿ ನಿಕಲ ಬೇಳೆದ ಒಂಜಿ ಪಂಡ್ರಿಲ್ಲಿ ವಾ ಕಾರಣಗಳ ದೈಕ್ ಒಂಜಿ ಬೇನ ಅಂದ್ರೆ ತೋಟಿಲ್ಲ ಅಂಜನೆ ಏರು ಬತ್ತಿ ಸಾತಿಗೆ ಅಂಬಿ ಪಾಡುಂಡು ದಯಮತ್ತದ ಬೇಲದಕಲ ಪಂಡಿರ್ದಂಡ ಅಂಬಿನ ಕೊಣದು ಆ ದೈತ ಮೊದಲಿ ಪಾಡಿರ್ದಂಡ ಎಲ್ಲ ಮಲ್ಲ ಫಸಲ್ ಬನ್ನಗ ಅವೆತ್ತ ಆ ಸಂತೋಷಡು ದಿಕ್ಕಲೆಲ್ಲ ಪಾಲುಂಡು ಪಂಡಿನ್ನುವ ನನ್ನ ಕಾರ್ಯಾಧ್ಯಕ್ಷರ ನಿಲ್ಲಿಟ್ಟು ಈ ಒಂಜಿ ಕೂಟ ನೀತು ಪೊರ್ಲು ನಡಪಾಯನ ದಿನ ಕೀರ್ತಿಗೆ ಪಾತ್ರ ಮಿತ್ತಕೋಡಿ ಪ್ರಶಾಂತ್ ಕಾಜವೀರು ಪತ್ತಿಂಜಿ ಬಿನ್ನೇರಿನ ಮೂಕಿಡೆ ಎತ್ಕೊರಲಿರು ಸರ್ ಇರಿನ ಮಾತರಿಲ್ಲ. ನಮಸ್ಕಾರ. ಯಾನ ನಮ್ಮನಂಚಿನ ಕುರ್ನಾಡದ ಸೋಮನತೇಶ್ವರಗೆ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ತದೆ. ಈ ಭಾಗದ ದೈವಬಕ್ಕ ದೇವರನ್ನ ಪಾದಗೂ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ತದೆ. ಬೇತೆ ಜಾತಿ ಧರ್ಮದ ಚರ್ಚ್ ಬಕ್ಕ ಮಸೀದಿದ ಸಾನ್ನಿಧ್ಯಕ್ಕೂ ತರತಗ್ಗವಂತ ಮೂರನೇ ವರ್ಷದ ಲವಕುಶ ಜೋಡುಕರ ಕಮಲ ಇನಿ ಒರ್ಮ ಗಂಟೆಗೆ ಸರಿಯಾದ ನಮ್ಮ ಕರಿಣ ವರ್ಷ ಈ ಭಾಗದ ಮಾಗಣದ ತಂತ್ರಿವರಿಯರ್ನ ಮುಖ್ಯನ ಕಮಲ ಉದ್ಘಾಟನೆ ಮಲ್ತಿತ್ತ. ಬಾರ್ಯಾತ್ ಸುಸೂತ್ರೋಡು, ಬಾರ್ಯಾತ್ ಗೌಜಿಡು, ಬಾರ್ಯಾತ್ ಹೂವೇ ಅಡೆತಡೆ ಚೆಂದ ಕಮಲ ನಡುತ್ತದೆ. ಈ ಸರ್ತಿ ಕಮಲ ಎಂಚ ಮಲ್ಪಣಿಯಿಂದ ಪನ್ನಗ ಎಂಗಲ್ನ ಶಾಸಕರು ಒಂಜಿ ಪಾತೆರ ಬಂಡೇರು ಈರು ಒಂಜಿ ಸ್ವಾಮಿ ನಿಲೆತ್ತದೆ ಕರೆ ಉದ್ಘಾಟನೆ ಮಲ್ಪೋಡು ಯಾನ ಪಂಡೆ ಈರು ಏರು ಪನ್ಪುರ ಸ್ವಾಮಿ ಇರಗೆ ಏರು ಇಷ್ಟೊಂಡು ಇರ್ನ ಈರು ಯತೀಸ್ ಇತೈಸ್ ಬಂದು ಏರು ಪನ್ನಗ ಆರು ಮಾನಿಲ ಧಾಮದ ಸ್ವಾಮಿಲ್ನ ಪುದರ್ನ ಪ್ರಸ್ತಾಪನೆ ಮಾಡ್ತೇವೆ. ಎರಡ ಕಮಲಕರ್ನ ಬೆರಿಕೆ ಸ್ವಾಮಿಲೆಗೆಲ್ಲ ಇಂಕ್ಲ ಒಂಜಿ ವೇದಿಕೆ ತಿಗಳು ಕಾಜವೇರ ಕಮಲ ಮಲ್ಪಾಯರ ದಾದ ಇರ್ನದಲ್ಲ ಸುದ್ದಿಜ್ಜಿ ಬಂಡೇರು ಸ್ವಾಮಿಲೆ ಇರನೆ ಲೆಪ್ಪುಡು ನಿತ್ತಲು ಎಂಗೆಲ್ಲ ಮಾಗನದ ತಂತ್ರಿನೊಂಜಿ ಲೆಪ್ಪುನ ಎನ್ನ ತೀರ್ಥರೂಪೇರು ಬಾರಿ ಮುಟ್ಟದ ವ್ಯಕ್ತಿ ಅರೆಗೆ ಮುಟ್ಟದ ವ್ಯಕ್ತಿ ವಾರಗೊಂಜಿ ಸರ್ತಿ ಫೋನ್ ಮಂತದ ಪಾತ್ರ ಒರೆ ತಂತ್ರಿನ ಲೆಪ್ಪುಡು ಒಂದು ಎನ್ನ ತೀರ್ಥರೂಪೇರ ಆದೇಶ ಕೊರ್ನಾಡಿದ ಆತ್ರ ಇರನೆ ಬರ್ಪಿ ವರ್ಷ ಯಾನ ಕಾರ್ಯಕ್ರಮ ಲೆಪ್ಪ ಎಂದ್ಪಂಡೆ ಐಕು ಒತ್ತಾದ ಎಂಗಲ ಶಾಸಕರು ಅರೆಲ್ಲ ಬರಿಯಾರ ಪಂಡರು ಸ್ವಾಮಿಲೆಗೆ ಯಾನ್ ಇರಗೆ ಟೈಮ್ ಉಂಡ ಕೇಂಡ ಒಂಜಿ ಸರ್ತಿ ಇರ್ನ ಕ್ಷೇತ್ರಕ್ಕೆ ಬರಡು ಕ್ಷೇತ್ರ ಬರುಡು ಏರು ಉಲ್ಲರಾನ್ ಕೆನ್ನಗ ಏರು ಬಣ್ಣಗ ಈರ್ನ ಕಾರ್ಯಕ್ರಮನ ಬುಡ್ದು ಉಂತುವೆ ಏರು ಏತು ಪೊರ್ತು ಬರ್ಪರ್ ನಂಡಲ ಎಂಗ ಅರ್ಧ ಗಂಟೆ ದುಂಬು ಬಲ್ಲೆ ಯಾನ್ ಉಂತುವೆ ಪಂಡೇರು. ಯಾನ್ ಆ ಸಂದರ್ಭ ಪೋದು ಸ್ವಾಮಿಲಿಗೆ ಆಹ್ವಾನ ಮಂತೆ ಸ್ವಾಮಿಲಿ ಭಾರತ್ ಶಾಸಕನ ಬೊಕ್ಕ ಉಲ್ಲಾಲ ಕ್ಷೇತ್ರದ ಬೊಕ್ಕ ಅಭಿವೃದ್ಧಿದ ಬೊಕ್ಕ ಆರ್ನ ನಡತದ ಬೊಕ್ಕ ಆರ್ನ ಗುಣಗಾನದ ಮಟ್ಟ ಹಿಂಗ ಅರ್ಧ ಗಂಟೆ ಆರ್ನ ಬಗ್ಗೆ ಉಲ್ಲೇಖ ಮಾಡ್ತಾರೆ. ಆರ್ ಒಂಜಿ ಪಾತೆರ ಪಂಡೇರು ಸ್ವಾಮಿಲಿ ಇಂಚೊಪ್ಪುಡು ಎಂಕುಲು ಪಣ್ಣಗ ಧಾರ್ಮಿಕವಾದಿ ಎಂಕುಲು ಧರ್ಮ ಸಂದೇಶ ಕೊರಡು ಸಂದೇಶದ ಕೊರನಾಗ ಒಟ್ಟಿಗೆ ಮಾತಾ ಜಾತಿ ಧರ್ಮದಕ್ಲೇನೆ ದೀದ ಮಲ್ಪನಗನೆ ಎಂಕುಲು ಸ್ವಾಮಿಲು ಪನ್ಪುನೆಕ್ ಅರ್ಥ ಬರ್ಪುಂಡು ಕಾಜವರೆ ಅಂಚಾದುಪ್ಪುನಗ ಯಾನ್ ಒವ್ವೇ ರಾಜಕೀಯ ಪಕ್ಷದಕ್ಲೆ ಒಟ್ಟಿಗೆ ಇಜ್ಜಿ ಆಂಡ ಏರು ರಾಜಕೀಯ ಪಕ್ಷದ ಎಡ್ಡೆ ಕೆಲಸ ಮಲ್ಪೇರ ಅಕಲ್ನ ಯಾನ್ ಗುರುತು ಮಲ್ಪ ಅಕಲನೆ ವಾ ಸಂದರ್ಭ ವಾ ವೈದ್ಯಕೀಯ ಬೋಡಂಡಲ ಪಾತೆರ್ಯಾನ್ ಸಮರ್ಥೆ ಎಂದು ಬಂಡೇರು. ಯಾನ್ ಐಕ್ ಪಿರಜಾರದು ಆ ಅಕಲುಲ್ಲೇರು ಮುಕಲುಲ್ಲೇರು ಪನ್ಪುನ ವಿಚಾರ ಇಜ್ಜಿ ಯಾನ್ ನನ್ನದ ರಡ್ಡು ಶಾಸಕರನ್ನ ಪುದರ್ ಬಂಡೇರು ಅವು ಯಾನ್ ಪಾತೆರ್ನ ಅತಿ ಹೆಚ್ಚಾದ ಪೋಪುಂಡು ಅವು ಅವು ಅರ್ನ ಸಂದರ್ಭ ಬನ್ನಗ ಆರು ಬರ್ಪುನ ವೇದಿಕೆ ಪನ್ವೇರ ತಂದೆ ಯಾನ್ ಎನ್ನ ಎನ್ನ ಕ್ಷೇತ್ರದ ಎನ್ನ ಶಾಸಕರನ್ನ ಬಗ್ಗೆ ಬೊಕ್ಕ ಎನ್ನ ಊರದ ಬಗ್ಗೆ ಎನ್ನ ಗ್ರಾಮದ ಬಗ್ಗೆ ಅತ್ತ ನನ್ನ ಈತು ಪನೋಡ ತಂದೆ ಇತರ ಗ್ರಾಮದ ವಿಚಾರಣೆ ಪನ್ಪುನ ಅವಶ್ಯಕತೆ ಇಜ್ಜಿ ಎಂದು ಪನ್ನೊಂದುಲ್ಲ. ಸ್ವಾಮಿಲೆ ಏರು ಪೊರ್ತುಗು ಸರಿಯಾದ ಎಂಗಲ ಕಾರ್ಯಕ್ರಮ ಬೈದರು ಏರು ಎನ್ಮರೆ ಗಂಟೆ ಪನ್ನಗ ಎನ್ಮ ಗಂಟೆಗೆ ಬರ್ತದೆ ಎಂಗಲ ಕಾರ್ಯಕ್ರಮಕ್ಕೆ ಏರು ಬತ್ತಾರೆ ಏರು ಎನ್ನ ಕಮಲ ಸಮಿತಿದ ಪರವಾದ ಎನ್ನ ಊರ್ದಕ್ಕಲ ಪರವಾದ ಎನ್ನ ಹಿತೈಷಿ ಬಂಧುಲಕ್ಕಲ ಪರವಾದ ಏರಿಗೆ ಏನ್ ಕೂರ್ನ ಗೌರವಗ ಏರು ತರೆ ತಗ್ಗಾದ ಎಂಕಲ ಆಶೀರ್ವಾದ ಮಲ್ತಾರ ಪನ್ಪಿಳಕ್ಕೆ ಏರಿಗೆ ಪಿರೋರ ಯಾನ್ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಏರಿಗೆ ಸ್ವಾಗತ ಮಲ್ತೊಂದಿಲ್ಲ. ಎಂಕಲ್ನ ಗೌರವಾಧ್ಯಕ್ಷರು ಏರು ಮಲ್ತಿನ ಬಂಡ ಪ್ರಶಾಂತ್ ಕಾಜವೆ ಗೌರವಾಧ್ಯಕ್ಷನ ಮಲ್ತಿನ ಹತ್ತು ಸ್ವಾಮಿಲೆ ಎಂಕಲ್ನ ಕಮಲ ಪಜೀರಿಡು 25 ವರ್ಷ ಅರ್ನ ಮುತಾಲಿಕೆಡು ನಡತು ಇತ್ತನು. ಎಂಕಲ್ನ ಶಾಸಕರದ್ದು ಬಣ್ಣಗ 1 ವರ್ಷನ 2 ವರ್ಷನ ದನ್ನ ಅರೆಗೆ ಕಮಲ ಮಲ್ಪೆರೆ ಅವಕಾಶ ತಿಕ್ಕಿನ ಬೇತೆ ಬೇತೆ ಕಾರಣ ಹಿಡಿದಾದ್ರ ಕಮಲ ಮಲ್ಪೆರೆ ಆಯ್ಜಿ ಆಂಡ ಒಂಜ ರೆಡ್ಡ ದನ್ನ ಕಮಲ ಎಂಕಲ ಯುಟಿ ಕಾದರ್ನ ನೇತೃತ್ವಡು ಅವಳು ಆಂಡು ಅರೆಗೆ ಪಿರಲ ಅಲ್ಪನೆ ಮಲ್ಪಡು ಪನ್ಪುನ ಒಂಜಿ ಕನ ಇತ್ತನು. ಆ ಕ್ಷೇತ್ರಡೇ ಮಲ್ಪಡು ನನವರ ಎನ್ನ ಪೊಪ್ಪನ ದೀದು ಅಲ್ಪನೆ ಮಲ್ಪಡು ಪನ್ಪುನ ಕನ ಇತ್ತು. ಆಂಡ ಬೇರೆ ಬೇತೆ ಅವು ಜಾಗದ ಬೊಕ್ಕ ಬೇತೆ ಬೇತೆ ತಾಂತ್ರಿಕ ಹಿಡ್ದಾದ್ರೆ ನಂಗೆ ಮಲ್ಪೆರೆ ಆಯ್ಜಿ. ಇನ್ನು 25 ವರ್ಷ ಬೆಳ್ಳಿ ಹಬ್ಬದ ಕಾರ್ಯಕ್ರಮ ಮಲ್ತದ ಎಂಕಲ ಕಮಲ ಉಂತ್ರೇಡ್ದಾದ್ರ ಈ ಕಮಲನ ಹಿಡಕೊಂಡು ನಾಂಡ ಭಾರಿ ಆತ ಸಮಸ್ಯೆಲಿತ್ತಲ್ಲ. ಈ ಜಾಗೆ ಭಾರಿ ಒಂಜಿ ಮಲ್ಲ ಗುಡ್ಡಗಾಡು ಇತ್ತಿನಂತಿನ ಪ್ರದೇಶ ಆದಿತ್ತಲು ಅವು ಕಮಲ ಮಲ್ಪೆ ಮಲ್ಪೊಲೆ ಅಂತ ಬಂದ ಒಂಜಿ ಜಿಜ್ಞಾಸೆ ಇತ್ತಲಿ. ಈ ಊರು ದಕ್ಕಲು ಮಾತ ಸೇರೊಂದು ಹಿರಿಯರೇನ ಚಂದ್ರ ಶೆಟ್ರು ಎಂಕಲ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರೇನ ನವಾಜರು ಅಂಚನೆ ನನರಿ ಗ್ರಾಮ ಪಂಚಾಯತ್ ಸದಸ್ಯರೇನ ಸುಂದರ ಪೂಜಾರ್ಲು ಚಂದ್ರ ಶೆಟ್ಟನ ಸುಪುತ್ರೆ ಮುರಳೀಧರ ಶೆಟ್ರು ಈ ಭಾಗದ ಭಾರ್ಯಾತ ಜನಕ್ಕೆಲ್ಲ ಒತ್ತಾಸಿದ ಮಿತ್ತಿಗೆ ಶಾಸಕರೈಕ್ ಒಂಜಿ ಪ್ರೇರೇಪಣೆ ಕೊರಿಯದು. ಇನಿ ಈ ಜಾಗಿಡು ಮಣ್ಣಿಗೆ ಏತು ಸತ್ವಂಡ ಏತು ಧರ್ಮಂಡ ಏತು ಗುಣ ಅಂಡ ಅಂದ ಹೆಂಗೆ ಗೊತ್ತುಜ್ಜಿ ಒಟ್ಟುಡು ಎತ್ತರದ ಪ್ರದೇಶ ಇತ್ತಿದಂಡಲ್ಲ ಭಾರ್ಯಾತ ಸಾನ್ನಿಧ್ಯ ಇತ್ತಿನಂಚಿನ ಜಾಗೆ ಸ್ವಾಮಿಲೆ ಇರಗೆ ಗೊತ್ತುಂಡು ಈ ಬಾಗೆ ಇಂಚೆ ಉಂಡು ನೀರು ಬೆತ್ತೆ ಬೆತ್ತೆ ಕಾರ್ಯಕ್ರಮ ಬೈತಾರೆ. ಮಣ್ಣಿಗೆ ಏತು ಶಕ್ತಿ ಉಂಡು ಒಂದು ಪನ್ಪಿನೇ ಸುರೂತ ಶಕ್ತಿದ ಕಮಲ ಖಾಲಿ 23 ದಿನಟ್ಟು ಕರೆ ಕಟ್ತದೆ ಪೂರ ವ್ಯವಸ್ಥೆ ಮಾಡ್ತದೆ. 23 ದಿನ ದಿನಟ್ಟು ಎಂಗ್ರೆ ಕಮಲ ಮಲ್ತದ ಯಶಸ್ವಿ ಆದ 182 ಜೊತೆ ಯಶಸ್ವಿ ಆದ ಬೈದಿನ ಒಂಜಿ ಕಮಲ ಕೂಟ ಆತದ. ಯಾನ್ ಏಪಲ ಪನ್ಪೆ ಮಣ್ಣೆ ಬೊಕ್ಕ ಇವ್ರದ ಸಾನ್ನಿಧ್ಯ ಒಂದು ಮಾತ ಜನಕ್ಲಿಗೆ ಪ್ರೇರೇಪಣೆ ಕೊರು ನೀಡಿದಾದ್ರ ಈತ ಗೌಜಿ ಗಮ್ಮತ್ತಿನ ಆಯರ ಅವಕಾಶ ಅಂಡದು ಪಂಡ ತಪ್ಪ ಒಂದು ಈ ಊರ್ದ ದೈವ ಬೊಕ್ಕ ದೇವರಿಗೆ ಪಿರರ ಸಾಷ್ಟಾಂಗ ತರದಗ್ಗದು. ಇನ್ನು ವೇದಿಕೆಡು ಭಾರ್ಯಾತ ಹಿರಿಯರ ನಕ್ಲೆಲ್ಲ ಇದ್ದ ಈ ಕಾಂಡದ ಕಾರ್ಯಕ್ರಮಕ್ಕೆ ನಮ್ಮ ದೇವಸ್ಥಾನದ ಮುಕ್ತೇಶ್ವರ ನಕ್ಲೇನು ಬೊಕ್ಕ ಗಡಿಕಾರ ನಕ್ಲೇನು ಲೆಪ್ಪುನ ಒಂಜಿ ಪದ್ಧತಿ ಮಲ್ತದ. ಈ ಕಾಂಡದ ಕಾರ್ಯಕ್ರಮ ಒಂಜಿ ರೀತಿ ಆಶೀರ್ವಾದ ಮಲ್ಪೋಡು, ಜನಕ್ಕೆಲ್ಲ ಎಡ್ಡೆ ಭಾವನೆ ಪೋಡು. ಈ ಭಾವನೆಗೋಸ್ಕರ ನಮ್ಮ ಮಾತಲ್ಲ ಇದ್ದ ಎಂಗೆಲ್ಲ ಈ ಭಾಗದ ಮಾತ ಜನಕ್ಲೇನೆ ಒಟ್ಟು ಮಲ್ಪೋಡುಂದಾಂಡ, ಒಟ್ಟು ಮಲ್ಪೋಡುಂದಾಂಡ ಈತ ಪೂರ ಕಾರ್ಯಕ್ರಮ ಅವಳು ಒಟ್ಟು ಮಲ್ಪೋಡುಂದಾಂಡ. ಎಂಕೆಲ್ಲ ಸಭಾಧ್ಯಕ್ಷರು, ಎಂಕೆಲ್ಲ ಎಮ್ ಎಲ್ ಎ ಆರು ಮಾತೆರೆಲ್ಲ ಲೆಪ್ಪಡು ಪಂಡದು ಇನಿ ಮಲ್ಲ ಒಂಜಿ ಇನಿ ಮಲ್ಲ ಉದ್ದಡಿ ಇನಿ ರಾಜ್ಯದ ಪ್ರಥಮ ದ್ವಿತೀಯ ಹುದ್ದೆಡುತ್ತಿನಂಚಿನ ಸ್ಪೀಕರ್ ಸ್ಥಾನ ಪಣ್ಣಗ ಇನಿ ಮಾತ ಮುಖ್ಯಮಂತ್ರಿ ದಿಂಚಿ ಅರಣ್ಯ ಕೈತಡೆ ಬತ್ತದ ಕಾರ್ಯಕ್ರಮ ಮಲ್ಪಡು ತಂದೆ ವಿಚಾರ ಕೇಳೋಡ ತಂದೆ ಅರೆಗೆ ಬೇತಕ್ಕೆಲ್ಲ ಕೈತಡೆ ಪೋದು ಪಾತ್ರನಂಚಿನ ಒಂಜಿ ಆತ ಹುದ್ದೆ ಗೌರವದ ಹುದ್ದೆ ಇನಿ ಗೌರವದ ಹುದ್ದೆ ಕೊರ್ತುಂದಾಂಡ ಅವು ಅರೆಗೆ ದೇವರು ಒಂಜಿ ಆಶೀರ್ವಾದ ಮಲ್ತಿರು ಸ್ವಾಮಿಲ ಎಂಚ ಆಶೀರ್ವಾದ ಮಲ್ತಿರು ಪಂಡಗ ಆರೆ ಒಂಜಿ ಸಾತ್ವಿಕ ಗುಣ ಇತ್ತನಂಚಿನ ವ್ಯಕ್ತಿ, ಸ್ವಾಭಿಮಾನಕ್ಕೆ ಧಕ್ಕೆ ಬರದಂಚಿನ ವ್ಯಕ್ತಿ, ಮಾತಾ ಜಾತಿ ಧರ್ಮದಕ್ಲನ್ನಿ ಸಮಾನ ತಕ್ಕಡ್ಡು ಪತ್ತೊಂದು ಪೊಪ್ಪನ ಒಂಜಿ ತ್ರಾಸಡಿ ಇಂಚ ತೂಕುವೆರ ಆತ ಒಂಜಿ ಗೌರವಡು ತೂಕುದು ಒಂಜಿ ವ್ಯಕ್ತಿಗೆ ಅಲ್ಪ ಅಲ್ಪ ಗೌರವ ಕೊರಡು ಪನ್ಪಿನ ಪೂರ್ಣ ಪೂರ್ಣ ಪ್ರಮಾಣ ತೆರನೇ ದಾದ್ರ ಇನಿ ವ್ಯಕ್ತಿ ಸ್ಪೀಕರ್ ಸ್ಥಾನಕ್ಕೆ ಎತ್ತೋಡು ನಂಡ ಅವು ಅರ್ಣ ಅರ್ಣ ಬೊಕ್ಕ ಅರ್ಣ ತೀರ್ಥ ರೂಪೇರು ಅರ್ಣ ಯೂಟ್ಯೂಬ್ ಹರಿತಿರಲ್ಲ ಅರ್ಣ ಇತ್ತ ಪೊಂಡಲ್ಲ ಎಂಕಲ್ ಓಡೇನಲ್ಲ ಬೇತ ಇಲಾಖೆಗೆ ಪೋನಾಗ ದಾದ ಪನ್ಪೇರು ಪಂಡ ಫರೀದ್ ಸಾಹೇಬ್ರ ಮಗ ಅಂತ ಪನ್ಪೇರು. ಫರೀದ್ ಸಾಹೇಬರ್ಲ ಒರಿ ನಿಷ್ಠೂರವಾದ ಇತ್ತಿನಲ್ಲ ಕ್ಷೇತ್ರಡು ಬಾರ್ಯಾತ ಎಡ್ಡೆ ಕೆಲಸ ಮಾಡ್ತದೆ, ಉದಾರ ಕೊನತದೆ, ಗೌರವದ ಸ್ಥಾನ ಇರ್ತದೆ, ಜೋಕ್ಲಿಗೆ ಬಾರ್ಯಾತ ಎಡ್ಡೆ ಸಂಸ್ಕಾರ ಕೊರದು ಪ್ರತಿ ಒರಿ ವಿದ್ಯೆ ಜೋಕುಲ್ಲ ವಿದ್ಯಾವಂತರಾದ ಡಾಕ್ಟ್ರು ಇಂಜನ ಮಾತ ಎಡ್ಡೆಡ್ಡೆ ಉದ್ದೆಡಿರ್ತದೆ ಒಂಜಿ ಗೌರವ ಸ್ಥಾನ ಅವತ್ತಂದೆ ಭೂಮಿ ಬದುಕು ಇತ್ತಿನಂಚಿನ ವ್ಯಕ್ತಿ ಆರು ಪರಿಯಲ್ ತರ್ಕದ ಒಂಜಿ ಆರ್ನ ಜಮೀನು ಆರ್ನ ಪಪ್ಪನ ಅಮ್ಮನ ಜಮೀನು ಅವಳು ದಾದಪಂಡ ಸ್ವಾಮಿಲೆ ಅವಳು ಒಂಜಿ ನಾಗಬನ ಉಂಡು ಯಾನ ಈ ಪಾತ್ರೆ ಮಧ್ಯಡು ನಾಗಬನ ಉಂಡು ಆ ನಾಗಬನನೆ ಊರ್ ದಕ್ಕಲೆಗೋಸ್ಕರ ಅವು ಏತು ಜಾಗೆ ಬೋಡ ಆತು ಜಾಗೆನ ಬಿಡ್ದು ಇನ್ನೆಲ್ಲ ಶ್ರದ್ಧಾ ಭಕ್ತಿನೇ ಆ ನಾಗದೇವರಿಗೆ ತನುಮೈಪುರಂಚಿನ ಕಾರ್ಯಕ್ರಮ ಮೊಕ್ಕಲ ಎತ್ತಿದ ಕೈಯಿಂದ ಬಂಡ ತಪ್ಪ ಒಂದು ಮಾತ ಅರ್ನ ಗುಣಕ್ಕೂ ಧರ್ಮಗೂ ತಿಕ್ಕದಿನ ಒಂಜಿ ಕಾರಣ ಗೌರವ ಇನಿ ಕೋಡೆ ಮಾತ ಬೇತೆ ಬೇತೆ ಇಲಾಖೆ ದಕ್ಕಲು ಬರ್ನಾಗ ಆಕ್ಚುಲಿ ಅರ್ನ ಕೈತಡೆ ಇಲಾಖೆ ದಕ್ಕಲು ಬರೋಡು ಮೇರೆ ಮಾತ ಇಲಾಖೆ ದಕ್ಕಲು ಸುತ್ತು ಕುಲ್ಲಾದು ಅಟ್ಲೇ ಕೊರ್ಪಿನ ಗೌರವ ಒಂಜಿ ಡಿ ಸಿ ಪಿ ಬಂಡೇರಿ ನೋಡಿ ಸ್ಪೀಕರ್ ಸಾಹೇಬರು ಇಷ್ಟರವರೆಗೆ ನಾನು ಕಂಡಂತೆ ಯಾವ ಜಾಗದಲ್ಲಿ ಈ ರೀತಿಯ ಸ್ಪೀಕರ್ ಇಲ್ಲ. ನಮಗೆಲ್ಲ ಅವರ ಪರ್ಮಿಷನ್ ತೆಗೆದು ಮಾತಾಡುವಂಥ ವ್ಯವಸ್ಥೆ ಇವತ್ತು ನಮ್ಮನ್ನು ಸುತ್ತಮುತ್ತಲಲ್ಲಿ ಕೂತ್ಕೊಂಡು ನಮಗೆ ಅವರು ಗೌರವ ಕೊಟ್ಟು ಈ ರೀತಿ ಮಾಡುವಂಥ ದೊಡ್ಡ ವ್ಯಕ್ತಿ ಇಂಥ ಸ್ಪೀಕರ್ ಇನ್ನು ಮುಂದಕ್ಕೆ ಸಿಗ್ತದ ಇಲ್ವೋ ಅಂತ ನನ್ಗೆ ಗೊತ್ತಿಲ್ಲ. ಇಂಥವರು ನಮಗೆ ಬೇಕು ಸಮಾಜಕ್ಕೆ ಮತ್ತು ನಮ್ಮ ಇಲಾಖೆಗೆ. ಯಾವತ್ತು ಇಲಾಖೆಯಲ್ಲಿ ತುರ್ತಾಗಿ ಜೋರಾಗಿ ಅವರಿಗೆ ಪನಿಷ್ಮೆಂಟ್ ಕೊಡುವಂಥ ಮಾತನ್ನು ಅವರವರ ಈ ಅಂದಿನಿಂದ ಇಂದಿನವರೆಗೆ 10-15 ವರ್ಷದಲ್ಲಿ ಒಂದೆರಡು ವ್ಯಕ್ತಿಗಳಿಗೆ ಒಂದು ವೇಳೆ ಅವರು ಹೆಚ್ಚು ಕಡಿಮೆ ಮಾತಾಡಿ ಇರಬಹುದು. ಹೆಚ್ಚು ಹೆಚ್ಚು ಅವರು ಸಮಾಧಾನದಿಂದ ಅವರು ನಡ್ಕೊಂಡು ಹೋಗುವ ಒಬ್ಬ ವ್ಯಕ್ತಿ ಸನ್ಮಾನ್ಯ ಯು ಟಿ ಖಾದರ್ ಸಾಹೇಬ್ರೆ, ನೀವು ಈ ಜಾಗದಲ್ಲಿ ಬೆಳಕು ತಂದಿದ್ದೀರಿ. ಬೊಲ್ಪು ಕೊನ ಇದ್ದಾರೆ. ನರಿಂಗಾನ ಪಂಪನ ಕುಗ್ರಾಮ ಒಂಜಿ ಗಡಿಭಾಗ ಇತ್ತದೆ, ಗಡಿನಾಡ ಪ್ರದೇಶ ಇತ್ತದೆ. 50 ಮೀಟರ್ ದೂರಡಿತ್ತಿನ ಗಡಿನಾಡ ಪ್ರದೇಶ ಈರು ಈತ ಬೊಲ್ಪು ಮಲ್ತು ಕೊರಿಯಾರು. ಈರು ಬೊಲ್ಪು ಮಲ್ತು ಕೊರಿನೆಡ್ದಾದ್ರ ಈ ನಾಲೂರ ಭಾಗದ ಪೂರಾ ಇಲ್ಲದಕ್ಲಗಿನಿ ಒಂಜಿ ಗೌಜಿ ಗಮ್ಮತ್ತದ ಕಮಲ ಉತ್ಸವ ಒಂದು ಬನ್ನಿ ದಾಯಿ ದಿಪ್ತ ಬನ್ನಗ ಮಾತೆರೆಗಳ ಒಂಜಿನಿ ಬಿನ್ನೇರು ಬತ್ತದ ಸೌಖ್ಯಡು ಕುಸಿಟು ದಿನ ಕರಿಪಣಂಚಿನ ವ್ಯವಸ್ಥೆ ಮಲ್ಪಣಂಚಿನ ಎಂಕಲ ಗೌರವಾನ್ವಿತ ಯು ಟಿ ಖಾದರ್ ಸಾರ್ಗ್ ಈರೆಗೆ ತುಂಬ ಹೃದಯದ ಅಭಿನಂದನೆ ಬೊಕ್ಕ ಧನ್ಯವಾದ ಆಯ್ತೊಟ್ಟಿಗೆ ಸ್ವಾಗತ. ಈರೇನೆ ಎಂಕಲ ಅತೀವವಾದ ಗೌರವ ಮಲ್ತೊಂದಿಲ್ಲ ಮಲ್ಪಡು ಮಾತ ಸ್ವಲ್ಪ ಈತೆ ಸಮಾಧಾನದ ವ್ಯಕ್ತಿ ನಿತ್ಯ ಕಮಲಾನಗ ಬೈಯಾಗ ಬರ್ತದೆ, 1 ಗಂಟೆ ವೀಕ್ಷಣೆ ಮಲ್ತದೆ, ಐನ್ ತೂತು ಮಾತ ಖುಷಿ ಪಡೆದು ರಡ್ಡ ದಿನಕ್ಕೂ ತುಂಬು ನಿಮ್ಗೆ ನಮ್ಮಿಂದ ಏನಾಗಬೇಕು, ನಿಮ್ಗೆ ಏನು ಬೇಕು ಅಂತ ಹೇಳಿ, ನಮ್ಮ ಸಹಾಯ ನಿಮ್ಗೆ ಏನು ಬೇಕು ಸ್ಪೀಕರ್ ಸರ್ ಹತ್ರ ಹೇಳಿ, ನಾವು ಏನು ಕೊಡ್ಬೇಕಂತ ಹೇಳಿ ನಾವು ಅದನ್ನೆಲ್ಲ ನಾನು ಕೊಡ್ತೇನೆ. ಇನಿ ಅವ್ರನ್ನ ಇಡೀ ವೆರಾಂಡನ್ನು ಪೊಲೀಸ್ ಇಲಾಖೆಗೆ ಪಕ್ಕ ಎರು ಕಟ್ಟ್ಯಾರೆ, ಜನಗಳಿಗೆ ಒನಸ್ ಮಾಡ್ತಾರೆ. ಈತ ಪೂರ ಒಂದು ಸೌಕರ್ಯ ಕೊಡ್ತನ ಧರ್ಮಗುರುಕಲು ಫೆಡ್ರಿಕ್ ಪೋಯ ಎಂಗೆಲ್ಲ ಹಿರಿಯರು ಹಿರಿಯರಿಗೆ ಸಾಷ್ಟಾಂಗ ನಮಸ್ಕಾರ, ಹಿರಿಯರಿಗೆ ಆಧಾರದ ಸ್ವಾಗತ. ಇನ್ನು ನನೋರಿ ಗಡಿಕರ್ ಎನ್ನ ಕುಟುಂಬದಲ್ಲಿ ದೋಣಿಂಜೆ ಗೊತ್ತು, ದೋಣಿಂಜೆ ಗೊತ್ತು ಬಂದ್ಬಿಡ ಮಲ್ಲ ಕುಟುಂಬ ಅಲ್ಪ ವೈದ್ಯನಾಥ ಮಲ್ಲ ಒಂದು ಸಾನ್ನಿಧ್ಯ ಎತ್ತಿನ ಜಾಗ ಪದರಾಡು ಗುರಿಕಾರ ಪದರಾಡು ಗಡಿಕಾರ ನಕಲು ಇತ್ತಿನ ಒಂಜಿ ದೋಣಿ ಒರಿ ಸಾತ್ವಿಕೆ ಎಲ್ಲ ಪ್ರಾಯದ ಜವನೆ ಇನಿ ಗಡಿಯಾದಾರಿಗೆ ಒಂಜಿ ಆಜೇಳು ವರ್ಷ ಆಂಡು ಆರ್ ಅನ್ನ ಗೌರವದ ಲೆಟ್ಟು ಬರ್ಯಾತ ಎಡ್ಡೆ ಆಶೀರ್ವಾದ ಮಲ್ಪಂಚಿನ ಪ್ರಮೋದ್ ರೈಕ್ಲ ಹಿರೆಗೆ ಸಾಷ್ಟಾಂಗ ನಮಸ್ಕಾರ ಬಕ್ಕ ಸ್ವಾಗತ. ನನವರಿ ಎಂಗ್ಲ ಹಾಕ್ತೇರಿ ಎಂಗ್ಲ ಸನ್ಮಾನ್ಯ ಸಭಾಧ್ಯಕ್ಷರನ್ನ ಕ್ಷೇತ್ರ ಸಜಿಪ ಸುಬ್ರಹ್ಮಣ್ಯ ದೇವಸ್ಥಾನ, ಸುಬ್ರಹ್ಮಣ್ಯ ದೇವಸ್ಥಾನಗಳ ಎಂಗ್ಲ ಸ್ಪೀಕರ್ಗಳ ಬಾರಿ ಆತ ಮುಟ್ಟದ ಸಂಬಂಧ. ಈ ಮುಟ್ಟದ ಸಂಬಂಧ ಇತ್ತು ನಡೆದಾದ್ರ ಅನ್ನ ಅನುಮತಿದ ಮಿತ್ತು ಅಲ್ತ ಮುಕ್ತೇಶ್ವರನ ಲೆಪ್ಪಡು ಅರೆಗಳ ಒಂಜಿ ಗೌರವ ಮಲ್ಪಡು ಕೊಂಡೇರು. ಆ ಪ್ರಕಾರ ಮುಳಿಂಜ ವೆಂಕಟೇಶ ಭಟ್ರ ಎಂಕ್ಲ ಇದ ಈರು ಸಮಯಕ್ಕೆ ಸರಿಯಾದ ಬೈದರ್ರಾಯರೆ ಇರಗೆ ಎಂಕ್ಲ ಕಮಲದ ಪರವಾದ ಆದರದ ಸ್ವಾಗತ. ನನೋರಿ ಗಡಿಕಾರ ಎಂಕ್ಲ 25 ವರ್ಷ ಪಜೀರಿಡ್ ಕಮಲ ಮಲ್ಪನಾಗ ಎನ್ನ ತೀರ್ಥ ರೂಪನೊಟ್ಟಿಗೆ ಬಾರ್ಯಾತು ಬೆನ್ನಿ ಬೆಂದಿದ ಅನ್ನ ಕಷ್ಟ ಸುಖ ಬಕ್ಕ 6 12 ಚಾಚು ತಪ್ಪಂದೆ ಕೆಲಸ ಮಾಡ್ತದೆ. ಇನಿ ಯಾರು ಗಡಿ ಪ್ರಧಾನ ಇರತ್ತೀರಿ, ಇನಿ ಗಡಿ ಪ್ರಧಾನ ರಾದೆ ಇನಿ ದೈವದ ಮೂಲಸ್ಥಾನ ಉಂಟದು ಒಂಜಿ ಮಧು ಪನ್ಪುನಂಚಿನ ವ್ಯಕ್ತಿ ಗುಣಕರ ಆಳುವ ಯಾನೆ ರಾಮರೈಕುಲು ಗಡಿ ಪ್ರಧಾನರು ಬೋಳಿಯಾರ ಗುತ್ತದ ಈರ್ ಸ್ವಾಮಿಲೆ ಬೈದರು ಹಿರಗೆ ಸಾಷ್ಟಾಂಗ ನಮಸ್ಕಾರ ಮತ್ತು ಸ್ವಾಗತ. ಎಂಗಲ ಕುರ್ನಾಡ ಗುತ್ತದ ಎನ್ನ ಆರಾಧ್ಯ ದೇವರನ್ನಿಚ್ಚಿನ ಸೋಮನಾಥ ದೇವರನ್ನ ಅವರಿಗೆ ಮುಕ್ತೇಶ್ವರ ರಾಯನಚ್ಚಿನ ಸುದರ್ಶನ್ ಶೆಟ್ರು ಅವು ಎಂಗಲ ಖಾದರ್ ಸಾಬ್ ಸರ್ಗೆ ಬಾರಿ ಮುಟ್ಟದ ವ್ಯಕ್ತಿ ಇರು ಸುದರ್ಶನ್ ಶೆಟ್ಟರ್ ಬೈದರು ಇರಗಳ ಆಧಾರವಾಯಿನ ಸ್ವಾಗತ. ಇನಿ ನನರಿ ಎಂಜಿಂಗ್ಲ ಗಡಿ ಪ್ರಧಾನರು ಆರು ಮುಟ್ಟದ ಈ ಬಾಗಡೆ ನೆರಂಗಾನಡು ಆರು ಎಂಕಲ ತೀರ್ಥರೊಬ್ಬರೇ ಬಾರಿ ಮುಟ್ಟದಾರು ಅಣ್ಣಪ್ಪ ಅರವಲ್ ಪಂಡ್ ಆರ್ಲ ಗಡಿಕಾರರು ಆರು ಬಾರಿ ಆತ ಅಸೌಖ್ಯ ತಡೀತೇವೆ. ಇನಿ ಇಡೀ ಬರೋಪ್ಪನ ಹೆಂಗ್ ಗೊತ್ತಿದ್ದಾಂಡು ಆಂಡ ಆರ ಅಭಿಮಾನದ ಮಿತ್ತು ಇರ್ನ ಶಾಸಕರ ಮಕ್ಕ ಈ ನಮ್ಮ ಮಿತ್ತ ಅಭಿಮಾನ ಇರ್ ಬೈದರು ಅರವಲ್ರೆ ಇರಗ ಆಯುಷ್ಯ ಪೂರ್ಣ ಆರೋಗ್ಯ ಕೊರಡು, ಆಯುಷ್ಯ ಪೂರ್ಣ ಆರೋಗ್ಯ ಕೊರದು ಇರನ ದೇವರ ಕಾಪಾಡು, ಇರನ ಸತ್ಯ ಕಾಪಾಡು ಪಣ್ಣದು ಇರಗೆ ಸ್ವಾಗತ. ಇನಿ ಕಣಂತೂರು ಪನ್ಪಣಂಜಿ ಕ್ಷೇತ್ರ ಕರಾವಳಿ ಜಿಲ್ಲೆ ಗುಂಡ ಕರ್ನಾಟಕ ರಾಜ್ಯಡೆ ಶ್ರೀ ಕ್ಷೇತ್ರ ಕಣಂತೂರು ಪಂಡ ಮಾತ್ರ ಗೊತ್ತಿತ್ತು ವಿಚಾರ. ಆ ಸಾನ್ನಿಧ್ಯದ ಆಡಳಿತ ಮುಕ್ತೇಶ್ವರರು ಮೇರ್ನ ತೀರ್ಥರೂಪೇರು ಭಾರ್ಯಾತ ಪುದರ್ ಪದ್ಧತಿ ಇನಿ ಅರ್ನ ಮಗೆ ಇನಿ ಆಸ್ಥಾನಡು ಉಲ್ಲೇರು ದೇವಪ್ರಸಾದ್ ಪೊಯ್ಯತೆ ಸಮಯಕ್ಕೆ ಸರಿಯಾದ ಬೈದರ್ ಸ್ವಾಮಿ ಇರಗೆ ಸಾಷ್ಟಾಂಗ ನಮಸ್ಕಾರ ಮತ್ತು ಸ್ವಾಗತ. ಎಂಕೆಲ್ಲ ಉಲ್ಲಾಲ ಬ್ಲಾಕ್ನ ಅಧ್ಯಕ್ಷರು ಎನ್ನ ಊರ್ದಾರ್ ರಮೇಶ್ ಶೆಟ್ಟರ್ ಆರೆ ಈ ಕಾರ್ಯಕ್ರಮ ಅವಳು ನಾಂಡ ಅರ್ನೆಲ್ಲ ಭಾರಿ ಶ್ರಮ ಉಂಡು ರಮೇಶ್ ಶೆಟ್ಟರ್ ಇರಗೆ ಆದರದ ಸ್ವಾಗತ. ನನಯಣ ಎಂಗಲ ನನಂಜಿ ವಿಶೇಷ ಬಂದೆ ಸ್ಪೀಕರ್ ಸರ್ ಯಾನೆ ವೈದ್ಯನ ಸ್ಥಾನದ ಗಡಿಕಾರಿ ಪದ್ಮನಾಭ ರೈತರು ತಿಮ್ಮಪ್ಪ ಕೊಂಡಾರೆ ಮಂಜು ಭಂಡಾರರು ಅರ್ನ ದೈವಾಧೀನ ರಾಯನ ಬೊಕ್ಕ ಇದು ನಮ್ಮ ಒಂಜಿ ಕಾರ್ಯಕ್ರಮ ಒಟ್ಟಿಗೆ ಎತ್ತ ಆಂಡ ಅರಗೆಯನ್ನು 2 ತಿಂಗಳು ದುಂಬು ಪಂಡದಿತ್ತೆ ಇರಣ್ಯನ ಪುದರ್ ಪಡುವೆ ಇರು ಬರಡು ಆಂಡ ಇನಿ 7 ಗಂಟೆ ಮುಟ್ಟ ಎನ್ನ ನೆನಪು ಬರಂದೆ ಕಾಕಾಜಿ ಎನ್ನ ಇಲ್ಲ ಇಲ್ಲಲೇ ಇತ್ತನು ನಾನು ಎನ್ನ ಎನ್ನ ಒಂಜಿ ರೈಟ್ರನ್ ಕಡಪುಡ್ದು ಇರ್ನ ಎನ್ನ ತಪ್ಪತ್ತನ ಯಜಮಾನ್ರೆ ಈ ಕಾರ್ಯಕ್ರಮಕ್ಕೆ ಬರಡು ಪಣ್ಣಕ್ಕೆ ಈ ಐಂದಾಲ ಬೇಜಾರು ಮನ್ಪಡ್ತು ಮಾರಾಯ ಅವು ನಿನ್ನ ಕಾರ್ಯಕ್ರಮ ಎನ್ನ ಕಾರ್ಯಕ್ರಮ ಯಾನೈಕ್ ಬರ್ಪೆ ಇರೆ ಬೈದರೆ ಇರೆಗೆ ಸಾಷ್ಟಾಂಗ ನಮಸ್ಕಾರ ಬಕ್ಕ ಸ್ವಾಗತನ ಎಂಕಲ ಮುಡಿ ಉಲ್ಲಾಲ ಬ್ಲಾಕ್ದ ಕಾಂಗ್ರೆಸ್ ಉಪಾಧ್ಯಕ್ಷರು ಉದ್ಯಮಿ ಈ ಕಮ್ಲಗು ಬಾರಿ ಆತ್ ಸಹಕಾರ ಮಲ್ತೇವೆ ಎಡ್ಡೆ ಒಂಜಿ ವಿಚಾರ ತೆರಪಾದೇರು ಈ ಕಮ್ಲಗ್ ಇರಗೆ ಹೆಂಚಿನ ಆವಡು ಪಂಡದು ಇರಗೆ ಎಂಕಲ ಉಲ್ಲಾ ಪಂಡದು ಪ್ರಕಾಶ್ ಬೈದರು ಪ್ರಕಾಶ್ ಕುಂಪಲ ಇನಿ ಜವಣೆ ಬೆಂಗಳೂರದ ಉರುಡು ಉದ್ಯಮ ಮಲ್ತದು ಬಾರಿ ಆತ್ ಗಟ್ಟಿ ಮುಟ್ಟಾದು ಎಂಕಲ ಶಾಸಕರನ್ನ ಮಾರಿ ಮುಟ್ಟದ ಆಪ್ತೆ ಶಾಸಕರನ್ನ ಈ ಬಲಯ ಪೋಲಯ ಅಂತ ಬಂದ್ಬೇರು ಅಕಲ ಆತ ಮುಟ್ಟದ ವ್ಯಕ್ತಿ ಪ್ರಕಾಶ್ ಕುಂಪಲ್ ಬೈದರು ಇರಗೆ ಇರಗೆ ಒಂಜಿ ಗೌರವದ ಸ್ವಾಗತ. ಎಂಕಲ ಪನೋಡುತ್ತಿನ ಎಂಕಲ ಮಹಿಳೆ ಮಮತಾ ಗಟ್ಟಿ ಮಮತಾ ಗಟ್ಟಿ ಬಂಡಗ ಎಂಕೆಲ ಮಾತ ಪುದರ್ ದಿಂಜ ದೂರ ಗೊತ್ತುಜ್ಜಿ ಮಮತಾ ಗಟ್ಟಿ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿಗಳಿಗೆ ಗೊತ್ತುಂಡು ಡಿ ಸಿ ಎಂ ಗೊತ್ತುಂಡು ಏನಮ್ಮ ಮಮತಾ ಅನ್ಪನ್ಪೇರು ಎಂಕಲ ತಾಂಟದ ಬೊಂಡಲ ಗೊತ್ತಾಪುಜಿ ಆತ ಮುಟ್ಟ ಸಂಪರ್ಕ ಇತ್ತದು ಏನು ಗೇರು ನಿಗಮದ ಅಧ್ಯಕ್ಷರಾದ ಕಾರ್ಯಭಾರ ಮಲ್ಪನ ಮಮತಾ ಗಟ್ಟಿಯವರು ಇಲ್ಲರೆ ಇರಗಳ ಸ್ವಾಗತ. ನನವರಿ ಎಂಕಲ ಆಪ್ತ ಬಂದು ಎನ್ನೆಡ್ದಲ ಮಲ್ಲ ಬಂದು ಎಂಕಲ ಸ್ಪೀಕರ್ ಸಾಹೇಬ್ ಆ ನುಲಿಯಾಲು ರವೀಂದ್ರ ಶೆಟ್ಟರ್ ಆರು ಕರಿಸರ್ತಿ ಜಿಲ್ಲಾ ಪ್ರಶಸ್ತಿ ದೆತ್ತೊಂದು ಮೂಲ ಸನ್ಮಾನ ದೆತ್ತೊಂದೇರು ಈ ತರ್ತಿ 1.5 ತಿಂಗಳ ದುಂಬೆ ಶಾಸಕರನ್ನ ಪುದರ್ಡು ನನ್ನ ಎನ್ನ ಒಂಜಿ 50,000 ಉಂಡು 50,000 ಉಂಡು ಪಂಡದು ಎಂಕಲ್ ಹೋಲ್ ಬಂಗಾರ ಮಲ್ಪವ ಅವ್ರು ಕೊನ ಸುರೂಕು ಕೊಡ್ತಿನ ವ್ಯಕ್ತಿ ಇತ್ತಂಡ ನುಲಿಯಾಲು ರವೀಂದ್ರ ಶೆಟ್ಟರ್ ಅಣ್ಣ ಇರೆ ದೀರ್ಘಾಯುಷ್ಯ ಕೊರದು ಇರೆಗೊಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೋಡು ಬಂದ್ಬಿಟ್ಟು ಕನ ಉಂಡು ಆ ಕನಕ್ಕೆ ಈರ್ನ ದೈವ ದೇವರು ಆಶೀರ್ವಾದ ಮಲ್ಪಡು ಶಾಸಕರಿಗೆ ಪ್ರಯತ್ನ ಮಲ್ಪರು ಅವು ಒಂಜ ರಡ್ಡ ಮೂಜ ವರ್ಷಡು ತಿಕ್ಕು ಚಿಂತೆ ಇರೊಪ್ಪಡು ದೂರದೃಷ್ಟಿ ಇಪ್ಪಡು ಅವರಿಗೆ ಕೂಡುದು ಬರೆಯರ ಪ್ರಯತ್ನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುಗ ಇರಗೆ ಸ್ವಾಗತ. ನನರ್ತಿ ಬಿನ್ನೆರು ಶಶಿಕಲಾ ಪಂಡಿತ ಒಂತೆ ಎಲ್ಲೆ ಶರೀರ ಆರು ಉಲ್ಲಾಲದ ಕೌನ್ಸಿಲ್ದ ಅಧ್ಯಕ್ಷರು ಅಮ್ಮ ಇರೆಗೆ ಸಮಯಕ್ಕೆ ಸರಿಯಾಗಿ ಬಂದಿದ್ದೀರಿ, ನಿಮಗೆ ಆರ್ಥಿಕವಾದ ಸ್ವಾಗತ ಮತ್ತು ಸ್ವಾಗತವನ್ನು ಬಯಸ್ತೇನೆ. ನನವರಿ ಎದುರುಳ್ಲೇರಿ ರವೀಂದ್ರ ಶೆಟ್ಟಿ ಉಳ್ಳಿದೊಟ್ಟು ಆರೆ ರಾಜ್ಯಕ್ಕೆ ಪಕ್ಷ ಇತ್ತಿಂದಂಡಲ್ಲ ಅವ್ರು ಬೇತೆ ಬೇತೆ ಸಂದರ್ಭಡು ಆರು ನಮ್ಮಟ್ಟಿ ಒಪ್ಪೇರು ಅವು ರಾಜ್ಯಕ್ಕೆದ ಚೇರಿನ ಬುಡ್ದಾರು ಬರ್ಪೀರಿ ಒಂದು ಸಭೆಗೆ ಬಂದಾಗ ರಾಜ್ಯಕ್ಕೆದ ಚೇರಿನ ಬುಡ್ದು ಬರ್ಪೀರಿ ಅಂಚಿನ ರವೀಂದ್ರ ಶೆಟ್ಟರ್ ಉಳ್ಳೇರು ಆರು ಒಂಜಿ ವಿದ್ಯಾಸಂಸ್ಥೆ ನಡಪಾಡೋ ಒಂದುಳ್ಳೇರು ಆ ರವೀಂದ್ರ ಶೆಟ್ರೆ ಈರ್ನ ಸಹಾಯ ಬೋಡು ಸಹಕಾರ ಬೋಡು ಈರ ಆಧಾರದ ಸ್ವಾಗತ ಇರಿ. ನನವರಿ ನೆಡ್ದಲ ಹೆಚ್ಚ ಪ್ರೀತಿ ಬಕ್ಕ ಸೌಮ್ಯ ಸ್ವಭಾವದ ಒಂದು ವ್ಯಕ್ತಿ ಎಂಗೆಲ್ಲ ಶಾಸಕರು ಪಣ್ಣೇನು ಚಾಚು ತಪ್ಪಂದೆ ಮಲ್ಪನಾರು ಮೂಡದ ಅಧ್ಯಕ್ಷರಾದುಲ್ಲೇರು ಇನ್ನು ಮೂಡದ ಅಧ್ಯಕ್ಷರ ನಕಲು ಪಂಡಗ ಒಂಜಿರೋ ರೀತಿ ಕ್ಯಾಬಿನೆಟ್ ರ್ಯಾಂಕ್ದ ವ್ಯಕ್ತಿ ಇತ್ತಿರಕ ನೀನು ಎಂಗಲ ಸದಾಶಿವನ್ನೇ ಬತ್ತೆರ್ನಂಡ ಆರು ಏರೆಗಳ ಗೊತ್ತು ಮಲ್ಪುಜರು ಸ್ವಾಭಿಮಾನ ಬೊಕ್ಕಾರ್ನ ಸರಳತೆ ಆರಿನಿ LLB lawyer ವಕೀಲರು ಇನ್ನು ಸಮರ್ಥವಾದ 100 ಜನನ ಪ್ರಶ್ನೆ ಮಲ್ಪುನ ಶಕ್ತಿ ಇತ್ತಿನಾರು 100 ಜನಕ್ಕೆ ಉತ್ತರ ಜಡ್ಜಿನ ಎದುರು ಶಕ್ತಿ ಇತ್ತಿನಂಚಿನ ಸದಾಶಿವಣ್ಣ ಇರೆಗೆ ತುಂಬರದ ಸ್ವಾಗತ. ನನವರಿಗೆ ಹಿರಿಯರು ಎಂಗ್ಲಿಗೆ ಕಂಬಳ 3 ವರ್ಷದ ಹಣಗಲ ಇರ್ನಾರು ದೈಹಿಕವಾದ ಅರೆಗೆ ಶಕ್ತಿ ಇತ್ತು. ದೈಹಿಕವಾದ ಆರು ಬಾರಿ ಶಕ್ತಿ ಕಮ್ಮಿ ಆಂಡ ಆರು ಕಂಬಳದ ಎರು ಕಟ್ಟುದು ಕೌಡೂರು ಬೀಡು ಮಾರಪ್ಪ ಭಂಡಾರಲು ಬಂದ ವ್ಯಕ್ತಿ ಬಾರಿ ಆತ ಹಿರಿಯ ವ್ಯಕ್ತಿ ಸ್ವಾಮಿ ಸಮಯಕ್ಕೆ ಸರಿಯಾದ ಬೈದರು ಇನ್ನು ಆರೋಗ್ಯ ನನಾತ್ ಗಟ್ಟಿಯವಡಿ ಇನ್ನ ಎರುಕುಲ ಮೆಡಲ್ ನೇತಂಚಿನ ದೇವರ ಶಕ್ತಿ ಕೊರಡು ಬಂಡಂದು ನಿನಗೆ ಆಧಾರದ ಸ್ವಾಗತ. ಯಾನೆ ಮಾತ ಜನಲ್ನ ಪಂಡೆ ಎನ್ನ ತೀರ್ಥರೂಪರಿನಂತೆ ಬೊಕ್ಕ ಬಂಡ್ಬಿನಿ ನಾನು ಬಂಡದೆ ಉಲ್ಲೆ ಎಂಕಪ್ಪ ಕಾಜವೇರು ಅರೆಗೆ ಈ ವೇದಿಕೆ ಹಿಡಿದು ಮಾತಾಡಿದ ಹೆಚ್ಚ 92 ವರ್ಷ ಅರೆಗೆ 92 ವರ್ಷ ಎನ್ನ ತೀರ್ಥರೂಪರಿಗೆ ಎನ್ನ ಅಮ್ಮೆರೆಗೆ 92 ವರ್ಷ. ಈ ಕಮಲ ಆವಡು ನಂಡ ಕನ ಅರ್ಣ ಅರ್ಣ ಚದಿ ಅರ್ಣ ಒಂಜಿ ವ್ಯವಸ್ಥೆ ಉಂಡು ಅಂಚ ಅರೆಗೆ ಒಂಜಿ ಹಠ ಉಂಡು ಅರೆ ಒಂಜಿ ಡೆಡಿಕೇಶನ್ ಬಂದ್ಪೇರು ಅವು ಆವಡು ಬಂದಾಗ ಆವಡು. ಇನಿ ಮುಖ್ಯಮಂತ್ರಿ ಬರೋಡು ನಂಡಲ ಕಾರಣ ಏರಿದ ಬಂಡ ಅವು ಇತ್ತೆ ಆರ್ನ ಆರು ಮಲ್ಪನ ಭಾಷಣ ಮಲ್ಪನಾಗ ಪನ್ಬೇರು ಸನ್ಮಾನ್ಯ ಸ್ಪೀಕರ್ ಪನ್ಬೇರು ಒತ್ತುದು ರಡ್ಡು ಸರ್ತಿ 12 ಬಕ್ಕ ಈರ್ ಪನ್ನೆನ ಗಣನೆ ದೆತೊನಿಜ್ಜಿ ಈರ್ನ ಪೊಪ್ಪ ಪನ್ನೆನ ಗಣನೆ ದೆತೊನಿದ್ದಾದ್ರ ಯಾನು ಸಿದ್ದರಾಮಯ್ಯನ ಬರಿಯಾರ ಆಲೋಚನೆ ಮಲ್ತೀನಿ ನಾನು ಆರೋಗ್ಯ ಎದುರು ಅದು ಪೋಯರ ಆಪುಜಿ ಪನ್ಪಿದಾದ್ರ ಇನಿ ಸಿದ್ದರಾಮಯ್ಯ ಬರ ಒಂಜಿ ಕಾರಣ ಆರು ಬೊಕ್ಕ ಮನ್ನದ ಯೋಗ ಒಂದು ಮಾತ ವಿಚಾರ. ಅಂಚಾದುಪ್ನಾಗ ಕಾಜವೇರು 10 ವರ್ಷದ ದಸಮಾನ ಉತ್ಸವ ಉಂಟ ಈರೆಗೆ ಆಯುಷ್ಯ ಪೂರ್ಣ ಆರೋಗ್ಯ ಕೊರದು ಈರೆಗೆ ದೇವರು ಕರುಣಿಸವಡು ಪಂಡದು ಎಂಕಲ್ ಮಾತ ಈರೆಗೆ ಒಂಜಿ ಆರೈಕೆ. ನನ್ನ ಈ ಊರ್ದಾರ ಎನಿಸಿನ ನಾರಾಯಣ ಶೆಟ್ಟುಳ್ಳೇರು ಬಲತ್ತು ಹಿರಿಯರು ಆರು ಶಾಂತ ಬಳಿಕೆದವರಿ ಮುಕ್ತೇಶ್ವರ್ ಅಣ್ಣ ಹಿರೇಗ್ಲ ಸಾಷ್ಟಾಂಗ ನಮಸ್ಕಾರ. ಇನಿ ಪಂಚಾಯತ್ ಉಪಾಧ್ಯಕ್ಷರ ಶಾಂತಿ ಪಿಂಟೋಲ್ಲೇರು ಸಾರಿ ಶಾಂತಿಲ ಜ್ಯೋತಿಲ ಒಂಜಿ ಜ್ಯೋತಿ ಪಿಂಟೋಲ್ಲೇರು ಅಕ್ಕಲ ಮಾತ ಇಡೀ ಪಂಚಾಯತ್ ಸಹಕಾರ ಎಂಕಲ ಅಧ್ಯಕ್ಷರು ದೂರ ಅಂತ ದಾತ್ರ ಈರಣ್ಯ ಗೌರವ ಮಲ್ತದಲ್ಲ ಇಂಗಲ ರಂಗನಾಥ್ ಕೊಂಡವ್ಲೆ ಎನ್ನ ಬಾವೆ ಹಿರೇಗಳ ಸ್ವಾಗತ. ಆಯ್ತು ಬಕ್ಕ ಬಲ್ಲೆ ನನ್ನವ್ರಿ ದೂರದ ಊರು ದುಬೈದರು Manjunath G IAS survey commissioner sir ಇವರಿಗೆ ನಿಮಗೆ ಆದರಪೂರ್ವಕವಾದ ಸ್ವಾಗತ. ನನವರಿ ಪನೊಳಿ ಬೈಲದ ಪ್ರಧಾನ ಅರ್ಚಕರು ವಾಸುದೇವ ಮುಲಿಯರು ಕಲ್ಲೊಟ್ಟಿ ಬೊಕ್ಕ ಅರೆಗಳ ನೇರ ಸಂಬಂಧ ಅರಿಕೆ ಮಲ್ತಂಡ ಅವು 100% ಅವು ಅರಿಕೆ ಫಲಿಪುಡು ಅಂಚಿನ ಒಂಜಿ ಸ್ವಾಭಿಮಾನದ ವ್ಯಕ್ತಿ ಸಾತ್ವಿಕ ಗುಣ ಇತ್ತಿನ ವ್ಯಕ್ತಿ ವಾಸುಮೂಲ್ಯರು ಬೈದರು ಹಿರೇಗಳ ಆಧಾರದ ಸ್ವಾಗತ. ಎಂಗೆಲ ಮಾಜಿ ಮೇಯರ್ ಗುರಿಕಾರ್ಲು ಎಂಗೆಲ ಆತ್ಮ ಬಂಧು ಭಾಸ್ಕರಣ್ಣ ಬೈದರು ಭಾಸ್ಕರ ಮೈಲಿ ಆರ್ ಲಂಚನೆ ಎಡ್ಡ ವ್ಯಕ್ತಿ ಕಾರ್ಯಭಾರ ಮಲ್ಪನಾಗ ಮಾತಾ ವ್ಯಕ್ತಿನ ಮಲ್ತದ ಒಂಜಿ ಗೌರವ ಕೊರ್ಪುನ ಒಂಜಿ ಚಾಕಿ ಚಕ್ಕೆ ತೆತ್ತಿನಂಚಿನ ಭಾಸ್ಕರಣ್ಣ ಹಿರೇಗಳ ಸ್ವಾಗತ. ಎಂಕಲ್ನ ನನವರಿ ಕೊಡುಗೈ ದಾನಿ ಬಕ್ಕ ಎಂಕಲ್ನ ಶಾಸಕನ ಆಪ್ತ ಬಂಧು ಎಸ್ ಕೆ ಟಿಂಬರ್ದ ಮಾಲಕರು ಆರು ಸಭೆಗೆ ಬರ್ಪುಣಿ ಕಮ್ಮಿ ಅರ್ನ ಎಂಕಲ್ ಹೆಂಚಿನ ಪಣ್ಣೆಲ್ಲ ಆರೈಕ್ ಇಜ್ಜಿ ಬಂತು ಜನ ಕೊಡುಗೈ ದಾನಿ ಎಂಚಿನ ಪಣ್ಣೆಲ್ಲ ಕೊರ್ಪುಣಂಚಿನ ಅಬ್ದುಲ್ ಖಾದರ್ ಅಜ್ಜಿ ಬೈದಾರೆ ಇರಗೆ ಸ್ವಾಗತ. ನನವರಿ ಆತ್ಮೀಯ ಬಂಧು ತಾಜುದ್ದೀನ್ ಆರ್ನ ಶಾಸಕರ ಆಪ್ತ ಬಂಧು ತಾಜುದ್ದೀನ್ ಹಿರೇಗಳ ಸುಸ್ವಾಗತ. ನನವರಿ ಬಾರಿ ಹಿರಿಯ ವ್ಯಕ್ತಿ ಆರೋಗ್ಯ ಬಾರಿ ಕಮ್ಮಿ ತಿನ್ನಲ್ಲ ಕೋಡೆಲ್ಲ ಬೈದೇರು ಆರು ಪಂಚಾಯತ್ ಉಪಾಧ್ಯಕ್ಷರು ಒಂಜಿ ಹಿರಿಯರು ದಿನಾ ಆರು ಡಯಾಲಿಸಿಸ್ ಹೋಗ್ನ ವ್ಯಕ್ತಿ ಇನಿ ರಾಜ್ಯಕ್ಕಿದ ಒಂಜಿ ಪರಿಮಳ ಇತ್ತಿನ ಆರು ಇನಿ ಉಪಾಧ್ಯಕ್ಷರಾದರು ಅತ್ತಾವುಳ್ಳರು ಆರು ಎಂಗೆಲ್ಲ ಪಟ್ಟೋರಿಗಳ ಅರಿಗಳ ಬರ್ಯಾತ್ ಅವಿನಾಭಾವ ಸಂಬಂಧಿಸಿನ ವ್ಯಕ್ತಿ ಈರೆ ನನಾತ್ ವರ್ಷ ಎಡ್ಡೆಡ್ ಆರೋಗ್ಯ ಬದುಕಲೆ ಈರೆ ಕಾರ್ಯಕ್ರಮಕ್ಕೆ ಬಲೆ ಈರೆ ಸ್ವಾಗತ. ನನೋರಿ ಎಂಗೆಲ್ಲ ಬಂದು ಬಂದು ನಾಲ್ಕು ಎರಡು ಮೋಜಿ ನಾಲ್ಕು ಜನ ಬೈತಾರೆ ಯಾರು ತೆರಿ ತೆರಿ ನಿತ್ತೆ ರಮೇಶ್ ಹಿರಿಯ ವ್ಯಕ್ತಿ ಎಂಗ್ ಕೊಡುಗೈ ದಾನಿ ಎಂಕಲ್ ಓ ಕಾರ್ಯಕ್ರಮ ಅಲ್ಲಿ ಎತ್ತುನಂಡ ಎಂಕಲ್ ಒಟ್ಟಿಗೆ ಎತ್ತಿದ ಎಂಕಲ ಗೌರವ ಕೊಡ್ತಾನೆ ರಮೇಶ್ ಅವರು ಬೈದರು ಹಿರಿಯ ವ್ಯಕ್ತಿ ಯಾರಿಗೆ ಕಮಲ ಸಮಿತ ಪರವಾದ ಸ್ವಾಗತ. ದೇವದಾಸ್ ಭಂಡಾರ್ ದೇವದಾಸ್ ಭಂಡಾರ್ ಎಂಕಲ ಒಟ್ಟಿಗೆ ನಿಕಟ ಸಂಪರ್ಕ ಇತ್ತಿದೆ ಎಂಕಲ ಪೂರ ಕಾರ್ಯಕ್ರಮಗೂ ಆರು ಎಲ್ಲ ವ್ಯಕ್ತಿ ತೋಜಿಂಡ ಆರು ಲಯನ್ ಗವರ್ನರ್ ಆದ ರಡ್ಡು ಶಕ್ತಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಬರ್ಯಾತ್ ಎಡ್ಡೆ ಕೆಲಸ ಮತ್ತು ಕರ್ನಾಟಕ ಗ್ರಾಮ ಪಂಚಾಯತ್ ಮಾದರಿ ಕೊರಪು ಎತ್ತಿದ ಕೈ ಬಂಡ ಎಂಗಳ ದೇವದಾಸ್ ಭಂಡಾರ್ ಹಿರೇಗಳ ಸ್ವಾಗತ. ಆಯ್ತೊಟ್ಟಿಗೆ ಮುರಣಿ ಮರಣಿ ಕೃಷಿಕ ಸಮಾಜದ ಅಧ್ಯಕ್ಷರ್ಲಾಗ್ತದೆ ಆಯ್ತೊಟ್ಟಿಗೆ ಐತಲ್ಲ ಸ್ವಾಗತ ಮಲ್ತೋದು ಎಂಗಲ ರಾಧಾಕೃಷ್ಣ ರೈಕುಲು ಉಮ್ಯಾ ಆರ್ಲ ಎಂಗಲ ಮಹಾಪೋಷಕರು ಎಂಗಲ ಲೆತ್ತಿನ ಕಾರ್ಯಕ್ರಮ ಬರ್ಪಣಿಸಿದ ರಾಧಾಕೃಷ್ಣ ರೈಕುಲ ಹಿರೇಗಳ ಸ್ವಾಗತ. ಆಯ್ತೊಟ್ಟಿಗೆ ಎಂಕಲ ಗಟ್ಟಿಯಾಲ ಒಳ್ಳೆಯದು ಆರು ಎಂಕಲ ಒಂಜಿ ಹಿರಿಯ ಎಂಕಲ ಒಂಜಿ ಒಡನಾಡಿ ಸನ್ಮಾನ್ಯ ಕೆ ಜೆ ಗಟ್ಟಿಯಾಲ ಹಿರಿಯಗಳ ಸ್ವಾಗತ. ನನ್ನವರೇ ಎಂಕಲ ರಾಮಣ್ಣ ಶೆಟ್ಟಿ ಆಲೋರೆ ಬಿಟ್ಟು ಆರು ಎಂಕ್ಲಾಗೆ ಒಂಜಿ ಒಂಜಿ ರೀತಿ ಸಹಾಯ ಮುಖ ಎಂಗಳ ಗೌರವ ಕೊಡ್ತೀನಿ ಅಂತ ಹೇಳಿ ಆಲೋರೆ ಬಿಟ್ಟು ರಾಮಣ್ಣ ಆಲೋರು ಇರ್ತಾರೆ. ಆಯ್ತು ಆಯ್ತಾ ಒಟ್ಟಿಗೆ ಸುಹೇಲ್ ಕಂದಕ್ ಆರು ದಿನ 4 ಸರ್ತಿ ಬರ್ತೀರಿ ಎಂಕಲ ಕಾರ್ಯಕ್ರಮ ಬತ್ತು ತೂತು ಗೋಪುರ ಕಂದಕ್ಕುಲ ಹಿರಿಯಗಳ ಸ್ವಾಗತ. ನನವರಿ ಅಣ್ಣ ಬಾವೆ ಶ್ರೀನಾಥ್ ಕೊಂಡೇಲ್ ಎಂಕಲ ಶಾಸಕರ ಬಾರಿ ಆಪ್ತ ಆಪ್ತ ಮಿತ್ರೆ ಒಂಜಿ ಸತ್ಯನಲ್ಲ ಶಾಸಕರ ಓಟು ಗುಂತನಾಗ ಪತ್ತಿಲ್ಲ ಗಂಡಲ್ಲ ಪೋದು ಆರು ಒಂಜಿ ಇರಗೆ ಸಹಾಯ ಮಲ್ಪನ ಇರನ ಬಗ್ಗೆ ಓಟು ಕೆನ್ನ ಇರ ಅಭಿಮಾನದ ವ್ಯಕ್ತಿ ಶ್ರೀನಾಥ್ ಕೊಂಡೇಲ್ ಅರೆಗಳ ಸ್ವಾಗತ ಮಾಡ್ತದಲ್ಲ. ಕೆ ಟಿ ಸುಧಾಕರ್ ಉಳ್ಳೇರು ಪಂಚಾಯತ ಇರಾ ಪಂಚಾಯತ್ ಸದಸ್ಯರ ಕೆ ಟಿ ಸುಧಾಕರ್ ಉಳ್ಳೇರು ಗಂಗಾಧರ್ ರೈಕುಲ್ಲೇರು ಇರಾ ಪಂಚಾಯತ್ ಅಧ್ಯಕ್ಷರಿಂದ ಉಮ್ಮರ್ ಉಳ್ಳೇರು ಇದಕ್ಕ A K board director ಇಚ್ಚಿನ ರೆಹಮಾನ್ ಉಳ್ಳೇರು ಎಂಗೆಲ್ಲ ತಾಲೂಕ್ ಪಂಚಾಯತ್ ಅಧ್ಯಕ್ಷರು ಮಾಜಿ ಗುರ್ಕಾರರು ಆರು ಮಾತು ಪಿರಪತೆ ಆರು ಆಡೊಂಜಿ ಗುಣ ಉಂಡು ಆರು ಎದುರು ಸಿಟ್ಟು ಬರ್ಪುಜೇರು ಆರು ನಮ್ಮ ಕಾರ್ಯಕ್ರಮ ಮಣ್ಣ ಆರು ಪಿರಪೋದು ಉಂಟು ಅಂಚಿನ ಚಂದ್ರಸ್ ಕರ್ಕರ್ ಉಳ್ಳೇರು ಎಂಗೆಲ್ಲ ಕಮಲದ ಉಪಾಧ್ಯಕ್ಷರಿಂದ ಚಂದಾ ಶೆಟ್ಟಿಲೇರು ಹಿರೇ ಐತವ್ ಶೆಟ್ಟಿಲೇರು ಅಣ್ಣ ಹಿರೇಗೆ ರಡ್ಡಿ ಜನಕ್ಲ ಸ್ವಾಗತ. ಎಂಗಲ ಭರತ್ರ ಶೆಟ್ಟಿಲೇರು ಆರು ಕೊಡುಗೈ ದಾನಿ ಬೊಕ್ಕ ಮಾತಾ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಆರು ಅರೆಗಳ ಸ್ವಾಗತ. ನನ್ನ ಇಂಕಲ ಮುಸ್ತಫೇರ್ ಉಳ್ಳೇರು ಸುಲ್ಲೆದಾರ್ ಬೈದಾರ ಅದು ಎಂಕಲ ಮಹಾ ಪೋಷಕರು ಅರೆಗಳ ಸ್ವಾಗತ. ಆಯ್ತು ಒಟ್ಟಿಗೆ ಜಲೀಲ್ ಉಳ್ಳೇರು ಆರ ಎಂಕಲ ಕಮಲ ಸಮಿತಿ ಒಂದು ಪದಾಧಿಕಾರಿ. ಆಯ್ತು ಒಟ್ಟಿಗೆ ನಾಸಿರ್ ಉಳ್ಳೇರು ಆರೆ ಆರೆಗಳ ಆರೆ ಎಂಕಲ ಪದಾಧಿಕಾರಿ. ನಾನವರಿ ರವಿರಾಜ್ ಶೆಟ್ಟಿ ಉಳ್ಳೇರು ರವಿರಾಜ್ ಶೆಟ್ಟಿಲ ಎಂಕಲ್ ಪಣ್ಣ ಪೂರ ಎಂಕಲ ಒತ್ತು ಕೊರದು ಎಂಕಲ ಗೌರವ ಕೊಟ್ಟು ರವಿರಾಜ್ ಶೆಟ್ಟಿಲೇರು. ಹಿರಿಯರ ಮೀನಂಕೋಟೆ ಶೇಖರ್ ಶೆಟ್ಟಿ ಉಳ್ಳೇರು ಶೇಖರ್ ಶೆಟ್ಟಿ ಅವರಿ ಹಿರಿಯ ವ್ಯಕ್ತಿ ಆರು ಎಣ್ಣ ತೀರ್ಥರೊಬ್ಬರೇ ಬಾರಿ ಮುಟ್ಟದ ವ್ಯಕ್ತಿ ಇನಿ ಒಂತೆ ಆರೋಗ್ಯ ಸೋತು ಬೋತಿನ ದಾತ್ರ ಆರು ದೂರ ದೂರ ಶೇಖರಣ್ಣ ಹಿರೇಗಳ ಸ್ವಾಗತ. ಹೆಚ್ಚಿನ ಪೂರ ಸ್ವಾಗತ ಮಲ್ತೆ ಎನ್ನ ಗ್ರಾಮ ಪಂಚಾಯತ್ ಮೆಂಬರ್ ಮಾಜಿ ಅಧ್ಯಕ್ಷರ ಶೈಲಾಜ ಶೆಟ್ಟಿಲ್ಲೇರು ಕುಟ್ಟೆಣ್ಣೆಲ್ಲೇರು ರೆಹಮಾನ್ ಉಳ್ಳೇರು ಇಸ್ಮಾಯಿಲ್ ಉಳ್ಳೇರು ಗಿರಿಜಾ ಶಾಂತಿ ಉಳ್ಳೇರು ಬೊಕ್ಕ ಕಾಬಿರ ಉಳ್ಳೇರು ರೋಹಿತ್ ಕಾಜಾ ಉಳ್ಳೇರು ರೋಹಿತ್ ಕಾಜಾ ಉಳ್ಳೇರು ಆಯ್ತು ಜಗದೀಶ್ ಕಟ್ಟಿ ಉಳ್ಳೇರು ಮಾತೆಲ್ಲ ನಿಖಿಲ ಬೈದಾರೆ ನಿಖಿಲ ಈಗೆಲ್ಲ ಕುರ್ನಾಡಿದ ಕುರ್ನಾಡದ ಮಾಜಿ ಅಧ್ಯಕ್ಷರಿಂದ ಸೂಪಿ ಬಿನ್ ಯಾಜರ್ ಉಳ್ಳೇರು ಲತೀಫ್ ಬೇರು ಉಳ್ಳೇರು ಯೂಸುಫ್ ಬೇರು ಉಳ್ಳೇರು ಸಲೀಂ ಉಳ್ಳೇರು ಶೇಖ್ ಅಬ್ಬೇರು ಉಳ್ಳೇರು ಈತ ಮಾತ ವ್ಯವಸ್ಥೆ ಉಳ್ಳೇರು. ಎಂಕಲ ಹೆಗ್ಡೇರ್ ಬೈದರ್ ಅಣ್ಣ ಎಂಕಲ ದೇವಿ ದೇವಿ ಎಜುಕೇಶನ್ ಟ್ರಸ್ಟ್ the ಒಂದು ಡೈರೆಕ್ಟರ್ ಆದ ಇತ್ತ ನಿವೃತ್ತಿ ಜೀವನ ಹೆಗ್ಡೇರ್ ಈರೇಗ್ಲ ಸ್ವಾಗತ. ಪಿರೋಂಜಿ ದಾನ ಬರೋಣ ಬುಡ್ದುಕೊಂಡು ಎನ್ನ 60 ಸೋದನ್ ಶೆಟ್ಟಿ ಕಂಬಳಗೋಸ್ಕರನೇ ಬೈದಿದ್ದೆ ತುರ್ತುದ ಬೇಲೆ ಇತ್ತಂದಲ್ಲ ಸೋದನ್ ಶೆಟ್ಟಿ ಕೊಂಜಲ್ ಗೊತ್ತು ಸೋದನ್ ಶೆಟ್ಟಿ ಪರ ಉಂದಣ್ಣ ಇರಿಗೆ ಮಾತನ್ನ ಪರವಾಗಿ ಸ್ವಾಗತ. ಎನ್ನ ಅಕ್ಕ ಮೈನಾ ಕೊಂಡಲ್ಲೇನೆ, ಎನ್ನ ಧರ್ಮಪತ್ನಿ ಶಮಿತಾ ಕಾಜೇವರಲ್ಲೇನೆ, ನನ್ನ ರಡ್ಡ ಅಕ್ಕ ಬೆಲ್ಮ ಉಪಾಧ್ಯಕ್ಷರು ವಿಜಯಕ್ಕ ವಿಜಯೇಶ್ವರ ಪಿಂಟೋ ಸಪ್ರಾ ಹರೀಶ್ ರುಪಿನಾ ವೇಗಸ್ ಮಾತ ಉಲ್ಲರು ನಿಖಿಲ ಮಾತ ಆ ನನೋರಿ ಏನು ಬಿಡ್ದುಕೊಂಡು ಹಿಂಗಿಲ್ಲ. ಬೋಳಿಯಾರ್ ಪಂಚಾಯತ್ ಅಧ್ಯಕ್ಷರು ಬೋಳಿಯಾರ್ ಪಂಚಾಯತ್ ಅಧ್ಯಕ್ಷರು ಎರಡು ಮೂಜಿ ದಿನದಿಂಚಿ ಬತ್ತದ ಮೂರು ಎಡ್ಡೆ ನಮ್ಮ ಕಾರ್ಯಕ್ರಮ ಒತ್ತುಕೋರು ನಂಚಿನ ಚಕೋರ್ ಚಕೋರ್ ಹಿರೇ ಎಕಡೆ ಲೆಪ್ಪೊಡುತ್ತೀನಿ ಏನಪ್ಪ ಒಂದು ತೂವೊಂದು ಬಂದಾಗ ಹಿರೇಗಳ ಆಧಾರವನ್ನು ಧನ್ಯವಾದ ಸ್ವಾಗತ. ಎ ಡಿ ಪ್ರಭಾಕರ್ ಪ್ರಭಾಕರ್ A ಆಡಿ ಇರ್ಲ ಬೈದರ್ ಹಿರಿಯರ ಸ್ವಾಗತ. ನನೋರಿ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರ ಜಬ್ಬರುಲ್ಲೆ ಎ ಮಾವತಿ ಬೆಲ್ಮ ಪಂಚಾಯತ್ ಉಪಾಧ್ಯಕ್ಷರು ನೆಕ್ಸ್ಟ್ ಪೂರ ಕಾಯಕಲ್ಪ ಕೊರಡು ನಾಂಡ ದರ್ಶಮಕ್ಕ ಮಾಧ್ಯಮ ದರ್ಶಮಕ್ಕ ಪತ್ರಿಕಾ ಮಾಧ್ಯಮದ ಆಯ್ತು ಒಟ್ಟಿಗೆ ಪೊಲೀಸ್ ಇಲಾಖೆ ಬಾರ್ಯಾತ್ ಕಾರ್ಯಭಾರ ಮಂತದ ಇನ್ನು ಸುಸೂತ್ರ ನಡ್ಪೊಡು ನಾಂಡ ಪೊಲೀಸ್ ಇಲಾಖೆ ಎಲ್ಲ ಉಂಡು. ಪೂರ ಕೆಳಗೆ ಕೂತ್ಕೊಂಡಂತ ಗೌರವಾನ್ವಿತ ಶಿಕ್ಷಕ ವೃಂದದವರಿಗೆ ಎಲ್ಲರಿಗೆ ಆದರವಾದ ಸ್ವಾಗತ. ನಿಮ್ಮ ನಿಮ್ಮ ಯೂನಿಫಾರ್ಮ್ ನೀವು ಒಟ್ಟು ತುಟ್ಟಂತ ಸಾರಿ ಭಾರಿ ಒಳ್ಳೇದು ಕಾಣ್ತದೆ ನಿಮಗೆ ಭಾರಿ ಆಯ್ತು. ಇದು ನಮ್ಮ ಮಮತಾ ಗಟ್ಟಿ ಅವರ ಒಂದು ಕೊಡುಗೆ, ಅದು ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ಮೆರುಗು ತಂದಿದೆ. ನಿಮಗೆ ಆದರ ಪೂರಕವಾದ ಸ್ವಾಗತ ಸುಸ್ವಾಗತ. ನೀವು ಒಟ್ಟಿಗೆ ಬಂದು ಮುಂದಿನ ಕಾರ್ಯಕ್ರಮಕ್ಕೆಲ್ಲ ನೀವು ನಮ್ಮೊಟ್ಟಿಗೆ ಇದ್ದು ಸಹಕರಿಸಬೇಕಂತ ವಿನಂತಿಸ್ತೇನೆ. ಇನ್ನು ಪಜೀರ್ ಪಂಚಾಯತ್ ಅಧ್ಯಕ್ಷರಾದಂತಹ ರಫೀಕ್ ರವರು ಇದು ಯಾಕೆ ಹೇಳಿದೆ ಅಂತ ಹೇಳಿದ್ರೆ ಮತ್ತೆ ಮತ್ತೆ ಕಾರ್ಯಕ್ರಮದಲ್ಲಿ ಇದನ್ನೆಲ್ಲ ಸ್ವಾಗತ ಮಾಡಲಿಕ್ಕೆ ಕಷ್ಟ. ಈ ಕಾರ್ಯಕ್ರಮದಲ್ಲೇ ನಾವೆಲ್ಲ ಗುರುತಿಸುವಂತ ವ್ಯವಸ್ಥೆ ಆಗಬೇಕು. ಹೌದಿಲ್ಲ, ಹೈದರ್ ಕೈರಂಗಲ್ ಇದ್ದಾರೆ, ಈಗ ರಾಜಾರಾಮ್ ರಾಜಾರಾಮ್ ರೈ ಇದ್ದಾರೆ, ಅವರು ಮಾಜಿ ಕೊರಜ ಪಂಚಾಯತ್ನ ಉಪಾಧ್ಯಕ್ಷರು. ಈ ಕಾರ್ಯಕ್ರಮದಲ್ಲಿ ಅವರ ಕೊಡುಗೆ ಬಹಳಷ್ಟಿದೆ. ಇದರ ಒಟ್ಟಿಗೆ ನಾನು ಒಂದು ಒಂದು ಎರಡು ನಿಮಿಷ 2 ನಿಮಿಷ ನಮ್ಮ ಉಪಾಧ್ಯಕ್ಷರು ಅಧ್ಯಕ್ಷರು ಈ ಸ್ವಲ್ಪ ಈಚೆ ಬನ್ನಿ, ನನ್ನ ಹತ್ರ ನಿಲ್ಲ. ಈ ಕಾರ್ಯಕ್ರಮ ಆಗ್ಬೇಕಾದ್ರೆ ಸ್ವಾಮಿಯವರೇ, ಈ ಕಾರ್ಯಕ್ರಮ ಆವಡಂಡ ಎಂಗ ಪುಗೆಲ್ಗೆ ಪುಗೆಲ್ ಕೊರತು 1.5 ತಿಂಗಳು ಆರು ಏತ್ ಕೆಲಸ ಮಾಡ್ತೀರ ಪಂಡ ಅವು ಯಾನ ಪನ್ನಂಡ ಹೆಚ್ಚವು ಯಾನೆ ಕೋಡೆ ಪೋನ ಯಾನ 10 ಗಂಟೆಗೆ ಪೋತೆ 6 ಮತ್ತು 3 ಗಂಟೆಗೆ ಪೋತೀವಿ 6 ಮತ್ತು 3 ಗಂಟೆಗೆ ಪೋತೀವಿ 6 ಕಾಂಡದ ನಿದ್ರೆ ಬಿಡ್ತು ಜರೆಗೆ ಆಂಡ ಎಂಟುಗೋಸ್ಕರ ಒಂಜಿ ಹೋರಾಟ ದಿಂಚಿ 6 5.5 ಗಂಟೆ ಲೆಕ್ಕ ನಾನು ಎದ್ದ ಸರ್ ಎದ್ದ ಸರ್ ಎದ್ದ ಸರ್ ಆರು ಇದ್ದಿಲ್ಲ 10 ಗಂಟೆ ಲೆಕ್ಕ ಪಗೆಯಲ್ಲಿ ರಾತ್ರಿಗೆ ಆರು ಪೋಡಿಜರು ಗೊಲ್ಪುಗೊಂತೆ ಪೋಡಿಯರು ಅಂಚಿನ ಆಯ್ತ ಒಟ್ಟಿಗೆ ಇಂಚಿನ ಪೂರ ಕಾರ್ಯಕ್ರಮಗೂ ಇನಿ 2 ವರ್ಷದ ಅವಧಿ ಅವಧಿ ಸ್ವಾಮಿಲೆ ಈ ರಾರಿಗೆ ಕೊಂಚ ಆಶೀರ್ವಾದ ಮಲ್ಪೋಡು ಆರು ಉತ್ತುಂಗದ ಸ್ಥಾದಿ ಪೋಡು ಆರೆಗೆ ಕಮಲದವರು ಗಾಳಿ ಗಂಧ ಗೊತ್ತಿದ್ದಂದೆ ಆರು ಇನಿ ಭಾರ್ಯಾತ ಪರಿಣಿತ ಅದು ಪೂರ ವ್ಯವಸ್ಥೆ ಮತ್ತೆ ನಂಚಿನ ಎಂಗಳ ನವಾಜ್ ನರಿಂಗಾನ ಇರೆಗೆ ಇನ್ನ ಪೂರ ದೈವ ದೇವರ ಇರೆಗೆ ಆಶೀರ್ವಾದ ಮಂತದೆ ದನ ಕೆಲವೊಂದು ಬೊಕ್ಕ ಈರೆ ಕಮಲದ ಅಧ್ಯಕ್ಷರಾಲೆ ಈರ ಅಧ್ಯಕ್ಷರಾಲೆ ಈರ ಅಧ್ಯಕ್ಷರಾದ ಈ ಭಾಗ ಅವತ್ತನ್ನೇ ಜಾತ್ಯಾತೀತ ಕೊಡ್ಡಿ ಇನ್ನು ಮಾತ ಜಾತಿ ಧರ್ಮದ ಲೆಪ್ಪೋಡು ನಾಂಡ ಒಂಜನೇ ಕಾರಣ ನವಾಜ್ ನರಿಂಗಾನ ಇನಿ ಬೆಂದು ತಿನ್ಪುನೇಟಾವಡು ಪಟ್ಟು ತಿನ್ಪುನೇಟಾವಡು ನವಾಜ್ ನರಿಂಗಾನ ಎತ್ತಿದ ಕೈ ಇನಿ ಒರಿ ಮುಸ್ಲಿಂ ಯುವಕ ಅಂಡ ಇಂಚಿನ ಇಂಚಿನ ಜನಕಲು ಗ್ರಾಮಡು 10 10 ಜನ ಇತ್ತಂದಾಂಡ ಮಾತಾ ಜಾತಿ ಧರ್ಮಡು 10 10 ಜನ ಇತ್ತಂದಾಂಡ ಗ್ರಾಮ ನಿಶ್ಚಿತ ಬದುಕೆರೆ ಅವಕಾಶ ಲಾಭ ಧರ್ಮ ಸಂಕಟ ಇದ್ದ ಬದುಕೆರೆ ಅಪ್ಪು ಧರ್ಮಗ ಶಕ್ತಿ ಕೊರಡು ನಾಂಡ ಇಂಚಿನಂಚೆ ವ್ಯಕ್ತಿಯಲ್ಲಿ ಇತ್ತಂದಾಂಡ ಧರ್ಮಕ್ಕೆ ಶಕ್ತಿ ಹಾಕೊಂಡು ಧರ್ಮ ಅಜರಮರಾದ ಒರಿ ಉಂಡು ಧರ್ಮ ಧರ್ಮ ಪಂಪಿನ ಇತರರು ಬಿಡ್ದು ಧರ್ಮದೊಟ್ಟಿಗೆ ನಮ್ಮ ಬದುಕಿರಾಗ ಧರ್ಮ ಅಜರಮರಾದ ಒರಿಪುಡು ಧರ್ಮ ಶಕ್ತಿ ಅದುಪ್ಪುಡು ಇನಿ ಬೈದಿನ ಬಿನ್ನೆರು ಇನಿ ಎಂಕಲ ಸ್ವಾಮಿಲೆಗ್ ಮಸ್ತ್ ತುರ್ತದ ಕಾರ್ಯಕ್ರಮ ಉಂಡು ಆಂಡ ಏನ್ ಸ್ವಾಮಿಲ ಮೊರಣಿ ಬರೆಪದೆ ಇರು 12 ಗಂಟೆ ಮುಟ್ಟ ಎನ್ನ ಕಾರ್ಯಕ್ರಮ ಉಂತೋಡು ಸ್ವಾಮಿಲ ಏನ್ ಪಂತೆ I ಕಾರ್ಯ ಪಂತೇರು ಇರ್ನ ಕಾರ್ಯಕ್ರಮ ಒರ್ಮೊಡ್ದು 12 ಗಂಟೆ ಮುಟ್ಟ ಉಳ್ಳೆ ಇರು ಶಾಸಕರು ಉಂತನಾಥ್ ಬೊತ್ತು ಉಂತೆ ಇನಿ ಐತ ಮದ್ದೋಡು ದಾದಾಂಡಲ ಕಾರ್ಯಕ್ರಮ ಉಪ್ಪೋಡು ಸ್ವಾಮಿಲೆ ಇರಗೆ ಏನು ಗೌರವ ಮಲ್ಪ ಇರ ಗೌರವ ಮಂತದ ಇರಗೆ ಸುರೂಕು ಪಾತೆರ್ಪದು ಎಂಕಲ ಸಭಾಧ್ಯಕ್ಷರು ಪಾತೆರ್ದು ಐತ್ ಬೊಕ್ಕ ಈರ್ನ ಈರ್ನ ಪಾತೆರ್ಪನು ಕೇನ್ಪಾದು ಇರ ನಾನು ಗೌರವ ಕಡಪುಡ ಸ್ವಾಮಿಲ ಪಣ್ಣೊಂದು ಇರಗೆ ಗೌರವ ಮಲ್ತೊಂದು ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಬೈದರು ಇರೆಲ್ಲ ಮೂಕೆಡೆ ಎದ್ಕೊಂದುಲ್ಲ ಅಂಜೆ ಮೇಡಮ್ ನಿಖಿಲೆಲ್ಲ ಮೂಕೆಡೆ ಎದ್ಕೊಂದುಲ್ಲ ನಾಸೀರ್ ನಡಬಹುದು ಉದ್ಯಮಿ ಬೊಕ ಮಹಾ ನನ ಇನಿ ಭಗವಂತನ ಸಾಮ್ರಾಜ್ಯ ಇಂದೆಟ್ ಪ್ರತಿ ಒಂಜಿ ಜೀವ ಸಂಕುಲಗಲ ಐನ ಐನನೇ ಐನ ಮಹತ್ವ ಐನನೇ ಐನ ಶಾಂತಿ ಸಂದೇಶ ಐನನೇ ಐನ ಆಚಾರ ವಿಚಾರ ಐನನೇ ಐನ ಪೊರ್ಲು ಪೊಲಿಗೆ ಐನನೇ ಐನ ಬದ್ಧತೆ ಐತೊಟ್ಟಿಗೆ ಪೂರ ಇತ್ತಂಡಲ ಆಸ್ತಿ ಬದುಕು ಸಂಪತ್ತು ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ರಾಜಕೀಯ ಒವು ಇತ್ತಂಡಲ ಜಗತ್ತಡು ಭಗವಂತನ ಸೃಷ್ಟಿಡು ಪ್ರೀತಿ ಪನ್ಪುನೊಂಜಿ ಅಮೂಲ್ಯವಾಯಿನಂಚಿನ ರತ್ನ ಅವು ಭಾರಿ ಉತ್ಕೃಷ್ಟವಾಯಿನಂಚಿನ ಈ ಒಂಜಿ ಸಂದೇಶ ನಮ್ಮ ಪೂರ್ವಜರು ಈ ಕಮಲಡೆ ಗೋಣೆಯರನ್ನು ಗಡಪುನಿ ಮಾತ್ರ ಶೌರ್ಯ ಧೈರ್ಯ ಆತ್ಮಸ್ಥೈರ್ಯ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಕ್ರೀಡೆ ಉಂಡು ಆಂಡ ನಮ್ಮ ಬದುಕಡೆ ನಮ್ಮ ಜೀವನಡು ಬರ್ಪುನಂಚಿನ ಏರು ಪೇರು ನಮ್ಮ ಕೆಸರಡು ಬೂರ್ನಂಚಿನ ಕಮಲಡು ಬಲಿಪುನಂಚಿನ ಕೋಣೆಯರುದ ಈ ಜೀವನ ಚಕ್ರಡು ನಮ್ಮ ಬದುಕಲ ಅಂಚೆನೆ ಅಂಚಿನ ವಾಯಿನಂಚಿನ ಈ ಒಂಜಿ ನರಿಂಗಾನದ ಈ ಮಣ್ಣದ ಪುರಾ ಧರ್ಮದೇವಲೇನು ಸತ್ಯ ನೆಂತೊಂದು ಪುರಾ ಕ್ಷೇತ್ರದ ಪ್ರಾರ್ಥನಾ ಮಂದಿರಡು ಚರ್ಚ್ ಮಸೀದಿಡಾವಡು ದೇವಸ್ಥಾನಡಾವಡು ಪ್ರಾರ್ಥನೆ ಮನ್ಪುನಿ ದೇವರೇ ಅಂಚಾದ ಪುನಗ ಇಂಚಿನೊಂಜಿ ಸಾಮರಸ್ಯನ ಪುಟ್ಟವನಂಚಿನ ಈ ಕಂಬಳದ ಈ ನರಿಂಗಾನದ ಈ ಪುಣ್ಯದ ಮಣ್ಣಡು ಜಾತಿ ಮತ ಪಂಥ ಭೇದ ಇಜ್ಜಂದೆ ನಮ್ಮ ಪೂರ ಒಂಜೆ ನಮ್ಮ ದೇಹದ ಉಸಿರಿತ್ತಿನಾಥ ದಿನ ಮುಟ್ಟ ನಮ್ಮ ಬದುಕಿಗೆ ದೇವರ ಆಯುಷ್ಯ ಕೊರ್ನಾಥ ದಿನ ಮುಟ್ಟ ನಮ್ಮ ಒಟ್ಟಾದ ಬದುಕೋಡು ಒಟ್ಟಾದ ಉಪ್ಪೋಡು ಒಟ್ಟಾದ ತಿನ್ನೋಡು ಒಟ್ಟಾದ ಬಾಳೋಡು ಒಟ್ಟಾದ ಆನಂದನ ಅನುಭವಿಸೋಡು ಪನ್ಪುನಂಚಿನ ವಿಶಿಷ್ಟವಾಯಿನಂಚಿನ ಈ ಮಣ್ಣಡು ಕಾಜವೇರೆ ಈ ಮಣ್ಣದ ಇತಿಹಾಸಡು ಒಂಜಿ ಧರ್ಮಚಾರ್ಬೈದ ಗದ್ದಿಗೆದ ಮನೆತನಡು ಜನ್ಮಗು ಕೊರ್ನಂಚಿನ ಆರ್ನ ಮುಲಕೇನ ಮುಲ್ತ ಸತ್ಯಲು ಒಂಜಿ ಧಾರ್ಮಿಕ ಮೌಲ್ಯದ ಆಚಾರ ವಿಚಾರದ ಬದ್ಧತೆ ದೊಟ್ಟಿಗೆ ಇಡೀ ಜಗತ್ತದ ಪ್ರೀತಿ ಪನ್ಪುನ ಮಲ್ಲ ಸಂದೇಶ ಗುರುಪುನಂಚಿನ ಕಾರ್ಯಕ್ರಮನ ಒಂಜಿ ಪುಟ್ಟವನಂಚಿನ ಕೆಲಸ ಅಪ್ಪೆ ಉಳ್ಳಾಲ್ತಿ ಈ ಮಣ್ಣಡು ಮಂತದ ಮೈಕ್ ದಯಮಂತ ಇಂಚಿ ಬರಬಲ್ಲಿ ವಿಶ್ವಶಾಂತಿನ ಬಯಸುವಂಚಿನ ಪ್ರಾರ್ಥನೆ ದೊಟ್ಟಿಗೆ ಈ ಕಾರ್ಯಕ್ರಮ ಪ್ರಾರಂಭ ಆಗ್ತದೆ. ಬಂದಲೇ ಇಂಕ್ಲು ಪೂರ ಯೋಚನೆ ಮನ್ಪಡು ಇನಿ ಇಡೀ ಜಗತ್ತಡು ಹಿಂಸೆ ಪನ್ಪುನಂಚಿನ ಪ್ರತಿರೂಪಡು ಇನಿ ರಷ್ಯಾ ಪಡು ಪ್ಯಾಲೆಸ್ತೇನ್ ಉಪ್ಪು ಇಸ್ರೇಲ್ ಉಪ್ಪು ಎಂಚೆಂಚಿನ ಪವಿತ್ರ ಕ್ಷೇತ್ರೋಡಿನಿ ಅಮಾಯಕರನ್ನ ಬಲಿದಾನ ಒಂದು ಅದಕ್ಕೋಸ್ಕರ ಇನಿ ಇಡೀ ಜಗತ್ತಡು ಸಾಮರಸ್ಯ ಬಕ್ಕ ಐಕ್ಯತೆದ ಅವಶ್ಯಕತೆ ಉಂಟು. ನಮ್ಮ ನೆರೆಕರೆ ದಕ್ಲೇನು ನಮ್ಮ ಬಂಧು ಮಿತ್ರರನ್ನು ಪ್ರೀತಿ ಮನ್ಪುನೊಟ್ಟಿಗೆ ಈ ಕಂಬಳ ಒಂದು ಐತಿಹಾಸಿಕ ಇತಿಹಾಸದೊಟ್ಟಿಗೆ ಸಾಮರಸ್ಯಕ್ಕೆ ನನಾತು ಶಕ್ತಿ ಕೊರ್ಪುನ ಒಂಜಿ ಕ್ರೀಡೆ ಅದು ಬೆಳಗದು ಬರಡು ಐಕದೇವರು ಶಕ್ತಿ ಕೊರಡು ಇನ್ನಕ್ಕೆ ಬೆನ್ನಿ ಬೆಂತಿನಕ್ಲು ಬೊಕ್ಕ ವೇದಿಕೆ ಇತ್ತಿನಂಚಿನ ಗಡಿಪತ್ತಿನಕ್ಲು ಪೂರ ಉಲ್ಲೇರು ಅವೇ ಗುತ್ತದ ಬಾರಿಗೆದ ಧರ್ಮ ಚಾವಡಿಡು ಗದ್ದಿಗೆಡಿತ್ತಿನಂಚಿನ ಸತ್ಯದು ಗಡಿಕಾರರು ಈ ಕಂಬಳದ ಯಶಸ್ವಿ ಬೊಕ್ಕ ಮನ್ಪುನಂಚಿನ ಅನುಷ್ಠಾನದ ಬಲ ಈ ಕರ್ನಾಟಕ ರಾಜ್ಯದ ಮಾತ್ರತ್ತಂತೆ ಇಡೀ ವಿಶ್ವಶಾಂತಿ ಅವಾರ್ಡ್ ಬೈಯಡ್ ಬರ್ಪುನಂಚಿನ ಮುಖ್ಯಮಂತ್ರಿ, ರಾಜ್ಯದ ಮುಖ್ಯಮಂತ್ರಿ ನನಾತ್ ಸಾಮಾಜಿಕ, ಧಾರ್ಮಿಕ, ಶೈಕ್ಷಣಿಕ, ರಾಜಕೀಯ ಕ್ಷೇತ್ರದ ಮಾತ್ರತ್ತೆ ಜನಸಾಮಾನ್ಯರ ಬದುಕುಗಳ ಅರ್ಥವತ್ತಾಯಿನಂಚಿನ ಯೋಜನೆಯನ್ನು ಯೋಚನೆಯನ್ನು ಕಾರ್ಯರೂಪಕ್ಕೆ ತರ್ಪುನವಲು ನನಾತ್ ಸರ್ಕಾರದ ಬದ್ಧತೆಯನ್ನು ಕಾಪರೆ ಮುಖ್ಯಮಂತ್ರಿ ಬೊಕ್ಕ ಅಧಿಕಾರಿನಗಳಿಗೆ ಪೂರಾ ಪಕ್ಷದ ಕಾರ್ಯಕರ್ತ ಬಂಧುಲೆಗೆ ಮೂಲ ಒಡನಾಟ ಹಿಡಿತದೆ, ಒಗ್ಗಟ್ಟು ಹಿಡಿತದೆ, ಕಾರ್ಯಪ್ರವೃತ್ತಿ ತೊಡಕಿನಂಚಿನ ಪೂರ ಅಭಿಮಾನಿ ಬಳಗಗು ನನಾಥ ದೇವರಿ ಶಕ್ತಿ ಕೊರಡು ಉಳ್ಳಾಲ್ತಿನ ಅನುಗ್ರಹ ಪಡು. ಅಂಚೆನೆ ನಮ್ಮ ಸ್ಪೀಕರ್ ಬೊಕ್ಕ ಈ ಭಾಗದ ಶಾಸಕರಿಗೆ ಬೊಕ್ಕ ಅವ್ರನ್ನ ಕುಟುಂಬಸ್ಥರಿಗೆ ನನಾಥ ಹೆಚ್ಚಿನ ಧಾರ್ಮಿಕ ಮೌಲ್ಯನ ಬೆಳಗಾರ ಎಡ್ಡೆ ರೀತಿಯ ಅವಕಾಶ ಕೊರಡು. ಅಂಚೆನೆ ಇನ್ನಿಕ ಬೆನ್ನಿ ಬೆನ್ನಿನ ಅಂಚಿನ ಪೂರೇರ್ಲ ಕಾಜವೀರ್ ಪಂಡ್ಯರು ಎಲ್ಲೆಲ್ಲಿಯ ಜವಣಿರು ಯುವಶಕ್ತಿಲು ಪೂರ ಮೂಲ ಸಾಮಾಜಿಕವಾದ, ಧಾರ್ಮಿಕವಾದ, ಶೈಕ್ಷಣಿಕವಾದ, ರಾಜಕೀಯವಾದ ದುಂಬು ಬರ್ಪುನಂಚಿನ ಒಂಜಿ ವೇದಿಕೆಗೆ ಪುಷ್ಟಿ ಕೊರ್ಪುನಂಚಿನ ನರಿಂಗಾನದ ಕಂಬಳ ಪನ್ಪುನ ಕೀರ್ತಿಡು ನನಾತ್ ಖ್ಯಾತಿನ ಕಣಪುನಂಚಿನ ಕೆಲಸ ಈ ಮಣ್ಣುಡು ಆವಾಡು. ಅಂಚನೆ ಈ ಮೈದಾನಡು ಬೇತೆ ಬೇತೆ ಯೋಜನೆಲು ಸ್ಪೀಕರ್ ಶಾಸಕರ ಮೂಲಕ ಆಯ್ನಾಥ ಆಪುನ ಕೆಲಸ ತುರ್ತು ಕೆಲಸ ಪೂರ ಆದು ಈ ನರಿಂಗಾನಗ ನನಾತ್ ಊರ ಪರವರು ಪಾಶ್ಚಾತ್ಯ ರಾಷ್ಟ್ರಡ್ಲ ಜನಕಲು ಬರ್ಪುನಂಚಿನ ಒಂಜಿ ಕೇಂದ್ರ ಸ್ಥಾನ ಈ ಕ್ಷೇತ್ರ ಆವಡೆಂದು ಪ್ರಾರ್ಥನೆ ಮಂತದ್ದು ಎನ್ನ ರೆಡ್ಡು ಪಾತ್ರವನ್ನು ತುಂಬು ಯಾನ್ ಈ ಕಾರ್ಯಕ್ರಮಗಿತ್ತೆ ಸುರತ್ಕಲ್ಗೆ ಇತ್ತೇನೆ ಎಕಡೆ ಒರಂಬರೇಕೆ ಮುಟ್ಟೋಡಿತ್ತಂಡು ಭಾರಿ ತಡ ಆತಂಡು ಈ ವೇದಿಕೆ ಕಡೆ ಉಂಟ ಉಂತಾರೆ ಆಯ್ಜುಂಡಲ್ಲ ಕಾಜವೇರ್ನ ಪಪ್ಪ ಬೊಕ್ಕ ಆರ್ನ ಹಿರಿಯಾರ್ನ ಈ ಕ್ಷೇತ್ರದ ನನಾತ್ ಅರೆಗೆ ದೇವರ ಆರೋಗ್ಯ ಕೊರಡು ಅಕ್ಲನ ಹಿರಿಯಕ್ಲನ ಪ್ರೀತಿ ಸಮಾಜದ ಹಿರಿಯಕ್ಲನ್ನು ಗುರುತಿಸಿನ ಅಪ್ಪಮ್ಮನ ಪ್ರೀತಿ ಮನ್ಪುನ ಸಹೋದರ ಸಹೋದರನ ಪ್ರೀತಿ ಮನ್ಪುನ ದೇಶನ ಪ್ರೀತಿ ಮನ್ಪುನ ಪ್ರತಿ ಒಂಜಿ ಜಾತಿ ಮತ ಪಂಥ ಭೇದ ಬುಡ್ದು ನಮಕಿತ್ತಿನಾತ ದಿನ ಮುಟ್ಟ ಎಡ್ಡೆಡು ಬದುಕುದು ನಮಕಿತ್ತಿನ ಬೇನೆ ಪ್ರತಿ ಪಂಥದಕ್ಲಿಗೆ ಪ್ರತಿ ಜಾತಿದಕ್ಲಿಗೆ ಉಂಡು ಪನ್ಪುನೇನು ಮನಸ್ಸುಡು ಮನವರಿಕೆ ಮಂತದ್ದು ಜೀವನ ಮನ್ಪುನ ಸಾರ್ಥಕದ ಬದುಕಿನ ಮನ್ಪೆರ ಬೋಡಾಯನಂಚಿನ ಶಕ್ತಿನ ದೇವರು ಕೊಡಂದು ಪ್ರಾರ್ಥನೆ ಮಂತದ್ದು ವೇದಿಕೆಡೆ ಮಿತ್ತು ತೀರ್ತು ಇತ್ತಿನಂಚಿನ ಪೂರ ಕಾರ್ಯಕ್ಷೇತ್ರದ ನಿಖಲ್ ನಿಖಲ ಸಾಧನೆ ನನಾತ್ ದೇಶದ ಬಗ್ಗೆ ರಾಜ್ಯದ ಬಗ್ಗೆ ನಿಖಲ್ ನಿಖಲ ಇಲ್ಲದ ಪರಿಸರದ ಬಗ್ಗೆ ನಿಖಲಿನ ಇಲ್ಲದ ಉಲಯದ ಐಕ್ಯತೆದ ಬಗ್ಗೆ ಆ ಐಕ್ಯ ಮಂತ್ರ ಇಡೀ ಜಗತ್ತಿಗೆ ಬೊಲ್ಪು ಕರಡು ವಿಶ್ವಶಾಂತಿ ಅವರಿಂದ ಪ್ರಾರ್ಥನೆ ಮಂತಂದು ವಿರಮಿಸೊಂದಲ್ಲೇ ಜೈ ಗುರುದೇವ ದತ್ ಅವರು ಚಿಂತೆ. ನನ್ನ 5 ಸಾರಿ ರಾಜ್ಯ ವಿಧಾನಸಭೆಯ ಆಳು ಬೂರ್ದನಂಚಿನ ಈ ಒಂಜಿ ಮೋರ್ಲ ಬಳದ ಈ ಮಣ್ಣಡು ಈ ತೊಂಜಿ ಸಭೆ ಸೇರ್ಲಿಕ್ಕ ಐಸಿರದ ಲೇಸ್ ನಡಪಲಿಕ್ಕ ಕಾರಣಕರ್ತರ ಅಂಚಿನ ಈ ಕಂಬಳದ ರೂವಾರಿ ನೇತೃತ್ವ ಸಾರಥ್ಯ ಪೂರ ವಹಿಸಿನಾರು. ಒಂಜೇ ತಿಂಗಳು ಕರೆ ನಿರ್ಮಾಣ ಆಗಬೇಕು, ಒಂಜೇ ತಿಂಗಳು ಒಂಜಿ ಕಂಬಳ ಮಲ್ತಿನಂಚಿನ ಕೀರ್ತಿ ಈ ನರಿಂಗಾನ ಕಂಬಳ ತಿಕ್ಕೊಡದ ನವಕ್ಕೆ ಕಾರಣ ನಮ್ಮ ಶಾಸಕರು. ನರಿಂಗಾನ ಗ್ರಾಮದ ಕೆಲವೇರಿನ ಆಸೆ ಪ್ರಕಾರ ಮೂಲು ಕಂಬಳ ಪುಣದು ಏರ್ಲ ಕಣಮರ್ಸಿ ನಿಜಾಂಡ ಆಂಡ ಒಂಜೇ ತಿಂಗಳು ಕರೆ ಮಲ್ತದೆ ಮೂಲು ಮಲ್ಲ ಮಟ್ಟದ 188 ಜೋಡಿ ಎರುಕುಲು ಸುರುತ ಕಂಬಳು ರಡ್ನೆ ಕಂಬಳು 204 ಜೋಡಿ ಇತ್ತೆ ಪರುದಾಂತಿ ನೆರುಕುಲು 104 ಪತ್ತದಾಂಡು ದೇರ್ದ ಮಲ್ಲ ಕೀರ್ತಿ ನಂಗೆ ಪೆತ್ತಾಳ ಬುಡುದಿಚ್ಚು 104 ಎರುಕುಲು ಪರುದಾಂತಿನ ಪತ್ತದಾಂಡು ಒವ್ವೇ ಸಂಶಯ ಈ ಸರಿದ ಕಂಬಳೋಡು ನಮ್ಮ ಕಂಬಳ ಮಲ್ಲ ಪುದರ ಗಣಪನ ಧೈರ್ಯ ಕಾರ್ಯಾಧ್ಯಕ್ಷರು ಪ್ರಧಾನ ಕಾರ್ಯದರ್ಶಿಗಳು ಪ್ರಧಾನ ಸಂಚಾಲಕರು ಅಂಜನೆ ಒಟ್ಟು ಸಮಿತಿದ ಆ ಬೆಗರು ಆ ಬೆನ್ನಿ ಇನ್ನಿ ಫಲ ಕೊರೊಂದುಂಡು. ಏತ ಕಾರಣಲ್ಲ ನಮ್ಮ ಶಾಸಕರನ್ನ ಈ ಸಾರಿ ಮೊದಲು ಪೋಯರ ಬಿಟ್ರೆ ದಯಪಂಡ ಕರಿಸಾರಿ ಯಾರು ಹೆಲಿಕಾಪ್ಟರ್ ಬತ್ತೀರು 10 ನಿಮಿಷ ಪೋತೀರು ಮಿನ್ಕದು ಪೋತೀರು ಕಾರ್ಯಕ್ರಮ ಬಾರಿ ಮಲ್ಲ ಪುದರ ಗಣ ಇದೆ. ನಾನು ಈ ಸಾರಿ ಸಿಎಂ ಉಳ್ಳಿ ರಂಜನಗದ ರೋಡೆಲ್ಲ ಪೋಪುಜೀರು ಮಿತ್ತಕೋಡಿ ಪ್ರಶಾಂತ್ ಕಾಜವೀರ್ ಅಂಜನೆ ವೆಂಕಪ್ಪ ಕಾಜೇರ್ನ ಕಡದ ಲೆಕ್ಕನೆ ಸಿಎಂ ಬರ್ರಲ್ಲಿ ಸರ್ಪಗಾವಲು ಏರೆಲ್ಲ ಬರ್ರೇಡು ಬುಜೀರು ಅಧಿಕೃತವಾದ ಏರುಲಿ ಅಕ್ಲೆ ಮಾತ್ರ ಪ್ರವೇಶ ಏರ್ಲ ಬೇಜಾರ ಬುಡ್ಜಿ ಕೊಡಂಜಿ ಮಿತ್ತ ಚಾವಡಿ ಇಂಗ್ಲ ವ್ಯವಸ್ಥೆ ಮಲ್ತದ ಶಾಲೆದ ಜೋಕುಲು ಎಲ್ಲ ಇದ ನೇರ್ಲ ಪಂಡ್ರೆ ಬಲ್ಲಿ ಉಂತಾದ ಐಕೋಸ್ಕರ ಪಂಡಕ್ಲಿ ಗ್ಯಾಲರಿ ಬದು ಕುಲ್ಲಾಡು ಒಬ್ಬೇ ಒಂಜಿ ಅಪಕೀರ್ತಿ ಬರಂದ ಲೆಕ್ಕ ತೂಪನಂಜನ ಕಾರ್ಯ ಎಂಗ್ಲ ಸಮಿತಿಗಳ ಬಾರಿ ಪೊರುಡು ನಡ್ಪಂದುಲ್ಲಿ ಬತ್ತಿನ ಜನ ಮಲ್ಲ ಪಿನ್ನೀರು ಮಿತ್ತು ಬತ್ತ ಜನ ನಿಕ್ಲಿನ ಮೋಕೆಡ್ ಎದ್ಕೊಂದುಲ್ಲ ಜವಾಬ್ದಾರಿ ಎದ್ಕೊಂದುಲ್ಲ. ನನ್ನ ಈ ಒಂಜಿ ಸಮಿತಿದ ಗುರ್ಕಾರ್ ನೆಲೆಟ್ಟು ಶಾಸಕರ ನೆಲೆಟ್ಟು ಮಲ್ಲ ಅನುದಾನ ಈ ಸಾರಿ ಬರ್ಪುನ ನಿರೀಕ್ಷೆ ಡಿಂಗಲುಲ್ಲ ಆ ನೆಲೆಟ್ಟು ಸಭಾಧ್ಯಕ್ಷರು ಸರ್ ತಮಗೀಗ ವೇದಿಕೆ. ನರಿಂಗನ ಕಮಲ ಸಮಿತಿ ವತಿಯಿಂದ ಏರ್ಪಡಿಸಲ್ಪಟ್ಟಂತ ಮೋರ್ಲಬೋಲ ನರಿಂಗನ ಇದರ ತೃತೀಯ ವರ್ಷದ ಹೊನಲ ಬೆಳಕಿನ ಲವಕುಶ ಜೋರು ಕಾರ್ಯಕ್ರಮದ ನರಿಂಗನ ಕಮಲೋತ್ಸವದ ಈ ಒಂದು ಸುಂದರ ಸಮಾರಂಭದ ಸಭಾವೇದಿಕೆಯಲ್ಲಿ ಉಪಸ್ಥಿತವಂತಹ ಆ ಈ ಸಮಾರಂಭದ ಅಧ್ಯಕ್ಷಸ್ಥಾನ ವಹಿಸಿದಂತಹ ಈ ಒಂದು ಸಂಸ್ಥೆಯ ಕಮಲೋತ್ಸವದ ಗೌರವ ಅಧ್ಯಕ್ಷರಾದ ಅತ್ಯಂತ ಹಿರಿಯರಾದ ವೆಂಕಟ ಕಾಜೂರ್ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮ ಉದ್ಘಾಟಿಸಿ ಈಗ ತಾನೇ ನಿರ್ಗಮಿಸಿದ ನಮ್ಮನ್ನೆಲ್ಲ ಆಶೀರ್ವಾದ ನಿರ್ಗಮಿಸಿದ ಮಾನ್ಯ ಸ್ವಾಮೀಜಿಯವರ ಆಶೀರ್ವಾದ ಬೇಡಿಕೊಂಡು ವೇದಿಕೆ ಮೇಲೆ ಉಪಸ್ಥಿತರುವಂಥ ಇನ್ನಿತರ ಎಲ್ಲ ನಮ್ಮ ಧಾರ್ಮಿಕ, ಶೈಕ್ಷಣಿಕ, ಸಾಮಾಜಿಕ, ರಾಜಕೀಯ ಎಲ್ಲ ಹಿರಿಯ ಗಣ್ಯ ವ್ಯಕ್ತಿಗಳೇ, ವಿವಿಧ ಧಾರ್ಮಿಕ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರೇ, ಚರ್ಚಿನ ಧರ್ಮಗುರುಗಳೇ, ಮಸೀದಿಯ ಅಧ್ಯಕ್ಷರ ಸರ್ವ ಸದಸ್ಯರುಗಳೇ, ಮುಂದಿರುವ ಎಲ್ಲ ಗುರು ಹಿರಿಯರೇ, ಸೋದರ ಸೋದರರೇ, ಆತ್ಮ ಮಿತ್ರರೇ, ಈ ಕಾರ್ಯಕ್ರಮದಲ್ಲಿ ಬಹುಶಃ ಇಲ್ಲಿಗೆ ಅತ್ಯಂತ ಯಶಸ್ವಿಗೊಳಿಸಿಗೆ ಬಂದಂಥ ಈ ನಮ್ಮ ಕೋಣಗಳ ಮಾಲಕರು ಮತ್ತು ಅದರಲ್ಲಿ ಬರುವಂಥ ಎಲ್ಲ ನಮ್ಮ ಆ ಒಂದು ಪ್ರೋತ್ಸಾಹ ಕೊಡುವಂಥ ನಮ್ಮ ಸಿಬ್ಬಂದಿ ವರ್ಗದ ಮತ್ತು ಕಾರ್ಯಕರ್ತ ಮಿತ್ರರೇ, ಇಲ್ಲಿ ಸೇರಿರುವ ಈ ಊರಿನ ಮತ್ತು ನಮ್ಮ ಈ ಕ್ಷೇತ್ರ ನಮ್ಮ ಎಲ್ಲ ನಮ್ಮ ಹಿರಿಯ ಕಿರಿಯ ನಾಯಕರುಗಳೇ, ಬಹುಶಃ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಯ ಅಧ್ಯಕ್ಷರ ಸರ್ವ ಸದಸ್ಯರುಗಳೇ, ಪ್ರೀತಿಯ ವಿದ್ಯಾರ್ಥಿ ವಿದ್ಯಾರ್ಥಿಗಳೇ, ಎಲ್ಲರ ಪೋಷಕ ವರ್ಗದವರೇ ಹಾಗೂ ಮಾಧ್ಯಮದ ಮಿತ್ರರೇ, ಅತ್ಯಂತ ಸಂತೋಷವಾಗ್ತದೆ ಮೂರನೇ ವರ್ಷದ ನರಿಂಗಾವದ ಕಮಲೋತ್ಸವದ ಉದ್ಘಾಟನಾ ಸಮಾರಂಭದಲ್ಲಿ ಭಾಗವಹಿಸಲಿ. ಬಹುಶಃ ಇವತ್ತು ಐತಿಹಾಸಿಕವಾಗಿ ಇವತ್ತು ಮೂರನೇ ನರಿಂಗನ ಕಮಲೋತ್ಸವ ನಡೀತಾ ಇದೆ. ಈ ಕಮಲೋತ್ಸವ ಇದು ನಮ್ಮದ ಯಾರ್ದ ಕಮಲೋತ್ಸವ ಅಲ್ಲ, ಈ ಕಮಲೋತ್ಸವ ಇದು ಇಡೀ ಊರ ಜನರ ಕಮಲೋತ್ಸವ ಅಂತ ಆಗಿದೆ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾವು ಸಮಿತಿಯ ಸಾಂಕೇತಿಕವಾಗಿ ಕಾರ್ಯ ಹಮ್ಮಿಕೊಂಡಾಗ ಊರಿಗೆ ಊರು ಬಂದು ಎಲ್ಲರೂ ಕೂಡ ಹಿರಿಯರಿಂದ ಕಿರಿಯರ ತನಕ ಎಲ್ಲ ಜಾತಿ ಎಲ್ಲ ಮತ್ತು ವರ್ಗದವರು, ಬಡವರಿಂದ ಶ್ರೀಮಂತರ ತನಕ, ಅತ್ಯಂತ ಸಣ್ಣ ಕೆಲಸದಿಂದ ದೊಡ್ಡ ಕೆಲಸದವರು ಕೂಡ ಸರ್ವರು ಕೂಡ ಸೇರಿಕೊಂಡು ಇಡೀ ಊರಿನ ಉತ್ಸವವಾಗಿ ಪರಿವರ್ತನೆ ಮಾಡಿಕೊಳ್ಳೋ ಜೊತೆಯಲ್ಲಿ ಬಹುಶಃ ದೊಡ್ಡ ಮಟ್ಟದ ಭವಿಷ್ಯ ಜನಾಂಗಕ್ಕೆ ಒಂದು ಸಂದೇಶ ಕೊಡುವಂಥ ಕಾರ್ಯಕ್ರಮ ಕೂಡ ಆಗಿದೆ ಅಂತ ಹೇಳಲಿಕ್ಕೆ ಇಚ್ಛಿಸುವಂಥದ್ದು. ಬಹುಶಃ ಬರೇ 3 ವರ್ಷದಲ್ಲಿ ಇವತ್ತು ಈ ಒಂದು ನರಿಂಗನ ಕಮಲೋತ್ಸವ ರಾಜ್ಯ ಮತ್ತು ರಾಷ್ಟ್ರ ಮತ್ತು ಅಂತಾರಾಷ್ಟ್ರೀಯ ಮಟ್ಟದ ಕೀರ್ತಿ ಗಳಿಸಬೇಕಾದರೆ ಅದು ಇಡೀ ಊರವರ ಶ್ರಮ ಮತ್ತು ನಮ್ಮ ಕಮ ಸಮಿತಿಯ ಅಧ್ಯಕ್ಷರ ಮತ್ತು ಸರ್ವ ಸದಸ್ಯರ ವಿಶೇಷವಾದ ಇವತ್ತು ಪ್ರಯತ್ನ ಮತ್ತು ನಿಮ್ಮೆಲ್ಲ ವಿಶೇಷ ಸಹಕಾರದ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾನಿವತ್ತು ಈ ಕೋಣಗಳನ್ನು ಬಹುಶಃ ಇವತ್ತು ಸಾಕಿದ ಬೆಳಗಿಸಿಕೊಂಡು ಬಂದಂಥ ಎಲ್ಲ ಮಾಲೀಕರನ್ನು ಮತ್ತು ಅದರ ಹಿಂದೆ ಬಿದ್ದು ಅದರ ಜೊತೆ ಇರುವಂಥ ಎಲ್ಲ ಸಿಬ್ಬಂದಿ ವರ್ಗದವರು ನಮ್ಮ ಇಡೀ ಊರ ಪರವಾಗಿ ಸಹ ಅಭಿನಂದಿಸ್ತೇನೆ. ಯಾಕೆಂದರೆ ಹೇಳಿದರೆ ನಮ್ಮ ಕೆರೆಯಲ್ಲಿ ಓಡುವಾಗ 4 ಪೆಟ್ಟು ಕೊಡ್ಬೋದು, ಆದರೆ ಕೋಣಗಳು ಮನೆಗೆ ಹೋದಾಗ ಎಲ್ಲ ಮಕ್ಕಳಿಗಿಂತ ದೊಡ್ಡ ರಾಜ ಮಗ ಯಾರಂತ ಹೇಳಿದರೆ ಅದು ಈ ಕೋಣಗಳಂತ ಹೇಳಲಿಕ್ಕೆ ನಾವು ಇವತ್ತು ಭಾವಿಸ್ತೇವೆ. ಆ ರೀತಿ ಅದನ್ನು ನೋಡಿಕೊಂಡು ಅತ್ಯಂತ ಪ್ರೀತಿಯನ್ನು ನೋಡಿಕೊಂಡು ಎಲ್ಲ ಒಂದು ಅವಕಾಶ ಮಾಡಿ ಕೊಟ್ಟಿರ್ತಾರೆ. ಅದರ ಬಗ್ಗೆ ನಾನು ದೀರ್ಘಾಗಿ ಸಂಜೆ ಮತ್ತೆ ಮಾತಾಡಲಿಕ್ಕೆ. ಆದ ಕಾರಣ ಇವತ್ತು 3ನೇ ವರ್ಷ ಅತ್ಯಂತ ಯಶಸ್ವಿಯಾಗಿದೆ. ನಿಮ್ಮೆಲ್ಲರ ಆಶೀರ್ವಾದ, ಸಹಕಾರ ಮತ್ತು ಹಿತ ನುಡಿಯಿಂದ ಮುಂದಿನ ದಿನಗಳಲ್ಲಿ ಮುಂದಿನ ವರ್ಷಗಳು ಅತ್ಯಂತ ಯಶಸ್ವಿ ಆಗುವಂಥ ಅವಕಾಶ ಆಗಲಿ. ಬಹುಶಃ ಒಮ್ಮೆ ನಾನು ಮಂತ್ರಿ ಆಗಿದ್ದೆ, ಈಗ ಸ್ಪೀಕರ್ ಆಗಿದ್ದೇನೆ. ಬಹುಶಃ ಎಲ್ಲಕ್ಕಿಂತ ನಮ್ಮ ದೊಡ್ಡ ಕನಸು ಆಸೆ ಹೇಳಿದೆ, ಇದು ಎಲ್ಲ ನಮ್ಮ ಅಧಿಕಾರ ಶಾಶ್ವತವಲ್ಲ, ಅದು ಅಷ್ಟು ಪ್ರಯೋಜನ ಕೂಡ ಇಲ್ಲ. ದೊಡ್ಡ ಮಟ್ಟದ ಒಬ್ಬರಿಗೆ ಸಂತೋಷ ತರುವಂಥ ಅತ್ಯಂತ ದೊಡ್ಡ ಮಟ್ಟದ ಒಂದು ಅವಕಾಶ ಅಂತ ಹೇಳಿದರೆ ನಮ್ಮ ಗೌರವಾಧ್ಯಕ್ಷ ವೆಂಕಪ್ಪ ಕಾಜಿಯವರು 92 ವರ್ಷದಲ್ಲಿ ಇಲ್ಲಿ ಕೂತ್ಕೊಂಡು ಈ ಕಮಲೋತ್ಸವ ನೇತೃತ್ವ ವಹಿಸಿದಾರಲ್ಲ, ಅದು ದೇವರು ಕೊಡುವಂಥ ಅತ್ಯಂತ ದೊಡ್ಡ ಒಂದು ಸರ್ವರಿಗೆ ಕೊಡುವಂಥ ಭಾಗ್ಯ ಅಂತ ಅಂಥ ಒಂದು ಶಕ್ತಿ ದೇವರು ನಮಗೆಲ್ಲರಿಗೂ ಕೂಡ ಕೊಡಲಿ ಅಂತ ನಾನು ಕೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ನಿಮಗೆಲ್ಲರಿಗೂ ನನ್ನ ವಿಶೇಷವಾದ ಅಭಿನಂದನೆ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ಬೆಳಿಗ್ಗೆ ಬಹುಶಃ ನಾನು ಭಾಳಷ್ಟು ಕಮಲ ಕಾರ್ಯಕ್ರಮಕ್ಕೆ ಹಿಂದಿಂದಲೂ ಕೂಡ ಹೋಗ್ತಾ ಇದ್ದೆ. ಆದರೆ ಉದ್ಘಾಟನಾ ಸಮಾರಂಭಕ್ಕೆ ಇಷ್ಟೆಲ್ಲ ಜನಸಾಮಾನ್ಯರು ಇಷ್ಟೆಲ್ಲ ಯಾವ ಆಡಂಬರದಿಂದ ಬಸ್ ಇಷ್ಟೆಲ್ಲ ಕೋಣ ಬಸ್ ಸಕ್ರಿಯವಾಗಿ ಇಡೀ ಒಂದು ಸ್ಟಾರ್ಟಿಂಗ್ನಲ್ಲೇ ಇವತ್ತು ಬಲ ಅತ್ಯುತ್ತಮವಾಗಿ ನಡೆದಂಥ ಕಮಲ ಅಂದರೆ ಅದು ನರಿಂಗನ ಕಮಲೋತ್ಸವ ಅಂತ ಹೇಳಲಿಕ್ಕೆ ನನಗೆ ಅತ್ಯಂತ ಹೆಮ್ಮೆ ಪಡ್ತಾರೆ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಅದಕ್ಕೆ ಕಳೆದ 1 ತಿಂಗಳು ದುಡಿದಂಥ ಪ್ರತಿಯೊಂದು ಅಧ್ಯಕ್ಷರಿಗೂ, ಸರ್ವ ಸದಸ್ಯರಿಗೂ, ಸಾಮಾಜಿಕ ಜಾಲಕ್ಕೆ ಪಡ್ಕೊಂಡಂತೆಲ್ಲ ಮಿತ್ರರಿಗೂ, ಪತ್ರಕರ್ತ ಸೋದರಿಗೂ, ಇದಕ್ಕೆ ಬಹು ಸಹಕಾರಕ್ಕೂ ಪ್ರತಿಯೊಂದು ಹಿತೈಷಿಗಳಿಗೂ ಮಾನ್ಯ ಮುಖ್ಯಮಂತ್ರಿಗಳನ್ನು ಬಹುಶಃ ಈ ಕಾರ್ಯಕ್ರಮ ಆಹ್ವಾನಿಸಬೇಕಾ ಬೇಡ ಅಂತ ಭಾಳ ಚರ್ಚೆ ಇದೆ. ನಾನು ಹೇಳಿದೆ ಎಲ್ಲ ಗಡಿಬಿಡಿಯಲ್ಲಿದ್ದಾರೆ, ಅಧ್ಯಕ್ಷತೆ ಹೇಳಿದೆ, ನೋಡ ಸಾಧ್ಯ ಆದರೆ ನೋಡ ಅಂತೇಳಿ. ಮತ್ತೆ 2 ದಿವಸ ವೆಂಕಪ್ಪ ಕಾಜವರ ಕಾಲ್ ಬಂತು ಬೆಳಿಗ್ಗೆ, ವಾಪುಜಿ ನಮ್ಮಲ್ಲ ಆಶ್ರಮ ಈ ಸತಿ ಮುಖ್ಯಮಂತ್ರಿ ಬರಡೆ ಅಂದರೆ ಬರ್ಕೋಡ ಮಲ್ಲ ಆಶ್ರಮದಲ್ಲಿ 2 ಸಲ ಫೋನ್ ಮಾಡಿದಾಗ ನಾನು ಮುಖ್ಯಮಂತ್ರಿಗೆ ಮಾತಾಡಿದೆ, ಬರಲೇಬೇಕಾದ್ರಿಂದ ಇಲ್ಲ ಸರ್, ಈ ಸಲ ನೀವು ಬರಲೇಬೇಕು ಅಂತ. ಹೇಳಿದೆ. ನಿನ್ನೆ ಕೂಡ ಮಾತಾಡಿ, ಈಗ ನಾನು ಅಲ್ಲಿದ್ದಾಗಲೂ ಕೂಡ ಫೋನ್ ಮಾಡಿ ಎಷ್ಟು ಗಂಟೆಗೆ ನಾನು ಅಲ್ಲಿ ಇರಬೇಕಂತ ಬಹುಶಃ ಅವರು ಕೂಡ ಇವತ್ತು ಬೆಳಿಗ್ಗೆ ಬಹುಶಃ ಫೋನ್ ಮಾಡಿ ಕೇಳಿ ನಾನು ಹೇಳಿದೆ 5:30 6 ಗಂಟೆ ಆಗೋ ಬಹುಶಃ ನಮ್ಮಲ್ಲಿ ಕ್ಷೇತ್ರಕ್ಕೆ ನಾವು ಬರಬೇಕಂತ ಹೇಳ್ಕೊಂಡಿದ್ದೇನೆ. ಖಂಡಿತವಾಗಿಯೂ ಬಹುಶಃ ನಿಮ್ಮೆಲ್ಲರ ವಿಶೇಷದ ಪ್ರೀತಿಗೋಸ್ಕರ ಖಂಡಿತವಾಗಿ ಅವರು ಬಂದೇ ಬರ್ತಾರೆ. ಮತ್ತು ಒಂದು ಕಾಲದಲ್ಲಿ ಕಮಲ ಬಹುಶಃ ನಿಲ್ಗಾಣ ಆಗಬೇಕಂತ ಒಂದು ಕೋರ್ಟ್ನ ಆದೇಶ ಬಂದಾಗ ಅದಕ್ಕೆ ಅಸೆಂಬ್ಲಿಯಲ್ಲಿ ಆ್ಯಕ್ಟ್ ಪಾಸ್ ಮಾಡಿ ಅದನ್ನು ಸುಪ್ರೀಂ ಕೋರ್ಟಲ್ಲಿ ಮಂಡಿಸಿ ಮತ್ತೆ ಅವತ್ತು ಈ ಕಮಲನ್ನು ನಡೆಸಲಿಕ್ಕೆ ಅವತ್ತು ಮುಖ್ಯಮಂತ್ರಿ ಆಗಿ ಅದಕ್ಕೆ ಪ್ರಮುಖ ಕಾರಣ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ದೀರ್ಘವಾಗಿ ನಾನು ಇವತ್ತು ಮಾತಾಡದೆ ಬಹುಶಃ 2 ದಿವಸ ಕಾರ್ಯಕ್ರಮ ನಮ್ಮ ಮನಸ್ಸಿನಲ್ಲಿ ಶಾಶ್ವತವಾಗಿ ನೆನಪಿಡುವಂಥ ಕಾರ್ಯಕ್ರಮ ಇವತ್ತು ಆಗಲಿ ಅಂತ ಹೇಳಿಕೊಳ್ಳುತ್ತಾ ವೇದಿಕೆ ಮೂಲಕ ಎಲ್ಲ ನಮ್ಮ ಹಿರಿಯ ಗಣ್ಯ ವ್ಯಕ್ತಿಗಳ ಆಶೀರ್ವಾದ ಬೇಡಿಕೊಂಡು ನನ್ನ ಮುಂದಿರುವ ಎಲ್ಲ ಈ ಹಿರಿಯರು, ಸೋದರರು, ಆತ್ಮಮಿತ್ರರು ನಿಮ್ಮೆಲ್ಲರ ಆಶೀರ್ವಾದ ಸಹಕಾರ ಬೇಡಿಕೊಳ್ಳುತ್ತಾ ನಾವು ಅತ್ಯಂತ ಜೊತೆಯಾಗಿ ನಾವು ಮುಂದೆ ಹೋಗುವ, ನಾವು ಮುಂದೆ ಹೋಗುವ ಸಂದರ್ಭದಲ್ಲಿ ಯಾರು ಹಿಂದೆ ಉಳಿದಿದ್ದಾರೆ ಅವರ ಕೈ ಹಿಡಿದು ಮುಂದೆ ತಗೊಂಡು ಹೋಗುವಂಥ ಕೆಲಸ ನಾವೆಲ್ಲ ಕೂಡ ಮಾಡೋದು ಹೇಳಿಕೊಳ್ತಾ ಮತ್ತೊಮ್ಮೆ ನಿಮ್ಮೆಲ್ಲ ಶುಭಾಶಯ ಸಲ್ಲಿಸ್ತೇನೆ. ಜೈ ಹಿಂದ್. ನಮ್ಮ ಕಾರ್ಯಕ್ರಮಕ್ಕೆ ಪ್ರಸಾದ್ ರೈಕುಲು ಆರೇನ ಬಾವಿ ಆರೆ ಕಡೆ ಬರಡಿತ್ತು ನಾಯಿ ಬತ್ತಿ ಲೇಟ್ ಬರ್ತಾರೆ ರೈಕುಲೆ ಎಂಕಲ ಕಮಲ ಬತ್ತಿನಕ್ಕೋಸ್ಕರ ಎಂಗೆಲ್ಲ ಕಂಫರ್ಟ್ದ ಎತ್ತನಲ್ಲೆತ್ತಿನ ಎಂಗ್ಲ ಪ್ರೋತ್ಸಾಹ ಮಲ್ಪಂಜಿ ವ್ಯಕ್ತಿ ಆರ್ ಕನ್ನಡ ಕಡೆ ಇಡೀ ಸಭೆನ ಸ್ವಾಗತ ಮಾಡ್ತಾರೆ. ಡಾಕ್ಟರ್ ಸುರೇಖನ್ ಎಂಕ್ ಮರೆತು ಬೋಡು ಅವತ್ತೆ ಮಾತ್ರ ಬೇಜಾರು ಪ್ರಶಾಂತನ್ನೇ ಇದೇ ಮಾತ್ರೆಲ್ಲ ಏಜ್ ಸುರೇಖಕ್ಕ ಹಿರೇಗಿಲ ಸ್ವಾಗತ. ಬಾವಿ ಸುಕೇಶ್ ಶೆಟ್ಟಿ ಬಜ್ಪೆ ಬಡಿಲ ಗೊತ್ತಾರೆ ಇಲ್ಲ ಬೈದಾರೆ ಹಿರೇಗಿಲ ಸ್ವಾಗತ. ಸುರೇಖ ಚಂದ್ರ ಸಕ್ಕ ತಿರ್ತುಲ್ಲೆ ದೀಪಕಣ್ಣೆ ಮಾತ್ರೆಗಳಿಗೆ ಸ್ವಾಗತ. ನಿಖಿಲ್ ಮಲ್ಪನ ಕಮಲ ನನ್ನ ಒಂತು ಬರ್ತು ನಿಖಿಲ್ ಬತ್ತು ಮಲ್ಪ ಸ್ವಾಗತ ಮಲ್ಪೋಡು ನಿಖಿಲ್ ನಿಖಿಲ್ ಜನಕಲ್ ಬಣ್ಣಗ ನಿಖಿಲ್ ಬತ್ತು ಸ್ವಾಗತ ಮಲ್ಪಲೆ ಕಾರ್ಯಕ್ರಮ ಎತ್ತಿದ್ದೇನೆ ಬರಿಯಾತ ಎಲ್ಲ ಬೈದಾರೆ ಎಲ್ಲ ಸ್ವಾಗತ. ಪ್ರಧಾನಿ ಸರ್ ರಡ್ಡು ಪಾತ್ರ ಇತ್ತಾತೆ ನಂಗೆ ಆಶೀರ್ವಚನ ನಮ್ಮ ಮಾತಿನ ಜನಪ್ರಿಯ ಅಲ್ಲಿಗೆ ಸಭಾಧ್ಯಕ್ಷ ಬಣ್ಣ ನಾ ವಿಧಾನಸಭೆ ಸಭಾಧ್ಯಕ್ಷೆ ಬಂಡ್ಪಣ್ಣ ಅಲ್ಪದ ಅಧ್ಯಕ್ಷತಲ್ಲ ಮುಲ್ಪದ ಅಧ್ಯಕ್ಷತ ಆಕೆ ಏತು ತುಲನೆ ಅಪ್ಪನ ಬಂಡಾರನ ವ್ಯಕ್ತಿತ್ವನೇ ಕಾರಣ ಬಂಡದ ಅರಗಿ ಅವನಿಗೆ ಸುಣ್ಮೇಲೆ ಸಂದಾಯಿತ ಮತ್ತೊಂದು ಅಂಚನೆ ನಮ್ಮ ಈ ಕಂಬಳದ ಗೌರವಾಧ್ಯಕ್ಷೆ ಎಂಕಲನ ಪೊದ್ದೆ ಎಂಕಲನ ಕುಟುಂಬದಾರ ಎಂಕಲನ ಪೊದ್ದೆ ಹಿರಿಯರು 72 ವರ್ಷದ ವೆಂಕಪ್ಪ ಕಾಜವೆರ್ನ ಅರ್ನ ಪರಿಶ್ರಮಗೂ ಅರ್ನ ಮಾರ್ಗದರ್ಶನಗೂ ತಲೆ ತಗ್ಗ ಒಂದು ಅರಗಿಯನ್ನು ಸುಲಭ ಸಂದಾಯಿತ ಮತ್ತೊಂದು ಅಂಚನೆ ಈ ಕಂಬಳದ ಒಂಜಿ ಸಂಚಾಲಕ ನೇತೃತ್ವವನ್ನು ವಹಿಸುವಂಚಿನ ಯುವ ಪ್ರತಿಭೆ ಮಾತೆರೆಗಳ ಗೊತ್ತಿತ್ತನಂಚಿನ ಮಾತೆರೆಗಳ ಪ್ರೀತಿ ಮಾತೆರೆಗಳ ಕಷ್ಟ ಸುಖ ಎಂಚಿನ ಬತ್ತಿನೆಲ್ಲ ಎದುರು ಪೋದು ಸ್ಪಂದನೆ ಮಲ್ತದೆ ನಮ್ಮ ಹಿರಿಯಾಕರಣ ಸಂಸ್ಕೃತಿ ನಮ್ಮ ಹಿರಿಯಾಕರಣ ಪರಂಪರೆಯನ್ನು ಒರಿಪಾವಡು ಐನು ಒರಿಪವನ ಮುಖ್ಯನವಾದ ಐನು ಬಳಪಾದ ಮಾತ ಕರೆಟ್ ಕಂಬಳ ಆಪಣ ಅಂಚತ್ತು ನಮ್ಮ ಈ ಕಂಬಳ ಒಂಜಿ ವಿಶೇಷವಾಯಿನ ಒಂಜಿ ಒಂಜಿ ರೀತಿ ರಾವಡು ಅಂಚ ಮಾತ ಜಾತಿ ಧರ್ಮ ಭೇದ ಇಜ್ಜಂದ ಪ್ರಶಾಂತವಾಯಿನ ವಾತಾವರಣ ಈ ಜನಸಾಗರನು ಸೇರ್ಸಣಂಚಿನ ಪ್ರಶಾಂತ್ ಕಾಜವರೆಗೆಯನ್ನ ಉಡಲ್ ದಿಂಜಿನಂಚಿನ ಸೊಲ್ಮೇಲೆ ಸಂದಾಯಿತ ಮತ್ತೊಂದಲ್ಲ ಎದುರಿತ್ತಿನಂಚಿನ ಓಲಗ ಮತ್ತರ ಮೇಡ ಓಲಗಾನಂಚಿನ ಮಾತ ಗಣ್ಯಾದ ಗಣ್ಯಲು ಮಾತೆಲ್ಲ ಘಟಾನುಘಟಿಲು ಧರ್ಮದರ್ಶಿಲು ಅಂಚನೆ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನಕ್ಲು ರಾಜಕಾರಣಿನಕ್ಲು ಅಂಚನೆ ಅಕ್ಕನಕ್ಲು ಮೆಗ್ದಿನಕ್ಲು ಅಣ್ಣನಕ್ಲು ಮೆಗ್ಗನಕ್ಲು ಎದುರಿತ್ತಿನಂಚಿನ ಮಾತ ಅಕ್ಕನಕ್ಲು ಮೆಗ್ದಿನಕ್ಲು ಅಣ್ಣನಕ್ಲು ಮೆಗ್ಗನಕ್ಲಿಗೆ ತಲೆ ತಗ್ಗಾದ ನನೋರ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾಯಿತ ಮತ್ತೊಂದು ಬಂಧುಳ ನಿಜವಾದ ಬಂಡಾಯನ ದುಂಬು ಬರಡಾಯನ ಈ ಕ್ಷೇತ್ರಗೂ ಸಂಬಂಧಪಟ್ಟಂಚಿನ ಮಾಗಣದೇವಿಯರ್ನ ಚಿತ್ತೂಗು ತರದಗ್ಗ ಒಂದು ಈ ಕ್ಷೇತ್ರಗೂ ಸಂಬಂಧಪಟ್ಟಿನಂಚಿನ ಗ್ರಾಮ ದೇವರನ ಚಿತ್ತಗೂ ಅಂಚನ ಗ್ರಾಮ ದೈವಲನ ಚಿತ್ತಗೂ ತರದಗ್ಗ ಒಂದು ಎನ್ನ ಯಜಮಾನಿ ಎನ್ನ ಗುರಿಕಾರಿ ಕಪ್ಪಿಲ ದೇವರ್ಲ ಅಂಚಿನ ವೈದ್ಯನಾಥನ ಚಿತ್ತಗೂ ತರದಗ್ಗ ಒಂದು ರಡ್ಡು ನುಡಿತ ಪಾತ್ರೆ ಕೊರ್ರೆಯನ ಪ್ರಯತ್ನ ಮಲ್ಪೆ ಪಂಡ ಇನಿ ಎಂಕ್ಲನ ಯೂಟಿ ಖಾದರ್ ಸರ್ ಇನಿ ಉಳ್ಳೇರು ಅರಣ್ಯ ಆ ವೇದಿಕೆಡ್ಲ ಎಂಕ ಮುಖಾಮುಖಿ ತಿಕ್ಕಿಜ್ಜರು ಅರಣ್ಯ ಇನ್ನಿ ಅರ್ನ ವ್ಯಕ್ತಿತ್ವನ ಉಲ್ಲೇಖ ಮಲ್ಪೆ ದಾಯ ಪಂಡದ ಅಂಡ ನಮ್ಮ ಮಂಗಳೂರು ದಕ್ಷಿಣ ಕ್ಷೇತ್ರೋಡು ಇಂಚಿ ಬಂದಾಗ ಈ ಮರ್ಗಿಲಿಗೆ ಬಂದಾಗ ಜನಕ್ಕಲು ಭಾರಿ ಸುಖ ಸಮೃದ್ಧಿ ಉಳ್ಳೇರು ಆ ಮೋನಡೊಂಜಿ ಉಲ್ಲಾಸನ ಬೇತೆ ನೆತ್ತದಾದ ಈ ತಿರುಳುದಾದ ಪಂಡ ಈ ಸಮೃದ್ಧಿ ಸಮೃದ್ಧಿ ಓಡೆಮುಟ್ಟ ಎತ್ತನ ಪಂಡ 15 ವರ್ಷ ದುಂಬು ನಮ್ಮ ಈ ಈ ಮರ್ಗಿಲ್ದ ಊರೆಂಚಿತ್ತಂಡೆ ಇತ್ತ ರೋಡ್ ಏತು ಪರ್ಲಾತನೆ ಏತು ಕಮರ್ಷಿಯಲ್ ಬಿಲ್ಡಿಂಗ್ ಬರ್ತದೆ ಬಿಸ್ನೆಸ್ ಸೆಂಟರ್ ಆತನೆ ಏತು ಒಂಜಿ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರಗಳಾತ ಏತು ಶಿಕ್ಷಣ ನಮ್ಮ ಒಂಜಿ ಎಜುಕೇಷನ್ ಸೆಂಟರ್ ಆತನೆ ಏತು ಹಾಸ್ಪಿಟಲ್ ಆತನೆ ನೆಕ್ ಮಾತ ಕಾರಣ ಒಂಜಿ ಒಂಜಿ ಜಾತಿ ಭೇದ ಇಜ್ಜಂದೆ ನಮ್ಮ ಮಾತ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಗಳಿಗೆ ಒಟ್ಟು ಕುಳ್ಳೋದು ನಮ್ಮ ಒಂಜಿ ಧರ್ಮದ ತತ್ವಡು ನಮ್ಮ ಹಿರಿಯರು ತೋಜಾನಿತನ ಧರ್ಮದ ನರೆಟ್ಟು ಮಾತೆಲ್ಲ ಪೊರ್ಲುಡು ಬದುಕುಗ ಅಂತ ಪಂಡದು ಆ ಮಾರ್ಗದರ್ಶನ ಕೊರನಂಚಿನ ಯು ಟಿ ಖಾದರ್ ಸಾಯರ್ಗ ಎನ್ನ ಉಡಲ್ ದೀನ ಸೊಲ್ಮೇಲೆ ದಾಯ ಬಣ್ಣದಾನ ಅಂಚಿನಂಜಿ ವ್ಯಕ್ತಿತ್ವದ ಜನ ಯಾನ ವಾ ಪಾರ್ಟಿದ ದಯಪಂಡ ಯಾನೊಂಜಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರಾದ ಎಂಕಲ್ಪ ಮಾತ್ರ ಒಂಜಿ ಪಾರ್ಟಿ ದಕ್ಕಲ ಬರ್ಪೇರು ಆ ಪಾರ್ಟಿ ದಕ್ಕಲಿಗೆ ರಡ್ಡಿರೆ ಗಂಧ ಗೆತ್ತು ಕೊರಡು ಅಲ್ಪ ಧರ್ಮಡಿತನಾಗ ಆ ಗಂಧ ಗಂಧ ಬಲಿಪಡು ಪಂಡದೆ ಅಣ್ಣ ಎನ್ನ ವೈದ್ಯನಾಥರ ಪ್ರಾರ್ಥನೆ ಮತ್ತು ಅಪ್ಪೆ ಜುಮಾದಿರ ಪ್ರಾರ್ಥನೆ ಮತ್ತು ಕೊರಡು ಅಂಚಾದ ಇಪ್ಪನಾಗ ಯಾನ ಮಾತತ್ತು ಯಾನ ವ್ಯಕ್ತಿತ್ವಗೂ ಬೆಲೆ ಕೊರ್ಪೆ ಅರ್ನ ವ್ಯಕ್ತಿತ್ವ ಓಡೆ ಮುಟ್ಟ ಬಣ್ಣದಂಡ ಈ ಮಿರು ಈ ಮರ್ಗಿಲ್ಗೆ ಬತ್ತಂದಾಂಡ ಆರ್ ಒವ್ವೇ ದೇವಸ್ಥಾನಾಡು ದೇವಸ್ಥಾನಾಡು ನಿಕ್ಲಣ ಆ ಒಂಜಿ ಶ್ರದ್ಧಾ ಕೇಂದ್ರ ಆಡು ಒಲ್ಪ ಎಂಕ್ಲು ಬತ್ತದ ಕೈ ಮುಗಿಯರ ಬತ್ತಂದಂಡ ಅಲ್ಪ ಮಂಚೂನಡಿ ಎದುರುಡು ಆರುಳ್ಳೇರೆ ಇಂದರ್ನ ಪ್ರದರ್ಶನತ್ತು ಇಂದು ಆತ್ಮರಂಗದ ಭಕ್ತಿದ ಭಾವ ಇನಿ ಅರ್ನ ವ್ಯಕ್ತಿತ್ವ ಎಡ್ಡೈತಿನ ಹಿಡಿದಾರ ಆ ವಿಧಾನಸಭೆಟ್ಟ ಆರ ಅಧ್ಯಕ್ಷ ಆದುಳ್ಳೇರು ಇಂದು ನಂಗೆ ಕರಾವಳಿ ದಕ್ಕಲೆ ಒಂಜಿ ಹೆಮ್ಮೆದ ಒಂಜಿ ವಿಷಯ ಐರ್ದಾರ ಅರ್ನ ಆ ಒಂಜಿ ಸಮಾಜಮುಖಿ ಬದುಕು ನನಾತ್ ಆರು ಬದುಕು ಬಂತದು ಈ ತುಳುನಾಡು ಸೂರ್ಯ ಚಂದ್ರ ಇತ್ತನ ದಿನಮುಟ್ಟ U T Khader sir ಇಂಚಿನುಂಚು ಧರ್ಮಿಷ್ಠಿತ್ತರು ಆರ ರಾಜಕಾರಣಿಲ ಅಂಚನೆ ಮಾತ್ರ ಪ್ರಜೆಕ್ಲಿನ ಸುಖ ಕಷ್ಟನು ತೆರಿದು ಸ್ಪಂದನೆ ಮಲ್ಪುನಂಚಿನ ಜನ ಪಂಡದ ಮಾತೆಲ್ಲ ಅಜರಮರ ದಿಪ್ಪಡು ಪಂಡದು ಯಾಣ ಎನ್ನ ವೈದ್ಯನಾಥಡಾಳ ಅಪ್ಪೆ ಜುಮಾದಿಲಾಳ ನಟ್ಟೊಂದು ಅಂಚನೆ ಇಂಥ ದಿನೊಟ್ಟು ಎಂಕ್ಲನ ಪೊದ್ದೆ ವೆಂಕಪ್ಪ ಕಾಜವರು ಆರ ಇತ್ತ ಕಾಜವರು ಪಲ್ಲೆಕನೆ ಪ್ರಶಾಂತ್ ಕಾಜವರು ಪಲ್ಲೆಕನೆ 72 ವರ್ಷದ ಒಂಜಿ ಹಿರಿಯ ಧರ್ಮಿಷ್ಠೆ ಅರೆಗ ಎಂಕ್ಲು ದಾಲ ಎಂಕ್ಲೊಂಜಿ ದೇವರಡ ನಟ್ಟು ನೀತಿ ಅರ್ನ 100ನೇ ವರ್ಷದ ಒಂಜಿ ಸಂಭ್ರಮ ಮಲ್ಪಗ ಇಂದು ನಮ್ಮ ಮಾತೆಲ್ಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಸೇರಿದ ಮಲ್ಪುನಂಚನ ಈ ಪೊರ್ಲುದ ಕಜ್ಜ ಅಂಚನೆ ಅರ್ನ ಸುಪುತ್ರಗ ನೆತ್ತು ಸಾರಥ್ಯ ಕೊರ್ತಾರೆ ಆ ಪ್ರಶಾಂತವಾಯಿನಂಚನ ಮನಸ್ಸಿಡು ದೇವರರಿಗ ಆ ಒಂಜಿ ಸಾತ್ವಿಕ ಗುಣ ಕೊಡ್ತು ಇನಿ ಮಾತೆರನ್ನ ಮತ್ತೆರ್ಮಡ ಕುಲ್ಲಾದೆ ಮಾತೆರನ್ನ ಒಂಜಿ ಎಗಣಿಂಚ ತೂಂದುಳ್ಳ ಲವಲವಕ್ಕೆ ಏತುನ ಬಂಡ ಮಾತೆರನ್ನ ಒಂಜಿ ಪುದರ್ ಪುಟ್ರ ಬಲ್ಲಿ ಮಾತೆರನ್ನ ಯಾನ ಎದ್ಕೊನೋಡು ಆ ಎದ್ಕೊಂಡಂಚಿನ ಪೊರ್ಲು ಬೇತೆನರ್ನ ಅರೆಗ ಆ ಚೈತನ್ಯ ಕೊರಡು ಆ ಸಾತ್ವಿಕ ಗುಣ ಕೊರಡು ನನಾತಾರ ಬೆಳಗಡು ಬೊಕ್ಕ ಈ ಕಂಬಳದ ವಿಚಾರ ರಡ್ಡು ಉಲ್ಲೇಖ ಮಲ್ಪ ಎರಡೇ ರಡ್ಡು ವಿಷಯ ಜಾಸ್ತಿ ಪಾತ್ರಜಿ ಅವು ನಮ್ಮ ವೇದಿಕೆ ಭಾಷಣ ಹತ್ತೊಂದು ಬಂದಳ ಕಂಬಳ ಪಂಡ ಒಂಜಿ ಆಧ್ಯಾತ್ಮಿಕ ಚಿಂತನದ ಒಂಜಿ ಭಾಗ ದಾಯ ಪಂಡ ಕೆಲವು ಕರೆಟ್ ಕಂಬಳ ಪುಕರೆ ಪಾಡ್ವೇರು ಕೆಲವು ಕರೆಟ್ ಕಂಬಳದ ಭಾರ ಪಾಡ್ವೇರು ದೇವರನ ಕಂಬಳ ದೈವದ ಕಂಬಳ ಪಂಡದ ಬೇತೆ ಬೇತೆ ರೀತಿರುಂಡು ಐತವಯನ ನಿಯಮ ಉಂಡು ಐತವಯನ ಚೌಕಟ್ಟುಂಡು ಈ ಮರ್ಗಿಲು ಬಣ್ಣಗ ಮಕ್ಕಳು ವೆಂಕಪ್ಪ ಕಾಜವರನ ಗುತ್ತುಡಾಪಿನಂಚಿನ ದೈವದ ಕಂಬಳನ್ನು ಇಡೀ ಪರಿವರ್ತನೆ ಮಾಡ್ತಾರೆ. ಆ ನಮ್ಮ ಆ ನಿಟ್ಟಿಡು ನಮ್ಮ ಹಿರಿಯಾಕ್ಲು ತೋಜಾಯನಂಚಿನ ಧರ್ಮ ಸೂಕ್ಷ್ಮೆಂಚಿನುಂಡು ನಮ್ಮ ಹಿರಿಯಾಕ್ಲು ತೋಜಾಯನಂಚಿನ ಆ ಚೌಕಟ್ಟೆಂಚಿನುಂಡು ಆಧ್ಯಾತ್ಮದ ಒಂದು ಅಂಗವಾದ ಇತ್ತು ಹೇಳಿದಾರ ಐನ ಪತ್ತೊಂದು ಆ ಚೌಕಟ್ಟಿನ ಪತ್ತೊಂದು ನಮ್ಮ ದುಂಬುಪೋಯಿ ದುಂಬುಲಾತೆ ಕಂಬಳಕ್ಕೆ ಮಾತ ಜಾತಿ ಭೇದ ಇಜ್ಜಂದೆ ಮಾತೆಲ್ಲ ಬರ್ತದೆ ಅಲ್ಪ ಒಂಜಪ್ಪ ಜೋಕ್ಲನಕ ಮಾತೆಲ್ಲ ಸೇರಿದು ಪೊರ್ಲುಡು ಸಂಭ್ರಮಡು ಮತ್ತೊಂತೇನೆ ಅಂಚ ನನ್ನ ಜಾಸ್ತಿ ಆದ ಯಾನ್ ಈ ಕಂಬಳದ ವಿಚಾರಡು ಪಾತೆರ್ನತ್ತೆ ಈ ಕಂಬಳದ ವಿಚಾರಡು ಪಾತೆರ್ನ ಮಸ್ತ್ ಒಂಜಿ ದಿನ ಒಂಜಿ ರಾತ್ರಿ ಉಂಡು ಐಕ್ ಪೂರ ದಾದ ಪಣ್ಣದಂಡ ಒಂಜಿ ಕಂಬಳ ಪಣ್ಣದಂಡ ಆಧ್ಯಾತ್ಮಡ್ಲ ಬತ್ತಲು ಚಿಂತನೆಡು ಬತ್ತಲು ದುಂಬು ಬಂಟೆರ್ನ ಅಕ್ಲ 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 ಗುತ್ತುಡು ಮಲ್ಪಂಚಿನ ಕಂಬಳ ಅವು ಅಕ್ಲ ಗುತ್ತದ ವರ್ಚಸ್ಸು ಆ ತೇಜಸ್ಸನ್ನು ತೈಪವಣಂಚಿನ ಕಂಬಳಾದಿತ್ತನೆ. ಇನಿ ಈ ಕಂಬಳ ಅಂಚನೆ ಎಂಕ್ಲನ ಗೌರವ ಅಧ್ಯಕ್ಷರಾಣಿಂಚಿನ ವೆಂಕಪ್ಪ ಕಾಜೆಯವರು ಪ್ರಶಾಂತ್ ಕಾಜೆಯವರ ಕುಟುಂಬ ಅಂಚನೆ ನೆಟ್ ಅಧ್ಯಕ್ಷರು ಜಾತಿ ಭೇದ ಇಜ್ಜಂದೆ ಜನಪ್ರತಿನಿಧಿಯಾದ ಯಥೋ ರಾಜ ತಥಾ ಪ್ರಜಾ ಪನ್ಪಿಲೆಕ್ಕನೆ ಅರ್ನ ಧರ್ಮನಿಷ್ಠೆ ಅರ್ನ ಸಮಾನವಾಯಿನಂಚಿನ ಭಾವನೆ ನನಾತ್ ಮುಂದುವರಿಯಾಡು ಎದುರಿತ್ತಿನ ಅಕ್ಕನಕ್ಲೆಗ್ ಮೆಗ್ದಿನಕ್ಲೆಗ್ ಅಣ್ಣನಕ್ಲೆ ಮೆಗ್ಗನಕ್ಲೆಗ್ ಅಂಚನೆ ಮತ್ತರ್ಮಡಿತನ ಮಾತೆರೆಗ್ಲ ಧರ್ಮನಿಷ್ಠೆ ನನೋರ ಸೊಲ್ಮೇಲ್ ಸಂದಾಯಿತ ಮತ್ತೊಂದು ನನಾತೊಂದು ಬೆಳಗದೆ ವಿಶ್ವವಿಖ್ಯಾತ ಆಡ ಪಂಡದು ಯಾನ ದೇವರಡ ನಟ್ಟು ನಿನ್ನ ರಡ್ಡು ನುಡಿತ ಪಾತ್ರನ್ನು ಮುಕ್ತಾಯ. ಉದ್ಯಮಿ ಮಾಗಂತಡಿ ಶ್ರೀಕರ್ ಶೆಟ್ಟಿ ನಮ್ಮ ಈ ಒಂದು ಲೇಸಿಗೆ ಬೈದೇರು. ಮಾಗಂತಡಿ ಗೊತ್ತು ಶ್ರೀಕರ್ ಶೆಟ್ಟಿ ಸರ್ ಇರಿನ ಈ ಲೇಸಿಗೆ ಮೋಕಿಡೆ ಎತ್ಕೊಂಡಿಲ್ಲ. ಬಡಿಲ ಗೊತ್ತು ಪ್ರಮೋದ್ ಶ್ರೀ ಬೈದರ್ ಸರ್ ಇರಿನ ಮೋಕಿಡೆ ಎತ್ಕೊಂಡಿಲ್ಲ. ಅಂಜನೆ ನನ್ನ ದುಂಬಗಿ ಶ್ರೀ ಕ್ಷೇತ್ರ ಕಣಂತೂರದ ಗಡಿ ಪ್ರಧಾನಿರು ಮಂಜು ಭಂಡಾರ್ಲು ಆಶೀರ್ವಚನದ ರಡ್ಡು ಪಾತ್ರ. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾತ್ಸಾಧಿಕೆ ಶರಣೆ ತ್ರಿಮದಿಗೆ ಶ್ರೀ ದುರ್ಗೆ ನಮೋ ನಮಃ. ಯಾನ ನಂಬಿಂಚಿ ಗ್ರಾಮ ನನ್ನ ಮನೆತನದ ದೈವನೇ ಈ ಪುರ್ತುಡು ಶಿರಸ ಪ್ರಣಾಮ ಮಂತೊಂದು ಅಂಚನೆ ಮಾತ ಧರ್ಮದ ದೈವದೇವರನ್ನ ಈ ಪುರ್ತೆ ಶರಣ ಶರಣ ಪಂಡೊಂದು ಒಂದು ರೀತಿದ ಸರ್ವಧರ್ಮ ಸಮನ್ವಯದ ಒಂದು ವೇದಿಕೆ ಬಂದಿದ್ದಾರೆ. ಎಂಕ್ ಭಾರಿ ಸಂತೋಷ ಆಗ್ತದೆ. ನಿಜವಾದಲೇ ಯಾನೆ ಜತ್ತದ ಬಂದಾಗ ಒಂದು 10 ನಿಮಿಷ ಇಂಕೆ ಮೂಲು ಸುತ್ತು ಸುತ್ತುವರಿಯರೆ ನಾನು ಓನು ವೇದಿಕೆಯನ್ನೇ ಗೊತ್ತಾಗ್ತದೆ. ಒಂದು ನಮ್ಮನೆ ತೂನಾಗೈತೆ ಪ್ರಯಾಗರಾಜಡೆ ಕುಂಭಮೇಳ ಒಂದುಂಡು ಅವೇ ತರನಾದ ಈ ಒಂದು ಕಾರ್ಯಕ್ರಮ ನಡಪುನು ಬಂದಕ್ಕೆ ನಾನು ಭಾರಿ ಇಚ್ಛೆ ಪಡ್ತೇನೆ. ನಿಜವಾದಲ್ಲ ಪ್ರಶಾಂತ ಕಾಜವೇರು ಮಾತಾಡಲ್ಲ ಒಂಜಿ ಸ್ವಾಗತ ಮಲ್ಪನಾಗ ಭಾರಿ ಒಂದು ಪ್ರಶಾಂತವಾದ ಮಾತಾಡಲ್ಲ ಎದುಕೊಂಡೇರಿ ಭಾರಿ ಪೊರ್ಲುದ ನಿಜವಾದ ಅಕ್ಲ ವ್ಯಕ್ತಿತ್ವ ಅಕ್ಲ ದೈಹಿಕ ಶ್ರಮ ತೂನಗನೆ ಗೊತ್ತಾಪುಂಡು ಎಡ್ಡ ಬೆಂತೆರೆ ಮಕ್ಕಳು ಬಂದಿದ್ದು ನಮದಾಲಜಿ ಒಂಜಿಗಳಿಗೆ ವೇದಿಕೆ ಬರ್ತದೆ ಕೋಪ ಆಂಡ ಬೆಂತನೇನು ತೂನಾಗ ನಿಜವಾದಲ್ಲಿ ದೆಕ್ ಆ ದೇವರ ನಂಜೆ ಅನುಗ್ರಹ ಅಂದೇ ಪನ್ನುಂಡು ಹೆಚ್ಚ ಪಾತಾರೆ ಅನುಪೋಪುಜಿ ಸಭೆ ತೂನಾಗ ದಾನ ಒಂಜಿ 10 ಸ್ವಲ್ಪ ಜನ ವೇದಿಕೆ ಉಳ್ಳೇರು ಬಯ್ಯದ ಕಾರ್ಯಕ್ರಮಗಳನ್ನು ಸಾಧಾರಣ 100-150 ಜನ ಉಳ್ಳೇರು ಮಾತ ಈ ಕಾರ್ಯಕ್ರಮಗಳ ನಮ್ಮಿಚ್ಚಿನ ಸತ್ಯಲಿನ ಅನುಗ್ರಹ ಒಪ್ಪಡಿ ಮಾತಾ ಬೆಂದನಂಚಿನಕ್ಲಿಗೆ ಕೈ ಮೇಟಿ ಆ ದೇವರಿಗೆ ಶಕ್ತಿನ ಕೊರಡಿ ಪಂಡದು ಸರ್ವೇ ಜನ ಸುಖಿನೋ ಭವಂತು ಪಂಡದು ಎನ್ನ ರಡ್ಡು ಪಾತ್ರ ನಾನು ಉಂಟಾವೆ. ನಮೋ ನಮಃ. ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಎಂಗಳದ ಎಲ್ಲ ಪ್ರಮಾದ ಆತನ ಅರ್ನ ಪುದರ್ ಓಲು ಬುಡ್ದು ಪೋತನು ಗೊತ್ತಿಜ್ಜಿ ಆಂಡಲ ಕಾಜವರ ಮಿತ್ತ ಪ್ರೀತಿ ಈ ಕಂಬಳ ಸಣ್ಣ ಪ್ರೀತಿ ಶಾಸಕರ ಮಿತ್ತ ಪ್ರೀತಿ ಮೂಜಿ ಸಾರಿ ಬೇರೆ ಬೇರೆ ಬರ್ತೀರಿ ಒಂದು 4ನೇ ಸಾರಿ ಬರೋದಿಲ್ಲ. ಸುರೇಶ್ ಪಟ್ನಾಯಕ್ ಸರ್ ಏನೇನು ಮೋಕೆಡೆ ಎತ್ಕೊಂಡಿಲ್ಲ ಇಂಚಿತಿ ಮನಸ್ಸು ನಂಗೆ ಬೋಡು ನನ್ನ ಹೋಯ್ತಾರೆ ಸರ್ ಇವರು ಪಾತ್ರೆ ಉಂಡು ಅವಿಡು ತುಂಬು ಮಂಜುನಾಥ್ ಸರ್ ಚೂರು ತಡ ಒಂದು ಸರ್ವೆ ಆಫೀಸರ್ ಮಂಜುನಾಥ್ ಸರ್ ತಾವು 2 ಮಾತನ್ನಾಡಬೇಕು ವಿನಿಸ್ಕೊಡ್ತಾ ಇದ್ದೀವಿ. ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿರುವ ಎಲ್ಲ ಸ್ಥಳೀಯ ನಾಗರಿಕರೇ, ಮಾಧ್ಯಮ ಮಿತ್ರರೇ, ಸರ್ವ ಜನಾಂಗದ ಶಾಂತಿಯ ತೋಟ ಕರ್ನಾಟಕ, ಒಂದು ರಾಜ್ಯ ಹಲವು ಜಗತ್ತು ಎಂದು ಪ್ರಖ್ಯಾತವಾಗಿರುವ ನಮ್ಮ ಕರ್ನಾಟಕ ರಾಜ್ಯ ವಿವಿಧತೆಯಲ್ಲಿ ಏಕತೆಯನ್ನು ಸಾರುವ ಒಂದು ರಾಜ್ಯ. ಇಲ್ಲಿ ಕಡಲ ತೀರದ ಪ್ರದೇಶ ಇದೆ, ಗುಡ್ಗಾಡು ಪ್ರದೇಶ ಇದೆ, ಅರಣ್ಯ ಇದೆ, ಬಯಲು ಸೀಮೆ ಇದೆ. ಹೀಗೆ ಒಂದೇ ರಾಜ್ಯದಲ್ಲಿ ನಾವು ವಿವಿಧತೆಯನ್ನು ಕಾಡುವಂಥ ಒಂದು ರಾಜ್ಯ. ಇದರಲ್ಲಿ ನಮ್ಮದೇ ಆದಂಥ ಪರಂಪರೆ, ಇತಿಹಾಸ, ಸಾಹಿತ್ಯ, ಹೀಗೆ ಹಲವಾರು ವಿಚಾರಗಳು ಪ್ರತಿ ಪ್ರದೇಶದಲ್ಲಿ ಇದೆ. ಈ ಭಾಗದಲ್ಲಿ ಈ ಇವತ್ತು ಏನು ನಡೀತಾ ಇದೆ ಕಂಬಳೋತ್ಸವ, ಇದು ವಿಭಿನ್ನವಾಗಿ ಪಾರಂಪರಿಕವಾಗಿ ನಡ್ಕೊಂಡು ಬಂದಿರುವಂಥದ್ದು. ಹಾಗಾಗಿ ಈ ಸಂದರ್ಭದಲ್ಲಿ ನಾನು ಅಧಿಕಾರಿಯಾಗಿ ಬಂದಿಲ್ಲ, ಜನಸಾಮಾನ್ಯವಾಗಿ ಒಂದು ಕಂಬಳೋತ್ಸವ ನೋಡಿ ಆನಂದ ಪಡಲಿಕ್ಕೋಸ್ಕರ ಬಂದಿದ್ದೇನೆ. ಈ ಕಾರ್ಯಕ್ರಮಕ್ಕೆ ನನಗೆ ಕರೆಸಿ ಇದರಲ್ಲಿ ಭಾಗವಹಿಸಲು ಅವಕಾಶ ಮಾಡಿಕೊಟ್ಟ ಈ ಸಮಿತಿಯ ಎಲ್ಲ ಸದಸ್ಯರಿಗೂ ನನ್ನ ಧನ್ಯವಾದಗಳನ್ನ ತಿಳಿಸ್ತಾ, ಕಂಬಳೋತ್ಸವ ವಿಜೃಂಭಣೆಯಿಂದ ನಡೆಯಲಿ. ಇಲ್ಲಿ ಭಾಗವಹಿಸ್ತಿರುವಂಥ ಎಲ್ಲ ಪ್ರತಿ ಸ್ಪರ್ಧಿಗಳು, ನಮ್ಮ ಡಾಕ್ಟರ್ ರಾಜ್ಕುಮಾರ್ ಅವರ ಒಂದು ಹಾಡು ಜ್ಞಾಪಕ ಬರುತ್ತೆ, ಯಾರೇ ಕೂಗಾಡಲಿ ಏನೇ ಹೋರಾಡಲಿ ಎಮ್ಮೆ ನನಗೆ ಸಾಟಿ ಇಲ್ಲ ಅಂತ. ಹಾಗಾಗಿ ಈ ವಿನೂತನವಾಗಿ ವಿಭಿನ್ನವಾಗಿರುವಂಥ ಈ ಕ್ರೀಡೆ ಪ್ರಪಂಚಾದ್ಯಂತ ಇನ್ನೂ ಹೆಚ್ಚಿನದಾಗಿ ಜನರಿಗೆ ತಲುಪಲಿ ಅಂತ ಆಶಿಸ್ತಾ ಯಶಸ್ವಿಯಾಗಿ ಕಂಬಳೋತ್ಸವ ನಡೀಲಿ. ಇಲ್ಲಿ ಭಾಗವಹಿಸಿರುವಂಥ ಎಲ್ಲರಿಗೂ ಶುಭಾಶಯಗಳನ್ನ ಕೋರ್ತಾ ತಮಗೆಲ್ಲರಿಗೂ ಹೊಸ ವರ್ಷದ ಶುಭಾಶಯಗಳು ಹಾಗೆ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳನ್ನ ಹೇಳುತ್ತಾ ನನ್ನ ಮಾತನ್ನು ಮುಗಿಸ್ತೀನಿ. ಧನ್ಯವಾದ. ಶ್ರೀ ಕ್ಷೇತ್ರ ಕಣ್ಣಂತೂರದ ಆಡಳಿತ ಮುಕ್ತಿ ಸೇರಿ ಶ್ರೀ ಬಾಲಕೃಷ್ಣ ದೇವಿಪ್ರಸಾದ ಪಯ್ಯತೇರು రెండు ಪಾತ್ರ ಪಾತ್ರಗಳು ಭಕ್ತಿಯಡೆ ಕೈ ಮುಗಿಯೊಂದು ನರಿಂಗಾನ ಕಂಬಳೋತ್ಸವದ ಇನಿ ಉದ್ಘಾಟನೆ ಆತಂಡಿ ಉದ್ಗಳದ ಈತ ಪೊರ್ಲುಡು ನಡಪ ಒಂದು ಬರ್ಪಣ ಅಂಚಿನ ಶ್ರೀ ವೆಂಕಪ್ಪ ಕಾಜವೇರೆ ಅಂಚನೆ ಕಾರ್ಯಾಧ್ಯಕ್ಷರಾಯಿನ ಶ್ರೀ ಪ್ರಶಾಂತ್ ಕಾಜವೇರೆ ಮಾತ್ರತ್ತು ಇಡೀ ಕಂಬಳೋತ್ಸವದ ಉಸ್ತುವಾರಿನ ಒಂದು ಭಾರೀ ಪೊರ್ಲುಡು ಜನಕ್ಲೆಗೆ ಸಂತೋಷ ಮಂತೊಂದು ಬತ್ತನ ಅಂಚಿನ ನಮ್ಮ ವಿಧಾನಸಭಾಧ್ಯಕ್ಷರಾಯಿನ ಶ್ರೀ ಯು ಟಿ ಖಾದರ್ ಸರ್ ಮೇರೆ ಬೊಕ ಕರ್ನಾಟಕದ ಗೇರ್ ನಿಗಮದ ಅಧ್ಯಕ್ಷರಾಯಿನ ಶ್ರೀ ಮಮತಾ ಕಟ್ಟೆ ಮೇರೆ ಬಸ್ ಸೇರಿದನ ಮಾತ ಸಭೆಟೀತನಂಜಿನ ಮಾತ ಊರದ ಮಾತ ಗಣ್ಯರೇ ಬಸ್ ಸೇರಿದನ ಮಾತ ಭಗವದ್ಭಕ್ತರೇ ಕಂಬಳದ ಮಾತ ವಿಶ್ವಾಸದಿ ಒಂದು ಬತ್ತನಂಜಿನ ಮಾತು ಜನಕುಲೆ ನಕ್ಲೆ ಮಾತಿಲ್ಲ ಕೈ ಮುಗಿಯೊಂದು ಒಂಜಿ ರಡ್ಡು ಪಾತ್ರ ನಮ್ಮ ತುಳುನಾಡಿಂದ ಪಂಡಂಡ ತುಳುನಾಡದ ಕಂಬಳಳು ನಮ್ಮ ತುಳುನಾಡದ ಐಸಿರಿನ ತುಳುನಾಡದ ಸಂಪ್ರದಾಯನ ತುಳುನಾಡದ ಸಂಸ್ಕೃತಿನ ಮಾತ್ರತ್ತು ತುಳುನಾಡದ ಮಹಾಶಕ್ತಿನ ಇಡೀ ಪ್ರಪಂಚಕ್ಕೆ ನಮ್ಮ ಇನಿ ತೊಯ್ಪಾಯಲಕೊಂಡು ನಮ್ಮ ತುಳುನಾಡು ಕಂಬಳ ಅಂದ್ ಬಣ್ಣವು ಅತ್ಯಂತ ವಿಶಿಷ್ಟವಾಯಿನ ಅಂಚಿನ ಒಂಜಿ ಕ್ರೀಡೆ. ನೀನು ನನ್ನ ಹೆಚ್ಚು ಸಮಯ ಇಜ್ಜಿ ಇಡೀ ಭಾರತ ದೇಶಡು ಮಾತ್ರ ಇಡೀ ವಿದೇಶಡೆ ಮಾತ ಗಣ್ಯಾತಿ ಗಣ್ಯರು ಏಪನ ತುಳುನಾಡದ ಕಂಬಳ ಉಂಡು ಒಂದು ಕೇಳಂಚಿನ ದಿನ ಹೆಚ್ಚು ಸಮಯ ಪೋಪುಜಿ ಮಾತ್ರ ಇನಿ ತುಳುನಾಡು ಕಂಡವಂತೆ ಕಮ್ಮಿ ಆತಂಡು ಪಂಡದು ನಂಗೆ ಮಾತ ಅಂಕಿಅಂಶ ಪಂಡ್ಪುಂಡು ಆಂಡ ಆ ಆ ಕಂಡಕ್ಕೋಸ್ಕರಲ್ಲ ಮಾತ ಯಂತ್ರೋಪಕರಣಗಳು ಬತ್ತ ಸೇರ್ದಂಡಿ ಆಂಡ ಆ ಎರುಕುಲು ಒಂತೆ ಕಮ್ಮಿ ಆತಂಡಿ ಇನಿ ದೇವೇರ್ನ ಒಂಜಿ ಸಮತೋಲನ ಉಂಡು ಕಂಡಾಗ ಯಂತ್ರೋಪಕರಣಗಳು ಇತ್ತಿನಿಂದಾಂಡ ಕಮ್ಮಲಗು ಎರುಕುಲು ಬತ್ತದಂಡಿ ಆ ಅಂಚಿನ ಒಂಜಿ ಬಾರಿ ಸೋಕದ ಒಂಜಿ ನೇನು ಕಮ್ಮಲಗು ಎರುಕುಲಿನ ದೇವೇರು ಕೊಡ್ತೇರಿ ಅಂಚ ಅದು ಯಂತ್ರ ಅಲ್ಲ ಎರುಲ ಬಾರಿ ಪೊರ್ಲುಡು ನಮ್ಮ ತುಳುನಾಡು ನಂಗೆ ತುಯರು ತಿಕ್ಕೊಂಡು ಇನಿ ನರಿಂಗಾನದ ಕಂಬಳೋತ್ಸವ ಇಡೀ ಭಾರತ ದೇಶಕ್ಕೂ ಮಾದರಿ ಆತಂಡಿ ದಯೆಂದು ಬಣ್ಣಂಡ ಕುವೆಂಪುನ ಬರಹದ ಆಶಯ ಉಂಡು ಸರ್ವ ಜನಾಂಗದ ಶಾಂತಿಯ ತೋಟ ನೇನು ನರಿಂಗಾನ ಕಮಲೋತ್ಸವ ಬಾರಿ ಪೊರ್ಲುಡು ನಡಪ ಒಂದುಂಡು ಇನಿ ಆ ಮಾತ ಸಂಗತಿ ಇಲ್ಲ ನಮ್ಮ ನರಿಂಗಾನ ಕಮಲೋತ್ಸವ ತುಯರು ತಿಕ್ಕೊಂಡು ನರಿಂಗಾನ ಕಮಲೋತ್ಸವ ಯಶಸ್ವಿ ಆವಡು ನರಿಂಗಾನ ಕಮಲೋತ್ಸವ ನಿರ್ವಿಘ್ನ ನಡಪಡು ಮಾತ್ರತ್ತು ಹೊಸ ವರ್ಷ ಮಾತ ಎರುತ್ತ ದನಿಕುಲ ನಕ್ಲೆಗ್ ಮಾತ್ರತ್ತು ಎರುಗಿಡೇರು ನಕ್ಲೆಗ್ ಮಾತ್ರ ಸಂತೋಷ ಕೊರಡು ಭಾರಿ ಪೊರ್ಲುಡು ನರಿಂಗಾನ ಇಡೀ ನರಿಂಗಾನದ ಕಮಲೋತ್ಸವ ಇಡೀ ಭಾರತ ದೇಶೋಡೆ ಪ್ರಸಿದ್ಧಿ ಆದ ನಿರ್ವಿಘ್ನ ನಡಪಡು ರಡ್ಡು ಪಾತ್ರ ರಡ್ಡು ಪಾತ್ರ. ನಮಸ್ಕಾರ. ಕೃತಿನ ತಯಾರು ಮಾಡ್ತೀರಿ ಅವಿನ ಅರೆಗೊಂಜ ಆಶೆ ಕಂಬಳ ಸಮಿತಿ ಅಧ್ಯಕ್ಷ ಶ್ರೀಮಾನ್ ಯು ಟಿ ಖಾದರ್ ಸರ್ ಮೇರಡ ಮಾಡ್ತೀರಿ ಅವಿನ ಇತ್ತೆ ಬಿಡುಗಡೆದ ಒಂಜಿ ಪೊರ್ತುಡು ಸರ್ ತಮ್ಮಿಂದ ಈ ಖುಷಿ ಆದೊಂದು ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರುಗಳ ಬಾರಿ ಖುಷಿ ಆದೊಂದು. ದಯಾನಂದ ಸರ್ ಬೈದಿರ ಕಂಬಳ ಸಮಿತಿ ಅಧ್ಯಕ್ಷರ ಅರ್ಣಕೇಟಿ ಬಿಡುಗಡೆ ಒಂಜಾಟ್ ಬಲ ಬರ್ಕೊಂಡು ಈ ನೇರ ಪ್ರಸಾರ ಮಾತೆರ್ಲ ತೂಪೇರು ಆ ಕೃತಿ ಎಲ್ಲಿಯ ಮೌಲ್ಯದ ದಯಮಂತದ ವಿಷಯ ಮಸ್ತುಂಡು ಬೆಲೆ ಕಡಿಮೆ ದೀತೀರಿ ಮಾತೆಲ್ಲ ಅವಿನ ಖರೀದಿ ಮಲ್ಕೊಡು ಅರೆಗೆ ಜೊತೆಗೆ ಬಂದಿದ್ದೀರಿ ಇಂಜಿನಿಯರ್ ಮೆಸ್ಕಾಂ ಅವರನ್ನು ಕೂಡ ಪ್ರೀತಿಪೂರ್ವಕ ಸ್ವಾಗತಿಸುತ್ತೇವೆ. ವಿನಂತಿ ನನ್ನ ದಿಂಜ ಪೊರ್ತು ಮಿತ್ತ ಚಾವಟ್ಟು ಅವಕಾಶ ಇಜ್ಜಿ ದಯಕ್ಕೆ ನನ್ನ ನನ್ನ ಮಲ್ಲಾರು ಬರ್ತೇವೆ. ಶ್ರೀಹರಿ ವಿಕಾಸ್ ದೇವರು ಜಯಪ್ರಕಾಶ್ ಭಂಡಾರಮನೆ ದಯಾನಂದ ಪೂಜಾರಿ ಮತ್ತು ಕಿಶೋರ್ ಶೆಟ್ಟಿ.